ನಮಸ್ಕಾರ. ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡದು ಪಂಚರಾತ್ರೆ ಕರ್ತೊಂದಿಪ್ಪುಲೆ ನಿಕ್ಲೆನು ಮೋವದ ಜಕ್ಕೆಳ್ಳುಕೊಳ್ಳಾವೆ ಅಮೂರ್ತದ ಸಿರಿಮೆರೆ ಕೊರದು ಕಾಪದಿಯದು ಕಾತೊಂದು ಬರಪೆ ಇಂಚಂದು ತುಳುವ ನೆಲತ ಕಾರ್ಣಿಕದ ಸತ್ಯುಳು ಚಿತ್ತುಳು ನಂಗೆ ನುಡಿಕೊರ್ಪ ಈ ನೆಲಟು ನಡಪು ನಂಚಿತ್ತಿನ ಧರ್ಮದೈವಳಿಗೆ ಆಪು ನಂಚಿತ್ತಿನ ನೇಮ ಕೋಲ ತಂಬಿಲ ಅಂಕ ಆಯನ ನೆತ್ತೊಟ್ಟಿಗೆ ನಂಗೆ ಭಾರಿ ವಿಶೇಷವಾದ ಸಾಮಾಜಿಕ ನ್ಯಾಯ ತಿಕ್ಕೊಂಡು ತನ್ಮುಖೇನ ಬದುಕುಗೊಂಜಿ ಭದ್ರತೆದ ಶಕ್ತಿ ನಮ್ಮೊಟ್ಟಿಗುಂಡು ಪಣಪನಂಚಿತ್ತಿನ ಧೈರ್ಯ ಪ್ರಾಪ್ತಿಯಾಪುಂಡು ಆತ ಮಾತ್ರ ತಂದೆ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಒಂಜೇ ಕೋಪೆದ ಬಂಗಾರದಲ್ಕ ಇಪ್ಪು ನಂಚಿತ್ತಿನ ಕಲ ಅವು ನಂಗೆ ಜೀವಮಾನ ಪೂರ್ತಿ ನಮ್ಮ ಬದುಕುಗೊಂಜಿ ಇಂಬು ಜಗತ್ತದ ಕಲೆಗೆ ತುಳುವ ನೆಲತ ಈ ಪಂಚವರ್ಣದ ಪುಂಚದ ಮಣ್ಣದ ಬಗೆಟ್ ಆಚಿರ ಪಡೆಪುನ ರೀತಿಡು ಮಾತಿರ್ಲ ಈ ನೆಲತ ಸತ್ಯ ಚಿತ್ತೊಳಗೆ ತರತಗ್ಗಾವನಲ್ಲಿ ಕಾತಂಡೆ ಬಂದುಳೆ ಅಂಚಿತ್ತಿನ ನಮ್ಮ ಮಾತ ಒಟ್ಟಾದ ತುಳುವ ನೆಲತ ಚಿತ್ತೊಳಗೆ ಕೊರ್ಪುನಂಚಿತ್ತನ ಸೇವೆದ ಕೊಡಿಯಡಿ ಅವು ದೈವದ ಕಲ ಈ ದೈವದ ಕಲಟ್ಟು ನಮ್ಮ ಅಡಂಗಿನಂಚಿತ್ತನ ವಿಶೇಷವಾಯಿನಂಚಿತ್ತನ ವಿಚಾರಗಳೇನು ಆಯ್ತಾ ಸೂಕ್ಷ್ಮತೆಯನ್ನು ಆತ ಮಾತ್ರ ತಂದೆ ವಾಸ್ತವತೆದಾದ ಓಲು ಬದಲಾವಣೆ ಆತಂಡು ಬದಲಾವಣೆ ಸರಿಯೋ ಅವು ಬೋಡೋ ಅತ್ತಂಡ ಬೋಡಿತ್ತಿನ ಬದಲಾವಣೆ ದಿಡ್ಡೊಂದು ಬೊರ್ಚಾಂದಿನೆತ್ತ ಬಗೆಟ್ ಪೊಲಬು ಕೊರ್ಪುನ ಅತ್ತಂಡ ತುಳಿಪು ಕೊರ್ದು ಬೋಡಾ ಬೊರ್ಚಾ ಪಣಪನಂಚಿತ್ತನ ತುಳಿಪು ಗೊಂಜ ಅವಕಾಶ ಮಲ್ತು ಕೊರ್ಪನ ತನ್ಮುಖೇನ ಈ ಬಗೆಟ್ ಒಂಜಿ ಸತ್ಯದ ಬೊಳ್ಪು ಪರಡವುನಂಚಿತ್ತನ ಈ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ ನಿಕ್ಲೇನ ಮಾತೇನಿಲ್ಲ ಅರ್ತಿಪೀರ್ತಿಡಿ ಲೇಸಿಗೆ ಮೋಕೆಡ್ ಎದುಕೊನೊಂದಿಲ್ಲ ನಮ್ಮ ಟಿ ವಿ ಕಠಿಣಂಚಿತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ನಮ್ಮ ಮಸ್ತ್ ಗಣ್ಯರಿನ ಕಂತದ ಈ ಜಿಡ್ಡೆಡು ಕುಲ್ಲಾದ ಇನ್ನಿತ ದಿನ ಬಾರಿ ವಿಶೇಷವಾದ ಮೂಡೈದ ಮರ್ಗಿಲ್ದ ಧರ್ಮ ದೈವಳ್ನ ಬಗೆಟ್ ಆ ಕಟ್ಟುಕ್ರಮಕ್ಕಲಿಡ ಮಸ್ತ್ ವ್ಯತ್ಯಾಸವಿಲ್ಲ ಆ ಅಲ್ತ ಕಟ್ಟುಕ್ರಮನೆ ಬೇತೆ ಇಂಚಿದ ಮರ್ಗಿಲ್ಡ್ ಮಲ್ಪನಂಚಿತ್ತನ ಕಟ್ಟುಕ್ರಮನೆ ಬೇತೆ ಅಪಗ ಆ ಕಟ್ಟುಕ್ರಮದ ಬಗೆಟ್ ನಮ್ಮ ತೆರಿಯೋನುಡು ಬರೀ ವಿಶೇಷವಾದ ಕೋಡದ ದಿನ ಪಾತೇರ್ನಗರ್ ರುದ್ರಾಂಡಿ ದೈವದ ವಿಚಾರ ಬೈದುಂಡು ಐತ ಬಗೆಟ್ ಆಳವಾದ ತೆರಿಯೋನ್ನಂಚಿತ್ತನ ಬಗೆಟಿನಿತ ಈ ಲೇಸ್ ಮಲ್ತೊಂದುಳ್ಳ ಬರೀ ವಿಶೇಷವಾದ ರುದ್ರಾಂಡಿ ದೈವದ ಬಗೆಟ್ ಮನಿಪನ ಪಂಜುರಿನ ಬಗೆಟ್ ಪೊಟ್ಟ ದೈವದ ಬಗೆಟ್ ನಿಖಲಗೆಂಚಿನ ಪ್ರಶ್ನೆ ಕೇಂದ್ರೆಂಡು ಆತ ಮಾತ್ರ ತಂದೆ ಮೂಡೈದ ಮರ್ಗಿಲ್ದ ಹುಟ್ಟು ಕಟ್ಟದ ಬಗೆಟ್ ತೆರೆಯೋನ್ನಂಚೆತ್ತನ ಆಸಕ್ತರು ಲೆಪ್ಪು ಕೊರ್ಲೆ ನಮ್ಮೊಟ್ಟಿಗೆ ಬರೀ ವಿಶೇಷವಾದ ಗೌರವಾನ್ವಿತ ಎಲ್ಯಪ್ರಾಯುಡೆ ದೈವದ ಕಲಟ್ಟು ಮದಿಪುದ ನಡೆಕ ಪೊಗ್ಗುದು ಅವೇತೋ ದೈವದ ಚಾಕಿರ್ದ ಕ್ಲಿಗ್ ಈ ಬಾಲೆ ಅಂದಪ್ಪ ಈ ಬಾಲದ ಒಂಜಿ ಭಾರಿ ಪೊರ್ಲ ಕಂಠದ ಮದಿಪು ಅವು ದೈವಗಳ ಬಾರಿ ಪ್ರೀತ್ಯರ್ಥ ಆಯಿನವು ಆತ ಮಾತ್ರ ತಂದೆ ಇಡೀ ಕುಟುಂಬವನ್ನು ಕಟೊಂದು ಪೋಪನಂಚೆತ್ತನ ತಾಕತ್ತು ಈ ಬಾಲೆಗುಂಡು ಪಂಡದು ಬಾಲ್ಯದ ಹೊರಟು ದೇತೊಂಡಿರ್ದ ಅಂಡ ಇನ್ನು ರಡ್ ಡಿಗ್ರಿ ಪಡೆಯಿನಂಚೆತ್ತನ ಹುಡುಗೆ ಆತ ಮಾತ್ರ ತಂದೆ PhD ಮಲ್ಪೆರೆ ದುಂಬುದ ಒಂಜಿ ಕಾರಣ ದಿಡ್ಡೊಂದಿನಾರು ಅಂಚೆತ್ತಿನ ಗೌರವಾನ್ವಿತ ಭರತ್ ಭಂಡಾರಿಲು ನಮ್ಮೊಟ್ಟಿಗುಳ್ಳೆರು ಅರಣ್ಯಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಬರೀ ವಿಶೇಷವಾದ ದೈವದ ಕಲಟು ಒಂಜಿ ಚಾಕಿರಿದಾರ ಭಾಸ್ಕರ ಬಂಗಾಡಿ ಬರೀ ವಿಶೇಷವಾದ ದೈವದ ಮಸ್ತ್ ಅನುಭವ ಎತ್ತಿನಾರು ಮೂಡೈದ ಮರ್ಗಿಲ್ದ ದೈವದ ಕೊಡಿಯೆಡ್ತ ಕಟ್ಟುಕ್ರಮಕಲ್ನ ಬಗ್ಗೆ ವಿಶೇಷ ಆಸಕ್ತಿದೊಟ್ಟಿಗೆ ಈ ಕಲಕ ಕಾರ್ದಿನಾರು ಭಾಸ್ಕರ ಬಂಗಾಡಿ ಮೆರೆಲ್ನ ಎಂಕುಲಿಲೆ ಸಿಗಮೊಕ್ಕಿಡಿ ಎತ್ಕೊಳೋದಿಲ್ಲ ಬರೀ ವಿಶೇಷವಾದ ಒಂಜಿ ಶಿಕ್ಷಕೆ ಆರು ದೈವದ ಕಲಟ್ಲ ಶಿಕ್ಷಕೆ ಆತ ಮಾತ್ರ ತಂದೆ ಶಾಲೆಡ್ಲ ಆರು ಶಿಕ್ಷಕೆ ಅದು ಪ್ರಾಥಮಿಕ ಶಾಲೆಡ್ ಆರೊಂಜಿ ಶಿಕ್ಷಕ ವೃತ್ತಿನ ಮಲ್ತೊಂದು ಆತ ಮಾತ್ರ ತಂದೆ ತುಳುನಾಡದ ಬಾರಿ ವಿಶೇಷವಾಯಿನಂಚಿತ್ತನ ಕಂಬಳದ ಕಲಟ್ಟು ತಾನು ಎರು ಜಪುಡವನಂಚಿತ್ತಿನ ಒಂಜಿ ತಾಕತ್ತದಾರೆ ಆತ ಮಾತ್ರ ತಂದೆ ತಾನಲ ಬೆನ್ನಿದೊಟ್ಟಿಗೆ ತನ್ನ ತೊಡಕೈತ್ಸನಂಚಿತ್ತನ ಕೃಷಿಕೆ ಒಂಜಿ ಮರ್ಗಿಲ್ಡ್ ದೈವದ ಕಲಟ್ಟು ದೈವನೇ ತನ್ನ ಮೇಟ್ ಆವಾಹನೆ ಬರ್ಪಾವನಂಚಿತ್ತನ ದೈವ ಪಾತ್ರೆ ಗೌರವಾನ್ವಿತ ಎಂಕ್ಲ ಪ್ರೀತಿದ ಕರುಣಾಕರ ಪರವ ಮೆರಣಿಲೇಸಿಗೆ ಮೊಕ್ಕಿಡಿ ಎತ್ಕೊಳ್ಳೋದಿಲ್ಲ ಬಂದುಳೆ ನಿಖಲು ಮಾತಿರ್ಲ ಲೆಪ್ಪು ಕೊರ್ದು ಪಾತಿರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4010 ಟಿವಿದ ಸೊಡ್ಡುಡು ಬಾರಿ ತೀರ್ಥಮರ್ಗಿಲ್ಡ್ ಈ ಸಂಖ್ಯೆ ಬರುತ್ತಂಡು ಓದುಲೆ ಲೆಪ್ಪು ಕೊರ್ಲೆ ಪಾತಿರ್ಲೆ ನಮ್ಮೊಟ್ಟಿಗೆ ಮೂಜಿ ಜನ ಗಣ್ಯರುಳ್ಳೆ ಭರತ್ ಭಂಡಾರಿ ಈರೇನು ತೂನಾಗ ಇತ್ತೆ ರಡ್ಡು ಡಬಲ್ ಡಿಗ್ರಿ ಆತನಂದು ಎಲ್ಲ ನಂಬ ಆತ ಮಾತ್ರ ತಂದೆ ಈರು ಕುಡಂಜಿ ಎಂಚಿನ ಡಾಕ್ಟರೇಟ್ ಮಲ್ಪೆರೆ ಬೋಪಾರಂದೇನೆ ಏರ್ಲ ಎನ್ನರ ಸಾಧ್ಯ ಇತ್ತೆಲ್ಲ ಬಾಲ್ಯದಲ್ಲ ಕನೆ ತೋಜಿ ಬಾರಿ ದೈವದ ಕಲಕ್ ಈರು ಬರ್ಪುನಂಚಿತ್ತಿನ ಒಂಜಿ ಅನಿವಾರ್ಯತೆನ ಅವಶ್ಯಕತೆನ ಅಗತ್ಯತೆನ ಒಂದು ದಾಯಿಗೆ ಬತ್ತಂಡು ಆತ ಮಾತ್ರ ತಂದು ಈರ್ನ ದೈವದ ಕಲಕ್ ಈರು ಬರುಡ್ಡ ದುಂಬು ಈರಿಗೆ ಆಸಕ್ತಿಗೆ ಪ್ರೇರಣೆ ಆಯ್ನಂಚಿತ್ತನ ವಿಚಾರಗಳಾದ
ದುಂಬಾದ ತುಳುನಾಡದ ಬೊಕ್ಕ ನಮ್ಮ ವಾಹಿನಿ ತೂಂದು ಇಪ್ಪು ಸರ್ವ ಬಂಧುದಕ್ಲೆಗ್ಲ ಸೊಲ್ಮೇಲಿನ ಸಂದ ಒಂದು ಮೂಲತಃ ಎಂಕ್ಲನ ಹಿರಿಯಾಕಲಿ ಒಂದು ಯಕ್ಷಗಾನ ಪರಂಪರೆ ದಕ್ಕಿ ಪುತ್ತೂರು ಶೀನಪ್ಪ ಭಂಡಾರಿ ಕೇಂದ್ರ ಐದು ಬೊಕ್ಕ ಮೂರನೇ ಅಸ್ತಂಗತರಾಯಿನಂಚಿನ ಪುತ್ತೂರು ಶ್ರೀಧರ ಭಂಡಾರಿ ಎಂಗ್ಲ ಇಡೀ ಪರಂಪರೆನೇ ಯಕ್ಷಗಾನದವು ಅವೆಟ್ಲಿ ಯಕ್ಷಗಾನ ವಿಶೇಷವಾದ ಎಂಕ್ಲು ಎಂಚಿನದ ಬಂಡ ಎನ್ನ ಅಜ್ಜಿರು ತುಳು ಪ್ರಸಂಗಗಳನ್ನೇ ಗೊಬ್ಬೊಂದಿತ್ತನೆ ಆರು ಪೌರಾಣಿಕ ಪ್ರಸಂಗಗಳಿಗೆ ಮಲ್ಲಾತ್ ಕೊರೊಂದಿಜ್ಜಾಡು ಒಲ್ಪ ಬೋಂಡಲ ಆದಿ ಸುಬ್ರಹ್ಮಣ್ಯ ಮೇಳ ಅಂದ ಬಂಡ ಅವು ತುಳು ಪ್ರಸಂಗಕ್ಕೂ ಸೀಮಿತವಾಗಿ ನಂಚಿನ ಮೇಳ ಅದಕ್ಕೆ ತುಳು ಪ್ರಸಂಗಗಳು ಮಾತ್ರ ಬರೊಂದಿತ್ತು ದೈವದ ಕಥೆಗಳು ಅವು ಪಂಜೂರಿನ ಆದಿಪ್ಪು ಕಲ್ಲುಟಿನ ಆದಿಪ್ಪು ಇತ್ಯಾದಿ ಸರ್ವ ದೈವನ ಕಥೆಗಳು ಬರೊಂದಿತ್ತು ಎಂಗ್ಲಿಗೆ ಆ ಪೊರ್ತುಗು ಆ ಯಕ್ಷಗಾನ ತುಳು ಕಥೆಯನ್ನು ಮಾತ್ರ ಸುಣಗ ಈ ದೈವದ ಬಗ್ಗೆ ಎಲ್ಲೇ ಪ್ರವೇಡ ಆ ದೈವದ ಬಗ್ಗೆ ದಾದೊಂದು ವಿಶೇಷತೆ ಉಂಡು ಐತ ಬಗ್ಗೆ ತಿರಿಯೋಡು ಅನ್ಪ ಒಂಜಿ ಆಸ್ತಿ ಅಲ್ಪ ಬರ್ತದೆ ರಡ್ನೆದಾದ ಎನ್ನ ಪೊಪ್ಪನ ಪಲಯೆ ಪಂಡ ಎನ್ನ ದೊಡ್ಡಪ್ಪ ಆರು ಮೂಜಿ ಗ್ರಾಮದ ಮಾಯಕಾರ್ಯ ಧರ್ಮರಸು ಗುಡಚಾಮಂಡಿಗೆ ಗಡಿ ಬತ್ತನ ಅರಿತ್ತೆ 16 ವರ್ಷ ಅವರ ಧರ್ಮ ಮಿಚ್ಚಿ ದುಂಬ ಆತನಿಗೆ ಅವಲ ಒಂಜಿ ಮೂಜಿ ಗ್ರಾಮಕ್ಕೆ ಸಂಬಂಧಪಟ್ಟಂಚಿನ ಧರ್ಮರಸುಗು ಒಂಜಿ ಕುಟುಂಬದಕ್ಲ ಸೇರಿದು ಧರ್ಮ ಮಿಚ್ಚಿನ ಕೊಡ್ದು ಮೇರೆಗೆ ಮುದ್ರೆ ಆತನು ಅಂಚಾದ ಉಪ್ಪನ ಎಂಕ್ಲೆಗ್ ಅರ್ನ ಅನುಗ್ರಹ ಆಶೀರ್ವಾದ ರಡ್ನೆನಾದ ಏನು ಸುರು ಕಿಂಚನೆ ಈ ದೈವದ ಕಲ್ಲುಟ್ಟಿಯವ ಅತಿ ಕೊರಗಜ್ಜನವ ಅಗೇಲ ಪುಣಂಜಿನ ಕೊಡ್ತು ಎರಡ ಪಂಡೇರಡ್ಡು ಪ್ರಾರ್ಥನೆ ಮಂತೊಂದಿತ್ತೆ ಅದಾಗ ಎನ್ನ ದೊಡಪ ಗೋಬಾರಿ ಪೋಡಿಗೆ ಆಯ್ತಾ ಅಂದ್ ಮಂಡ ಬಿ ಪಾರಿಗೆ ಮಾತ ಪೋಪೆರ ನಾನು ಅಂದ್ವಂಡದು ಅಂಚೆ ಇಂಕ್ಲ ಧರ್ಮರಸ ಕಟ್ಟಿನೇ ಮಾಡಿ ಪುನಗ ಬೇರೆ ಏನೋ ಲೆತ್ತನ್ಬೋದು ಬೂಲೆ ಬತ್ತನ ಪಂಡೀರು ಬಿ ಕಲ್ಲುಟಿನ ಮಾತ ಪಾರಿಗೆ ಮಾತ ಪೋಂದುಲ್ಲೆ ಆಗ ಒಂಜಿ ದಾಲ ತೊಂದರೆ ಆಗಲ್ನೆಕ್ಕ ಈ ಒರಿತ್ತುಗೋರುಡು ದೈವ ಅಂದ ಬಂಡದ ಆಡ ಪ್ರಾರ್ಥನೆ ಅಂತಂದಿರು ಅಪ್ಪಗ ಧರ್ಮರಸ ಒಂಜೇ ನುಡಿಗೊರ್ಪೆಂಚ ಬಂಡ ನಿಕ್ ಪುದರ್ ಬೋಡ ಪುರಪ್ಪು ಬೋಡ ಅಂದ್ವಂಡದು ಅದಾಗ ಎಂಕ ಎಂಚಿನ ಅಂದ ಅರ್ಥ ಆಯ್ತು ಈ ಪುದರ್ ಬಂಡೆ ಎಂಚಿನ ಪುರಪ್ಪು ಬಂಡೆ ಎಂಚಿನ ಅಂದ ಅಪ್ಪಗ ಎನ್ನ ದೊಡ್ಡಪೆಂಜಿನ ಬಂದಿರ ಬಂಡ ಪುದರ್ ದೇವರೇ ದಿತ್ತು ಈ ಪುರಪ್ಪು ಗೊರ್ಲ ದೈವ ಅಂತ ಬಂದಿರು ಅದಾಗ ಸೂರ್ಯ ಮುಟ್ಟಾದ ಬಂಡೆ ಏತುಮಲ್ಲ ರಾಜ್ಯಂದ ಯುದ್ಧ ಕಲುಟ್ಟು ಹೋದುಲ ಮಧು ಒಂದ್ ಅನುಗ್ರಹ ನಿಕ್ಕೆ ವಂತದೆ ಇನ್ನಿನ ಮಂತೊಂದು ಬೋಲ ಅಂದ ಎನ್ನ ಅಮ್ಮನ ಕುಟುಂಬ ಎಂಕ್ಲಿಗೆ ಬರ್ಪುಣೆ ಎಂಕ್ಲ ಅಮ್ಮನ ಕುಟುಂಬದ ಗುತ್ತುನು ಪಾಡುಡು ಅಂದ ಎಂಕ್ ಇತ್ತೆಲ್ಲ ಎಪ್ಪು ನಿಂಚಮಣ ಅರಬೆಟ್ಟು ಗುತ್ತು ಏನಾಡು ಬಂದ್ಪುಣೆ ರೇಪ ನಾವು ದೊಡ್ಡಪ್ಪನ ಕಟ್ಟಿಡ್ದು ಬರ್ತಾನೆ ಆ ನಿಂಗೆ ಮೂಲತಃ ಇಪ್ಪನ ಅಪ್ಪೇನ ಬರಡು ಅಲಿಯಗಟ್ಟು ಅಂಚಾದಿಪ್ಪನ ಎಂಕ್ಲ ಪುತ್ತಿಲ ಗುತ್ತು ಬರ್ಪುಂಡು ಐನೆನ್ನ ಪುದಾಡಿ ಇತ್ತೆಲ್ಲ ಪಾಡುದೀರು ಅವು ಧರ್ಮರಸ ನುಡಿ ಐನ ಪ್ರಕಾರ ಅದು ಎಂಕ್ಲ ಇತ್ತಲ ಅರಬೆಟ್ಟು ಗುತ್ತು ಅಂಚ ದೈವದ ಅನುಗ್ರಹದವ್ರು ಇಡ ಮುಟ್ಟು ಗೆಡ್ಡೆ ನಡತು ಬರ್ತೀನಿ ಭಾಸ್ಕರಣ್ಣ ಅಂಚ ಇನಿ ದೈವದ ಕೊಡಿಯಟ್ಟಿ ಕೆಲಸ ಮಲ್ಪೋಡು ಇರಗಿ ಆಸಕ್ತಿ ಎಂಚ ಬರ್ತಾನೆ ಇರು ದಾದಪುರ ಚಾಕಿರೆ ಬಂತು ಯಾನ ಪಂಡ ದುಂಬತ್ತವಾದ ವಾಹಿನಿದ ಸರ್ವ ಸಜ್ಜನ ಬಂದಲೆಗೆನ್ನ ಮನಪೂರಕವಾದಂಚಿನ ಸೊಲ್ಮೇಲು ಅಂಚನೆ ಸರ್ ಇರೆಗ್ಲ ಸೊಲ್ಮೇಲು ಸಂದ ಒಂದುಲ್ಲೆ ಇನಿತಾತ್ನಟ್ಟು ಈ ಒಂಜಿ ಕ್ಷೇತ್ರಕ್ಕೆ ಬರಡಾಂಡ ಬಲವಾನ ಒಂಜಿ ಕಾರಣ ಪಂಡ ಎಂಕ್ ಪೂರ್ವ ಹಿರಿಯಾಕ್ಲೇರ್ದಿಂಚಿ ನೆತ್ತ ಬಗ್ಗೆ ಬಹಳ ಒಂಜಿ ಆಸಕ್ತಿ ಇತ್ತಂಡು ಎನ್ನ ಇಲ್ಲ ಅಲ್ದೆ ಮೂಲತವಾದ ಉಳ್ಳಾಗಲ ಚಾಕ್ರಿ ಮಲ್ತೊಂದಿತ್ನಾಕಲು ಎನ್ನ ಹಿರಿಯಾಕಲು ಎನ್ನ ಅಣ್ಣಾಗ ಇತ್ತೆಗಲ ಪಟ್ಟಿ ಅದು ಉಲ್ಲೇರು ನಾರಾಯಣ ಬಂಗಾಡಿಯಿಂದ ಅರೆಗೆ ಪಟ್ಟಿ ಆತಂದು ವಾದೈವದ ಪಟ್ಟಿ ಉಳ್ಳಾಗಲ್ನ ಅಂದು ಅಂಡ ಎಂಕಲ ಮಾಮಲ್ಲ ಒಂಜಿ ಆಸೆ ಬತ್ತಿತ್ತುಂಡು ದಾನೆ ಪಂಡ ಎಂಕಲ ಒಂಜಿ ದೈವದ ನಡೆ ತುಂತುದು ದೈವದ ಒಂಜಿ ಚಾಕ್ರಿ ಮಲ್ಪೋಡು ಕತ್ತಿಮಣ್ಣಿ ಪಟ್ಟೋಡು 4 ಚರದ ನುಡಿಯುಡು ಪಂಪುಂಜಿ ಆಸೆ ನಮ್ಮ ಮಲ್ಲ ಇತ್ತಂಡು ದಾನ್ ನಾವು ಕಾಲ ಕಟ್ಟೋಡು ಒದಗದು ಬತ್ತಂಡು ಐದಕ್ಕೆನ್ನ ಎಂಕಲ್ನ ಪರಂಪರೆ ಎಂಚ ಬಂಡ ಮೇರೆ ಲೆಕ್ಕನೆ ಯಕ್ಷಗಾನದ ಪರಂಪರೆ ಎನ್ನ ಹಿರಿಯಾರು ಎನ್ನ ಅಪ್ಪ 25 ವರ್ಷದ್ದು ದುಂಬುರ್ದು ಯಕ್ಷಗಾನ ನೋಡಿತ್ತೇರಿಗೆ ನಾಗಪ್ಪ ಮಡಿವಾಳ ಸುಂದರಿ ನಾಗಪ್ಪ ಮಡಿವಾಳ ಆರು ಬಣ್ಣದ ವೇಷಪುರ ಮಲ್ತೊಂದಿತ್ನಾರು ಎಂಕಲ್ನ ಇಡೀ ಪೀಳಿಗೆನೆ ಇತ್ತೆಲ್ಲ ಅಂತಿನ ಜೋಕ್ಲೆಗ್ಲ ಎಂಕಲ್ನ ಅವೇ ಯಕ್ಷಗಾನದ ಒಂಜಿ ಪರಂಪರೆ ನಡತೋನ್ ಬರುಂದುಂಡು ಯಾನ್ಲ 25 ವರ್ಷಡು ಯಕ್ಷಗಾನ ಮೇಳಡು ಇತ್ತೆ ಇಂಬೇರ್ನ ಪಪ್ಪನ ಅಣ್ಣನ ಮೇಳೊಡ್ಲ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರನ ಸೇವೆನ ಮಲ್ತೊದಿತ್ನೆ ಆ ಮೇಳೊಡ್ಲ ಅಂಚನೆ ಕರಿಯೊಂದು ದಾನ್ನ ಚಾಕ್ರಿ ಮಲ್ಪರ ಎನ್ನ ಹುಟ್ಟೂರು ಆಯ್ನ ಬಂಗಾಡಿ ಬುಡ್ದು ಪುತ್ತೂರು ಸೀಮೆಗೆ ಬತ್ತೆ ಇರುವ ದೈವಗ ಪ್ರತಿಮಾನ ಹೆಚ್ಚುಂಟು ಯಾನ್ ಹೆಚ್ಚಾದ ರುದ್ರಚಾಮುಂಡಿನ ಪಾತ್ರ ಐದು ಬಕ್ಕ ರಕ್ತೇಶ್ವರಿ ರಕ್ತ ಹೆಚ್ಚಿಗೆ ಆದಂಕ ಇಡೀ ಎನ್ನ ಆಜಿ ತಿಂಗೊಲ್ದ ತಿರುಗಾಟೋಡು ಎಂಕ ಅವೇ ಬರ್ತು ಹೆಚ್ಚಿಗೆ ಐನು ಮಲ್ತೊಂದಿಲ್ಲ ದನ್ನ ಜನಕ್ಕುಲ ಎನ್ನ ಮಿತ್ತ ಅಪಾರವನಂಚಿನ ಗೌರವದ ಇತ್ತಿರು ಪ್ರೀತಿ ಇತ್ತಿರು ಎಂಕ ದೈವದ ಬಗ್ಗೆ ಹೆಚ್ಚಿನ ತಿರೀಜಿಂಡಲ್ಲ ಎಂಕ ತೆರಿನೆ ಯಾನು ಮಲ್ತೊಂದು ಪೋಂದುಲ್ಲೆ ಪ್ರಾಮಾಣಿಕವಾದ ಯಾನು ಮಲ್ತೊಂದು ಪೋಂದುಲ್ಲೆ ಆಯ್ತು ಓವೇ ಒಂಜಿ ಮುಚ್ಚಿ ಮಾರ ಜನ ಮಲ್ತೊಂದುಲ್ಲೆ ನಮಸ್ಕಾರ ಏರು ಪಾತಿರಂದುಲ್ಲಾರು ಅಲ್ತರದು ಸೊಲ್ಮೇಲೆ ಪಲ್ಲೆ ಪಲ್ಲೆ ಕೇನು ಜಿ ನೋನಯ್ಯನ ಪಲ್ಲೆ ಇನ್ನೊಂದು ದಾಲಜ್ಜಿ ಕೇಳಿನ ಪ್ರಶ್ನೆ ದಾಲಜ್ಜಿ
ಏನ್ನಂಚಿದ್ರ ಪ್ರಶ್ನದ ಆಲೈತಿ ಪಲ್ಲೆ ನೋನಾಯ್ರೆ ಹಾ ನಿಖಲ ಪ್ರತಿ ಒಂದು ಕಾರ್ಯಕ್ರಮಲ ಬಾರಿ ಬರ್ನುಡು ಎಡ್ಡೆ ಕೊಡು ಬರೋದುಂಡು ಹಾ ಹಾ ಅಂಚಾದಿಪ್ಪನಾಗ ಹಾ ವಿಶೇಷತೆ ಹೆಚ್ಚಿನವಂತ ನಿಖಲ ಒಂದು ಈ ಊಟೋಡು ಹಾ ಒಂಜಿ ಕಾಂಟ್ಯಾಕ್ಟ್ ನಂಬರ್ ಕೊಡ್ತು ಆ ಮಾಹಿತಿ ಕೊಂಚ ತೆರಿಯಾರ ಸಲದೆ ಇದೆ ಪರ್ಸನಲ್ ನಂಬರ್ ಹಾ ಹಾ ಪ್ರತಿ ಒಂಜಿ ತೆಗೆಯದಾಗಲಂತ ಕೆಲಸ ಮಾಡ್ಕೊಳಕ್ಲೇತಿ ಹಾ. ತೆರಿಯಾರ ಸಲದೆ ಹಾ ಆಯ್ತಂಗೆ ಏನ ವೇದಿಕೆದ ನಂಬರ್ ಅಂತೆ ಹಾ ಇಪ್ಲೆಗ್ ಆಯ್ತಂಗೆ ಒಂಜಿ ದಾಟಾನಲ್ ಒಂಜಿ ಅರ್ಜಿ ಕೊರ್ರ ಆಯ್ತಿನಕ್ ಸಲದೆ ಇನ್ನೊಂಜಿ ನಂಬರ್ ಕೊರೋಡು ಎನ್ನ ನಂಬರಾ ಅಂದ್ರೆ ಇಪ್ಲೆಗ್ ಒಂಜಿ ಎನ್ನ ನಂಬರ್ ಸಾಮಾಜಿಕ ಜಾಲತಾಣಡು ಮಾತೆರೆಗ್ಲ ತಿಕ್ಕೊಂಡು ದಯಬಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಿಂದ ಪಾಡಿಬೆಟ್ಟಿಗೆ ಎನ್ನ ಸಂಖ್ಯೆ ತಿಕ್ಕೊಂಡು ಅಣ್ಣರೇ ತಿಕ್ಕೊಂಡು ಮಾತೆರೆಗ್ಲ ಅಂದ್ರೆ ಒಂದು ಟಿವಿದ ಒಂದೊಂದೆತ್ತ ನಂಬರ್ ಅಂತೆ ಒಂದು ಟಿವಿದ ಇರೆಗ್ ಸಾಮಾಜಿಕ ಜಾಲತಾಣಗೂ ಬೋಂಡ ಇರೆಗ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರನ್ನ ಪುದರ್ ಬಾಡಿಬೆಟ್ಟಿಗೆ ನಂಬರ್ ತಿಕ್ಕೊಂಡಿರೆ ಅವೇ ಅಕಾಡೆಮಿ ಪಾಡಿಬೆಟ್ಟಿಗೆ ಎನ್ನ ನಂಬರ್ ತಿಕ್ಕೊಂಡು ಯಾಕೆಂದ್ರೆ ಎಂಕ್ಲ ಸರ್ಕಾರದ ಪ್ರತಿ ಒಂಜಿ ಪ್ರತಿನಿಧಿ ನಕಲ್ನಲ ಎಂಕಲ್ನ ಸಂಖ್ಯೆ ನಿಕ್ಲೆಗ್ ತಿಕ್ಕೊಂಡು ಗೂಗಲ್ಡ್ ತಿಕ್ಕೊಂಡವು ಬಂಗಾರಿದಾರ ಬಸ್ ವೇದಿಕೆ ಪಕ್ಕ ಅಂದರೆ ನಮ್ಮ ಭರತನ್ನೇ ಭರತನ್ನೇ ಭರತ್ತೇರ್ಲೊಲ್ಲೇರಿ ಎಲ್ಲ ದೈವದ ಚಾಕ್ರಿ ಮಾಡ್ಕೊಂಡೆ ಅಂದ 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 ನೋನಯ್ಯರು ವಾಪುರ ದೈವಗ ನೇಮಕಟ್ಟೆ ಬರೆ ಏನ ನೋನಾಯ ಬಂದ ಪರವೇ ಒಂದು ರಾಜನ್ ದೈವ ಕಟ್ಟನೆ ಓಪುರ ದೈವಗೆ ರಾಜನ್ ದೈವ ಏನು ಕೊಡಂದಾಗ ಬಿಸ್ಕಾಂಡಿ ನಮ್ಮ ಮೂಜೂರು ಬಡಂಗಡಿ ಮೂಜೂರು ಬಡಂಗಡಿದ ಬಿಸ್ಕಾಂಡಿ ದೈವದ ಪರಾಣಿ ಪ್ರತಿಷ್ಠೆ ಅಂದ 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 ಅಂಚಾದಿ ಅಲ್ತ ಮೈ ನೆಕ್ ಪಂಚಾಯತ್ನ ಅಲ್ತವೆ ಸೊಲ್ಮೇಲು ನೋನಯ್ಯನ್ನ ದುಂಬುದ ದಿನಕ್ಕೂ ಏನೆಲ್ಲ ಎಪ್ಪಡಾಗ ಪಾತೆರಿಗ ಬಲೆ ಪಾತೆರಿಗತ್ತೆ ಮಲ್ಪಡ ಹಾವು ಖಂಡಿತ ಸೊಲ್ಮೇಲಿರೆಗ ಅವೇ ಸೊಲ್ಮೇಲು ಕರುಣಾಕರಣ್ಣ ನಮಸ್ಕಾರ ಬಾರಿ ವಿಶೇಷವಾದ ನಂಕ್ ರುದ್ರಾಂಡಿ ಈ ರುದ್ರಾಂಡಿ ದೈವ ಪಂಡದಾದ ಆ ರುದ್ರಾಂಡಿ ದೈವಗ್ ವಾಪೂರ ಪುದರುಲ್ಲ ಆಯ್ತ ಕಥೆನೊಂಜಿ ವೀಕ್ಷಕ ಬಂದೊಳಗೆ ತೆರಿಪೊಡ್ಡ ದುಂಬು ಈರ್ನ ಈ ಒಂಜಿ ಮೂಜಿ ರಂಗ ಒಂಜನೆ ದೈವ ರಂಗ ರಡ್ಡನೆ ಕೃಷಿ ರಂಗ ಮೂಜನೆ ಶಿಕ್ಷಣ ರಂಗ ಒಂದಕ್ಕೊಂಜಿ ಬರಿಯರೆ ಪ್ರೇರಣೆದಾದ ಮಾಂತರಿಗಳ ನಮಸ್ಕಾರ ದೈವದ ಕಾಲದ ಮೀಡಿಯಾದ ನಮಸ್ಕಾರ ಸರ್ ಮಾಡವ ಪದ್ಮಾವತಿಲ ಪುತ್ತ ಬರವೇರ್ನ ಮಗಲ ಏನಂದಿನ ಶೇಷಮ್ಮ ಬೇರೆನೆ ಎಂಕಲ್ನ ಏನೇ ಕಲಿತ ಊರದ ಪರಮೇಶ್ವರಿ ಕೊಡ್ತಾತ್ ಐದು ಕಾರ್ನ ರಡ್ನೆ ಮಗ್ಯಾತಿ ಏನು ಜನನಾಯ್ನೆ ಏನೇ ಕಲ್ವ ಊರುಟು ದೈವ ಕಟ್ನಗಳು ಕಡಿಮೆ ಇಂಕಲ್ಲ ಪಿರಾ ಕಡ್ತೆ ದೈವ ಕಟ್ನ ರಡ್ಡು ಜನ ಮೂಜ್ ಜನ ಇತ್ತಿರತ್ತೆ ಹೊರತು ಬೇತೇರ ನೇಮ ಕಟ್ನಂಚಿನ ವಿಚಾರ ಅಲ್ಲಿ ಇದ್ಯಾ ಐದು ಕದನೆ ಅದನ್ನ ಮಂಡ ಯಾನು ಮೂಜಿನ ಕ್ಲಾಸ್ಡೆ ಈ ದೈವದ ಕಲಕು ಪೋತು ಅಲ್ಲಿ ತೂಪು ನಂಚಿನ ಹೋಂತು ಬೋಡೈನಂಚಿನ ವಿಷಯ ಬರೆದು ಕುಂತು ಬರ್ಪನಂಚಿನ ವಿಚಾರ ಮಾಲ್ತೊಂದಿತ್ತೆ ಒಂಜಿ ದೈವಗೂ ದಾಯ್ದಾವುಡು ಪಾಬಾ ರೀತಿದ ಪುಟ್ಟು ಪುರಾಪುಲ್ಲ ಐನು ಪೂರ ಏನು 5ನೇ ತರಗತಿ 7ನೇ ತರಗತಿ ಅನಗ ಐನು ಬೋಡೈನಂಚಿನ ಅಂಶವನ್ನು ಪೂರ ಬರೆದಿರ್ತಾರೆ ಬರೆಪುನ ಮರಲಿತ್ತು ಆ ಪುರ್ತಕ ದನ ಬಂಡ ಏನ ಮೇರೆ ಬೇತ ಕೊಡು ಶಾಲೆ ಪಾಠ ನಡೆದಕ್ಕೆ ಏನು 5ನೇ ಕ್ಲಾಸ್ ಏನು ಈ ದೈವದ ಗಗ್ಗರದ ಇದೆಯಾ ಇಂಕ ಪಾಜ ಪಲ್ಲ ಅನ್ಕೊಂಡ ಬಾಳಿಲತ ಬಾಬು ಪರವೇರು ಇಂಕ ಅವಕಾಶ ಮಾತು ಕುರಿ ಇಂಕ ಅಜ್ಜಿ ಅವಡ ಅಜ್ಜಿ ಅವಡ ಆರದನೆ ಮಲ್ತಾರ ಮಂಡ ರಕ್ತೇಶ್ವರ ಇಟ್ಕೊಂಚಿನ ಭಾವನ ಈ ಕಟ್ಟೋಡು ಮಗ ಒಂದು 12 ಏನು ಗಗ್ಗರದ ಇದೆಯಾ ಐದಕ್ಕ 7ನೇ ಕ್ಲಾಸ್ ಬಂದಾಗ ಏನು ಪಾತಿರ್ನ ದೈವನು ಕಟ್ಟೊಂದಿತ್ತೆ ಸತ್ಯದೇವತೆ ಬಂದಿನ ದೈವನು ಕಟ್ಟೊಂದಿಲ್ಲ 7ನೇ ತರಗತಿ ದೈವದ ಕಳು ಏನು ಕಟ್ಟೊಂದಿಲ್ಲ 13-14 ವರ್ಷ ಪ್ರಾಯ ಕಟ್ಟೊಂತಾರ 16ನೇ ವರ್ಷ ಗಗ್ಗರ್ದಿತ್ತೆ ಐದು ಬುಕ್ಕ ಇತ್ತು 23 ವರ್ಷ ಅಂಡ್ 23 ವರ್ಷ ಮುಟ್ಟಲ್ಲ ಇಂಚೆನೆ ದೈವದ ಸೇವೆಯನ್ನು ಬಾರಿ ಪೂರ್ಲು ಮಾತೊಂದಿಲ್ಲ 23 ಇರೆಗ ಪ್ರಾಯ 23 ಅಥವಾ 23 ವರ್ಷ ಸೇವೆ 23 ವರ್ಷ ಸೇವೆ ದೈವದ ಕಲೋಟು ಬುಕ್ಕ ಇತ್ತೆ 35 ವರ್ಷದ ವಿಚಾರ ಐನೇ ರೇಟ್ ಇಂಚೆನೆ ಕಲ್ತೊಂದು ಇಪ್ಪನ ಜನ ಪೊರ್ತುಗನ ಜೀವನ ಭಾರಿ ಕಷ್ಟ ಆ ಪೊರ್ತುಗನ ವಿದ್ಯೆ ಕಲ್ತಿಜಿ ನಾವು ಒಂದು ಮಾಡಿದ್ರೆ ವಿದ್ಯಾ ಕ್ಷೇತ್ರ ಮುಂದುವರಿಕೆ ಅವಂತ ಪೋಯ ವಿದ್ಯೆಯನ್ನು ನಮ್ಗೆ ಮಾಡೌಟು ಕಲ್ತನೆ ಮಾಡೌಟು ಈ ದೈವದ ಸೇವೆ ಮಲ್ಪ ಮಸ್ತ್ ಜನ ಉಳ್ಳೇರಿ ಬಾರಿ ಪೂಜಾರ್ ಪಡೆ ನಂಚಿನ ವ್ಯಕ್ತಿ ಉಳ್ಳೇರಿ ಅಲ್ಪ ಪೂರ ತೂತು
ಕೇಳುವಂತು ಆಯ್ತು ದೈವತ ವಿಷಯಗೋಸ್ಕರ ಎನ್ನ ಅಜ್ಜಿ ಪದ್ಮಾವತಿ ಉಳ್ಳೇರು ಎನ್ನ ಅಮ್ಮನಪ್ಪೆ ಆರ್ನ ಹಸ್ಬೆಂಡ್ ಬೇರೆ ಆರ್ನ ಯಜಮಾನ್ರು ಭಾರಿ ದೈವ ಕಟ್ನವ್ರು ದುಂಬುದ ಕಾಲೋಡು ಆರು ಪುತ್ತ ಪರವ ಆರು ನೇಮ ಕಟ್ಟದೆ ತೀರ್ಬೋಯಿನ ಅಂಚಿನ ಅಂಶ ನೇಮ ಕಟ್ಟದಿಪ್ಪುನಾಗನೆ ತೀರ್ಬೋಯಿನ ಅಂಶ ಅಂಚದಿಪ್ಪನಾಗ ಐಡ್ದು ಬೊಕ್ಕ ಆರೇಡ್ದು ಬೊಕ್ಕ ಆರು ಕಟ್ನೊಂಚಿನ ಜಾಗಿರು ಪೂರ ಯಾನ್ ಕಟ್ನೊಂಜಿ ಅವಕಾಶ ತಿಕ್ಕದು ನಿಂಗಿತ್ತೆ ನೇಮಂಡ ಆರು ಎನ್ನ ಅಜ್ಜಿಯರು ಊಲ್ ಪೂರ ಕಟ್ಟೊಂದಿತ್ತಾರ ಆ ಕೆಲವೊಂದು ಜಾಗಿರಿ ಯಾನಿತ್ತೆ ದೇವ ಕಟ್ಟೊಂದುಳ್ಳೆ ಉದಾಹರಣೆ ಮಾಡ ಒಂದು ಪಂಜಿನ ಸ್ಥಳೊಟ್ಟೆ ಕನಿಯರ ಅಣ್ಣ ಪಾಂಜುಲ ವಿಚಾರದ ನಾಡಿ ಯಾನ್ ಕಟ್ಟೊಂದುಳ್ಳೆ ಬೊಕ್ಕ ಮಾಡ ಕ್ಷೇತ್ರದಲ್ಲಿ ಮೂಲ ಕೆಲವು ಕಡೆ ಪೋಪೇನು ಬೊಕ್ಕದಾನೆ ಹತ್ತಿರ ಬಂಡ ಸಿಂದು ಕಲ್ತೊಂದಿಪ್ಪನ ಪೊರ್ತುಗ್ಲ ಯಾನು ತುಮಕೂರು D.Ed ಮಾಡ್ರೊಂದಿಪ್ಪನಾಗ ಅಲ್ಪರ್ದು ಬತ್ತದಲ ಮೂಲ ದೈವದ ಕೆಲಸ ಮಾಡ್ತೊಂದಿತ್ತೆ ಅಲ್ಪರ್ದು ಬತ್ತಲ ನೀನು ಬುಡಿಯರ ಬಲ್ಲಿ ಬೊಕ್ಕ ಅಜ್ಜಿ ಇತ್ತೆಲ್ಲ ಉಳ್ಳೇರು 84 ವರ್ಷ ಅವನು ಬರ್ತಾರೆ ಈಗ ಆರದಾನೆ ಮನ ಪೇರು ಬಂಡ ಒವೇ ಕಾರಣಗೂ ದೈವದ ಕೆಲಸನು ಬುಡಿಯರ ಬಲ್ಲಿ ನಾವು ಮಲ್ತೊಂದು ಪೋಡು ಅಜ್ಜಿ ಇತ್ತೆಲ್ಲ ಪಾರ್ದನ ಪಣ್ಪೇರ ಪಾರ್ದನ ಪಣ್ಪೇರು ಆಂಡ ಒಂಚೂರು ಪ್ರಾಯ ಆಂಡ್ ಆಂಡ ಅರೇನು ದೈವದ ಕೊಲಕ್ಕೆ ನಾಳೆ ಒಂದು 60-70 ಕೊಡದ ನೇಮದ ನಾಲ್ಕು ಕಡೆ ಎತ್ತೊಂದು ಗೋಪೆ ಇತ್ತೆ ಮಾಸ್ಟರ್ ನೇಮ ಕಟ್ಟನ ಕಲಕ್ಕಾರು ಬರ್ಪೇರು ಬತ್ತದ ತಂಬರೆ ಪತ್ತದು ಬೇನ ಕಟ್ಟಾಯ್ತಾ ಒಂದು ಪುನಗರ ಸಂಧಿ ಬಾರ್ದ ಪಣ್ಪೇರ ಆರ್ನ ಪುದರ್ದ ಪದ್ಮಾವತಿ ಮಾಡೋ ಪದ್ಮಾವತಿ ಆರ್ನ ಆಶೀರ್ವಾದ ಪಡೆಯುವಂತು ಆರ್ನ ಜೋಕುಳಾಯಿನಂಚಿನ ಪುರುಷೋತ್ತಮ ಬೊಕ್ಕ ಲಕ್ಷ್ಮಣ ಪರವ ಬೇರ್ನ ಆಶೀರ್ವಾದ ಪಡೆಯುವಂದು ಏನು ಮಲ್ಲ ಕ್ಷೇತ್ರಗೂ ಕಟ್ಟಿಯಾರ ಅವಕಾಶ ಮಾತು ಕೊರಿಯರ್ ಹಿಂಗೆ ಏನು 12ನೇ ಕ್ಲಾಸ್ ಪುರಾಗಲ್ಲ ಇಂಕ ರಾಮ ಪರವೀರ ನಂಚಿನಾರು ಅಜ್ಜಿಯರು ಆರ್ನ ಪುತ್ತ ಬರೆಯರ್ನ ಮೇಗಿ ಪುತ್ತೂರು ದೇವಸ್ಥಾನ ಕಟ್ಟುಂಚೆ ಅವಕಾಶ ಕೊರಿಯರು ಅಲ್ಪ ರಕ್ತೇಶ್ವರ ಕಟ್ಟೊಂದಿತ್ತೆ ಐದು ಬೊಕ್ಕ ಇಂಚನೆ ದೈವದ ಕಾಲ ಇಂಕ ಬಾಲ ಖುಷಿ ಅಂಡು ಏನು ಬಾಲ ನಿಷ್ಠೆಡ್ ಮಾಲ್ ಪುಡ್ಬಂಡತು ಮಧುಮಾಂಸ ಪುರ ಬುಡುತು ಎನ್ನ ಕೈ ಪತ್ರ ಅಂಚನ ಪುನಲ್ಲ ಪನ್ಪುಣ ಸುರಿಗೆ ಬಂತೆ ಏನು ದೈವದ ಭೂತಾರಾಧನೆ ಕ್ಷೇತ್ರ ದೈವದ ಕಾಲ ಒಟ್ಟು ದೈವ ಕಟ್ಟನೆ ಯಾನ ಬುಡುಪುಜಿ ಏನ ಕಟ್ಟನ ಏನಿ ಅಂಚಾದಿಪಣ ಈಗ ಲೈಕ್ ಹೊಂದಾಣಿಕೆ ಆವಡು ಒಂದು ಆರ್ನ ಸಹಕಾರ ಪಡೆಟ್ಟೆ ಉಂಡು ಅಂಚಾದಿಪಣ ಯಜಮಾನ್ ಎಂಚಿನ ಕೆಲಸ ಆರು ಐನಿಕಿ ಸ್ಕೂಲ್ ಟು ಟೀಚರ್ ಅದು ಆರ್ಲ ಟೀಚರ್ ಅಮ್ಮೆರ್ಲ ಟೀಚರ್ ಅಪ್ಪೆಲ್ಲ ಟೀಚರ್ ಅಂಚ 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 ಎಡ್ಡೆ ಕ್ಷೇತ್ರ ನಡೆದೊಂದುಲ್ಲ ಬೊಕ್ಕದಾನೆ ನೇಮದ ಕಾಲಕ್ಕೆ ಪಿರಾಡು ಬರ್ಪುಜೇರಿ ಬರ್ಪುಜೇರಿ ಎಂಗಲ್ನ ಡಾಕ್ಟರ್ ರವೀಶ್ ಪರವೇರ್ನ ಯಜಮಾನ್ ಕೆಲಸ ಮಲ್ಪೇರು ಆತ ಮಲ್ಲ ಪ್ರೊಫೆಸರ್ ಅಂಡ್ಲ ಡಾಕ್ಟರೇಟ್ ಪಡೆಯಿರಲ್ಲ ಇಂಜಿನಿಯರ್ ಅಂಡ್ಲ ಅವ್ರನ್ನ ಯಜಮಾನ್ದಿ ಕೆಲಸ ಮಾಡ್ತಾರೆ ಅಂಚದಲ್ಲ ಆಸಕ್ತಿ ಉಂಟು ಅಂಚಿನ ಆಸಕ್ತಿ ಇದೆ ಬುಕ್ ಆಗ್ಲಿಗ ಪಾರ್ದನ ಮಿನಿ ಕಲ್ಪ ಒಂದುಳ್ಳರ ಪಾರ್ದನ ಕಲ್ಪ ಅಜ್ಜಿ ಸರ್ ಲೇಬಂಡ ಈ ಪಾರ್ದನದ ವಿಷಯ ಅಂತ ಮಾಡ್ರೆ ಯಾನ್ಲ ಎನ್ನ ಮೇಗಿಲ ಬುಕ್ ಇತ್ತೆ ನಂಚಿನ ಅಜ್ಜಿ ಬುಕ್ ಎರಡು ಇತ್ತನಂದ ಇರವೇನು ಕಲ್ತೊಂದಿರ್ನ ಜೀವನ ಬರ್ತಾರೆ ಕಂಬಳ ಕ್ಷೇತ್ರದ ಹತ್ರ ಬಂಡ ಯಾನ್ ಇಂಚಿಪ ಒಂಜಿ 3-4 ವರ್ಷ ಹೊರತು ದುಂಬು ಕಂಬಳದ ವಿಷಯ ತುನಿಗೆ ಭಾರಿ ಖುಷಿ ಆಂಡು ನಾನು ಇಂಚೇನಿ ಪೆರವಲ್ಲಿ ನೋಡಿದ್ದು ಮರಕ್ಕೂರ ಜನನದ ಸಂಸಾರದ ಮರಕ್ಕೂರು ಓಪಣೇನು ಮರಕ್ಕೂರು ಬನಗ ಅಲ್ಲಾರು ಮರ್ದತಾರು ಆಯುರ್ವೇದಿಕ್ ಮರ್ದತಾರು ಆಯುರ್ವೇದಿಕ್ ಮರ್ದದಾರ ಅಂದ್ರೆ ನಾರಾಯಣಪ್ಪ ಸಾಲಿ ಅನ್ನೋಣ ಆಯುರ್ವೇದಿಕ್ ಮರ್ದ ಅನ್ನಲ್ಲ ಅರೆ ದೈವದ ಈ ಸಂಧಿ ಪಾಡ್ದೊಂದು ಪೂರ ಗೊತ್ತು ನಾರಾಯಣಪ್ಪ ಸಾಲಿ ಮರಕ್ಕೂರು ನಾರಾಯಣಪ್ಪ ಸಾಲಿ ಆರೋಗ್ಯವಂತರು ಮರ್ದ ಮೂಲಿಗೆದ ಬಗ್ಗೆ ಗೊತ್ತುಂಟು ಆರ ಮಗೆಲ ಮಧ್ಯಸ್ಥ ಸ್ಥಾನ ಉಳ್ಳೇರು ಬರ್ಪೇರು 2-3 ವರ್ಷ ಕರೆಂಡು ಸರ್ ಅಲ್ಪ ಅಕ್ಕೊಂದು ಮರಕ್ಕೂರದ ಜನನದ ಇಲ್ಲಿ ಇತ್ತು ಭಾರಿ ಪುರಾತನವಾದ ನಂಚಿನ ಮನ್ನದ ಗೋಡೆಡ ಕಟ್ಟಿನ ನಂಚಿನ ಇಲ್ಲ ಅವಳು ಆ ದೈವಳು ಮಾತ ಈ ನರ್ಮನೆಗೆ ಇತ್ತದ ಇಲ್ಲಲ್ಲಿ ಯಾವ ರೀತಿ ಒಂಜಿ ಕೋಣೆನ ಮನ್ಪೇರ ಅವೇ ರೀತಿ ಒಂಜೊಂಜಿ ದೈವಲೆ ಒಂಜೊಂಜಿ ಕೋಣೆ ಇಂಚ ಪುಲ್ಲುದಿತ್ತರ ನಮ್ಮ ಪಿರಾವಲ್ ಒಂಜಿ ದೈವಳು ಅಂಚಿದ ಅಲ್ಪಲ ಒಂಜಿ ದೈವಳು ಅಂಚ ಇತ್ತು ನಂಜಿ ಕಾಲ ಇತ್ತೆ ಆರೇಟ ಹೊಂದಾಣಿಕೆ ಆತ ಆರು ಏನು ಪಂಡ ಬಾರಿ ಅಡ್ಡೆ ಅಕ್ಲೇನು ಇತ್ಲೆ ಏನು ಆತೆ ಮಲ್ಲ ವಿಶ್ವಾಸದಿದ್ರು ಒಂದು ಆರು ಬಂಡೇರು ನಿನ್ನಲ್ಲಿ ಕೊಡು ಎರು ದೆಪ್ಪು ಕೊನಕರ್ನ ಅಂತ ಬಂಡೇರು ಆದು ಬಿಡ್ತಾನೆ ಏನು ಬಂಡೆ ದೆಪ್ಪೋಡು ದನಿಕುಳೆ ಎರು ಬೋಡು ಮಂಡೆ ಒಂಜಿ ಏರು ದೆತ್ತು ಪಾಡ್ಯ ದೆತ್ತು ಪಾಡ್ದಾನ ಆರು ಬಂಡೇರು ಪುತ್ತೂರು ಕಂಬಳ ಕ್ಷೇತ್ರೋಡು ಇನ್ನ ಪುತ್ತೂರು ರಡ್ಡಿಯರು ದಪ್ಪಡೋಕನ ಬಂಡೇರು ಆನು ಬಂಡೆ ದಪ್ಪಡೋಕ ಅಂಚ ಈಗ ತುಂಬ 3 ವರ್ಷ ಮೂಡಬಿದ್ರೆ ಕಂಬಳದ ಪ್ರತೀತ ಆಯ್ತು ಕೈ ಹೊರತು ಪುತ್ತೂರು ಒಂದಿರದ ಪ್ರತೀತ ಈ ಪುತ್ತೂರು ದ ಮಂಡ ಸೆಮಿಫೈನಲ್ ಮುಟ್ಟೆಂಕಲ್ ಒಂಜಿ ಬರ್ತಂದು ನಾಯಡು ಮಲ್ಲ ಐಡ್ದು ನಾಯಡು ಎಲ್ಯ ಐಡ್ದುಕ ನಾಯಡು ಮಲ್ಲರು ಒಂಜಿದ್ರೆ ನಾಯಡ್ದು ಎಲ್ಲಿ ಮುಕ್ಕೊಂಜಿ ಕ್ವಾರ್ಟರ್ ಫೈನಲ್ ಬರ್ತಾನೆ ಈತ ಮಾಡ್ತದೆ ಕಂಬಳ ಕ್ಷೇತ್ರ ಒಟ್ಲ ಭಾಳ ಆಸಕ್ತಿ ಸೀದೆಯಾನ ವಿಷಯಕ್ಕೆ ಬರೋದು ಜೀವನದ ಬತ್ತನ ಚೆತ್ತನ ತಾದೆ ಬಾರಿ ಓರ್ಲ ಇರುಗ ದೈವಾಸಕ್ತಿ ಕುಂದೆರ ಬಲ್ಲಿ ಪಣ್ಪನ ನಿಲೆಟ್ಟು
ಇರ್ನ ಸಹಧರ್ಮಿನಿಲ್ಲದೆ ತೊಂಡರು ಅವೇ ಓಲು ಪೂರ ಬಾಜೆಲುಂಡು ದೈವ ಆರಾಧನೆದ ಬಗೆ ಅಜ್ಜೆರಡ ಅಜ್ಜಿಡ ಅಕಲ್ಡ ಮಕ್ಕಳ ಪೂರದಿತ್ತೊಂದು ಈರೊಂಜಿ ಒಂಜಿ ಮರ್ಗಿಲ್ಡ್ ಶಿಕ್ಷಕ ಜೋಕುಲೆ ಕಲ್ಪನಕ್ಲೆ ಒಂಜಿ ಮರ್ಗಿಲ್ಡ್ ವಿದ್ಯಾರ್ಥಿ ಈ ಒಂಜಿ ಕೆಲಸ ಮಲ್ತಂಬತ್ತಾರೆ ಇರಡಕ್ಕೆ ಮತ್ತೆ ನಮ್ಗೆ ಇಪ್ಪುನ ರುದ್ರಾಂಡಿ ದೈವ ಈ ರುದ್ರಾಂಡಿ ದೈವ ಪಂಡ ಇಂಚಿನ ಐತ ಕತೆ ಒಂಜಿ ಜನಕ್ಲೆಗ್ ಭಾರಿ ಶೋಕ ಅವಡಿರು ಮಾಸ್ಟರ್ ಜೋಕ್ಲೆಗ್ ಪಾಠ ಬನ್ಲೆಕ್ಕ ಅವ್ ಮಾಸ್ಟರ್ ಅರೆಗಳಿಗೆ ಈ ಉದ್ರಾಂಡಿ ದೈವ ಲೆಕ್ಕ ಸಂಧಿಪಾರ್ದನಳು ಒಂಜೊಂಜಿ ಮರ್ಗಿರಿಡು ಒಂಜೊಂಜಿ ಲೆಕ್ಕ ಉಂಡು ಮೂಲ ಕತೆಟ್ಟು ಒಂಜಿ ಬರ್ಪುಂಡು ಐನತ್ತಾರು ಮಾಸ್ಟರ್ ಪನ್ಪೇರು ಇಂದು ಮೊಕಲ ಐನು ತಲೆಮಾರದ ಹಿರಿಯಾಕ್ಲ ಪಣ್ಣೊಂದು ಬರ್ತನ ಮೊಕಲ ಐನು ತಲೆಮಾರದೈತೆ ಅಜ್ಜೆರಡದಲ ಬಿರ ಉದಾಹರಣೆಗೆ ಪುತ್ತ ಪರವೆರಡದಲ ಬಿರ ಪಣ್ಣೊಂದು ಬತ್ತನಂಚಿತ್ತನ ಸಂಧಿಪಾರ್ದನದ ಉಳೈ ಅಡಂಗಿನಂಚಿತ್ತನ ಕತೆನ ಮೇರೆ ನಮ್ಮೆದುರು ದೀಪ ಬನ್ನಿ ಒಂಜಿ ಕರೆಗಾತದ ನಾ ಕರೆಗೆ ಉತ್ತರ ಮಲ್ತದ ಬಕ್ಕಬೇ ನಮಸ್ಕಾರ ಹಲೋ ನಮಸ್ಕಾರ ದೈನಂದನ್ ಹಲೋ ನಮಸ್ಕಾರ ಏರ್ ಬಾತೇರ್ನು ಯಾನು ವರುಣ ಒಂದು ಪುತ್ತೂರದ್ದು ಮಾತೇನೆ ಪನ್ಲೆ ವರುಣಣ್ಣ ದಯಾನಂದಣ್ಣ ಯಾರು ಈರ್ನ ಮಲ್ಲ ಅಭಿಮಾನಿ ದಯಾನಂದಣ್ಣ ಬಾರಿ ಒಂದಿ ದೊಡ್ಡ ಕಾರ್ಯಕ್ರಮ ಕೊರೊಂದುಲ್ಲರು ಅಂಚನೆ ವೇದಿಕೆ ಡಿಪ್ಪುನ 4 ಜನಕ್ಲ ನಮಸ್ಕಾರ ಎಂಕ್ಲಿನ ಭರತಣ್ಣ ಬುಕ್ಕ ಭಾಸ್ಕರಣ್ಣ ಮಾತ ಎಂಕ್ಲಿನ ಕಡವುದ ಶಿರಾಡಿ ದೇವಸ್ಥಾನ ಬರ್ತದೆ ಸೇವೆ ಮಾಡ್ಸನಕ್ಲೆ ಭರತಣ್ಣ ಬಾರಿ ಒಂದಿ ಎಡ್ಡ ಜನ ಬಾರಿ ಒಂದಿ ಎಡ್ಡೆ ಪೇಲವಂತೊಂದುಲ್ಲೇರ ಅಲ್ಲ ಇನಿ ಎನ್ನ ಪ್ರಶ್ನೆ ಆಯ್ತ ಬಂದ ಇತ್ತೆ ಪುರುಷ ದೈವ ಪೊಟ್ಟ ದೈವ ಮಾತ ಅವು ಶಿರಾಡಿ ದೈವದ 14 ಸೇರಿಗೆದ ಸತ್ಯಲೆಡ್ ಅಕ್ಲಿಲ ಒಂಜಿಂದು ನಮ್ಮ ನಂಬುನೆ ಅಕ್ಲೆಗ್ ಶಿರಾಡಿ ದೈವದ ನೇಮನಾಗ ಅಕ್ಲೆಗ್ ಕಟ್ಟಗಟ್ಲೆದ ನೇಮ ಹಾಪುಂಡು ಅಂಡ ಅಕ್ಲೆಗ್ ಗಗ್ಗರಡೆಚ್ಚಿ ಅದು ನೇಮ ಮಲ್ಪುನ ಕ್ರಮ ಉಂಡ ಅಂತ ಒಂಜಿ ಎನ್ನ ಪ್ರಶ್ನೆ ಸರಿ ಸರಿ ಎಡ್ಡೆ ವಿಷಯ ಆಯ್ತ ಬಗ್ಗೆ ಉತ್ತರ ಕೊರ್ಪ ಕರೆ ಮಲ್ತಿನಕ್ಕೆ ಧನ್ಯವಾದ ಅಣ್ಣರೇ ಸಲ್ಮೇಲಿರೆಗೆ ಸರ ಈ ರುದ್ರಾಂಡಿ ಪಂಚಿನ ದೈವ ಭೂಮಿದ ನಡೆಯಟ್ಟು ಕೇಂಜಾವತಿಲ ಕೇಂಜಾವೇ ಪಂಚಿನ ರಡ್ಡ ಪಕ್ಕಿಲಿಪ್ಪು ಕೇಂಜಾವಾಗ್ಲ ಕೇಂಜಾವತಿಗಳ ಸಂತಾನ ಭಾಗ್ಯ ಇದ್ದಿ ಮುಕ್ಕಳು ದಾನೆ ಮಲ್ಪೇರ್ ಪಂಡ ಕೇಂಜಾವತಿ ಬಲ್ಪುದ ಬರ್ತು ಪಲ್ಪಲ್ ನಮಕ್ ಸಂತಾನ ಭಾಗ್ಯದ ಫಲ ಬೋಡು ಮಿತ್ ನಾರಾಯಣ ದೇವೇಡ ಬ್ರಹ್ಮದೇವೇಡ ವರನಟೊಂದು ಬರೋಡು ಕೇಂಜಾವ ಅಂತ ಅನ್ಕೊಂಡು ಆತು ಬರ್ತನಾಗ ಅಂಚನೆ ಪಾರಾಪುಜಿ ಆ ಪಡ್ತಾನೆ ಬೊಲ್ಲಿನ ಸೂಡಿ ಬಚ್ಚಿರೆ ಬಂಗಾರದ ಕೀಲೆ ಬಜ್ಜೆ ಇನ್ನು ಪಡ್ತ ಆಣಿತ ದಿನದ ವಾಕ್ಯವು ಸರಿಯಾದ ಕೀಲೆ ಬಜ್ಜೆ ಇಲ್ಲ ಈ ಬೊಲ್ಲಿನ ಸೂಡಿ ಬಜ್ಜೆ ಇಲ್ಲ ರೆಕ್ಕೆಡ್ ಜೋಡಣೆ ಮಾಡ್ತಿದ್ದು ಕೊಕ್ಕುಡು ಬಜ್ಜೆಯನ್ನು ತೂಚೊಂದು ಮಿತ್ ನಾರಾಯಣ ದೇವರ ನಡಿ ಬೋಪುನು ನಾರಾಯಣ ದೇವರ ದಾನೆ ಮಲ್ ಪೇರು ಪಂಡ ಈ ಇನ್ನಿ ಮುಟ್ಟ ಬರಂದನ ಕೇಂಜವ ದಾನೆ ಬತ್ತ ಅಂತ ಕೇನ್ ಪೇರು ಅಪ್ಪಗ ದೇವರೇ ನಮಸ್ಕಾರ ಎಂಕಲೆಗೆ ಭೂಮಂಡಲದ ನಡೆ ಸಂತಾನ ಭಾಗ್ಯ ಇದ್ದಿ ಸಂತಾನ ಭಾಗ್ಯದ ಫಲವನ್ನು ಕೇಂಜಾವತಿ ನಡೆ ಎಂಕಲೆ ಕುರುಡು ನನ್ಪಂಜಿನ ವಾಕ್ಯನು ಕೊರ್ಪೆ ಅಪ್ಪಗ ನಾರಾಯಣ ದೇವರ ಪಂಪೇರು ವರುಣಿ ಯಾನು ಕೊರ್ಪೆ ಎಂಕ ದಾನೆ ಕೊರ್ಪಾರ ಅಂತ ಕೇನ್ ಪೇರು ಆತು ಬರ್ತನಗ ಎಂಕ್ ನೀರಿಗೆ ಒಂಜಿ ಕೆತ್ತಿನ ಎಂಕಲ್ಲ ಕಾಣಿಕೆ ರೂಪಡು ತೀರ್ಪ ಅಂತ ಅನ್ಪೇರು ಅಪಗನಿಗೆ ಮೂಜಿಗೆ ಎತ್ತಿಗೆ ಜನನಿಗೆ ಏನು ವರ ಕೊರ್ಪ ಅಂತ ಅನ್ಪೇರು ನಾರಾಯಣ ದೇವರನ ವರವನ್ನು ತೆತ್ತೊಂದು ಮಿತ್ತು ಮೇಗಿನ ಲೋಕ ಬಿಡ್ತು ತೀರ್ಥ ಭೂಮಂಡಲ ತನಕ ಕೇಂಜಾವಿ ಬರ್ಪೆ ಕೇಂಜಾವಿ ಬತ್ತದು ಸಂಪಗೆದ ಮರೆತಟ್ಟು ಒಂಜಿ ಗೂಡನ್ನು ಕಟ್ಟದು ಕಾರಿನ ಕಟ್ಟದು ಆಯ್ತು ಒಂಜಿ 14 ದಿನತ್ತವಳ ಆಯ್ತು ಈ ಮೂಜಿ ಕೆತ್ತಿ ದೀರ್ನಂಚಿನ ವಿಚಾರವನ್ನು ಕೇಂಜಾವತಿ ಮಾಡ್ಪಲ್ಲ ಒಂಜಿ ದಿನ 2 ದಿನ ಮೂಜಿ ದಿನ ಹಾಕೊಂಡು ಮೂಜಿನ ದಿನ ಆತ 5ನೇ ದಿನಟ್ಟು ಕೇಂಜಾವ ಇಡೀ ತಿರುಗಿದ ಬತ್ತಾನಾಗ ಈ ಒಂಜಿ ಕೆತ್ತಿನ ಪರ್ಪಿ ಕೇಂಜಾವತಿ ಪೂಜೆ ಪದ ಅಪ್ಪ ಕೇಂಜಾವತಿ ಪೂಜಾಲು ಕೇಂಜಾವತಿ ನಾಡು ಸುತ್ತಿಯರ ಒಪ್ಪಲು ಕೇಂಜಾವೆ ಊಡುಡು ತೆತ್ತಿಪ್ಪುಂಡು ಕೇಂಜಾವತಿ ನಾಡು ತಿರ್ಗೇರೆ ಬೋನಾಗ ಬೇಗ ಬತ್ತಿನಂಚಿತ್ತನ ಕೇಂಜಾವೆ ಒಂಜಿದೆ ಬರಿ ಅಪ್ಪ ರಡ್ಡು ಕೆತ್ತಿ ವರಿನ್ ರಡ್ಡು ಕೆತ್ತಿನ ಹೊರತನಾಗ ಪಿರಾಯಿ ಸುತ್ತದು ಸುತ್ತಿರ ಪೋಯಿನಂಚಿನ ಕೇಂಜಾವತಿ ಬತ್ಪನ್ಪಲು ಇನಿ ಮುಟ್ಟ ಇಂಚ ಮಾಡ್ತಿಜಾರು ಈ ದೀಡ್ನಂಚಿನ ಕೆತ್ತಿನ ಈರ್ ಪರಿಯಾರತ್ತ ಐ ಪರಿಯಾರು ಒಂಜಿ ವಾಕ್ಯ ಕುರ್ಪುಣ ಮಾಯ ವಾಕ್ಯ ನಾ ಪೋರ್ತನಾಗ ಈ ಇಂಚ ಮನೆ ಪೇರು ಬಲ್ಲಿ ಎತ್ತಂಡು ಒಂಜಿ ಕೆತ್ತಿನ ದೆಪ್ಪಲೆ ನಾರಾಯಣ ದೇವರದಿರ್ಲಿ ಆಯ್ತು ಪನ್ನ ಪರಕ್ಕೆ ಸಂದಯ ಅವಡು ಬುಕ್ಕೊಂಜಿ ಕೆತ್ತಿನ ಇಂಚೆನಿ ಪೂಜಿ ಈ ಕೆತ್ತಿನ ಯಾನ ಸಮುದ್ರಗೂ ಡಕ್ಕಪೆ ಅಂತ ಅನ್ಪಾಲ್ ಈ ಕೆತ್ತಿನ ಸಮುದ್ರಗೂ ಡಕ್ಕನಾಗ ದಾನೇಣ ಪಂಡ ಈ ಸಮುದ್ರಡು 77 ನಾಗರಿಕುಳ್ನ ಬಿಂಬಾಪುಂಡು ದೇವಿನ ತುಳುನಾಡ ಸೃಷ್ಟಿದ ಆದಿ ಕಥೆ ತುಳುನಾಡ ಸೃಷ್ಟಿದ ಆದಿ ಕಥೆ 77 ನಾಗರಿಕಲ ಬಿಂಬೋಡು 7 ದೇವಿಯಾತ ಒಂದು ಬರ್ಪುಂಡು ಕಾಲಮ್ಮ ಚೌಡಮ್ಮ ಕೆಂಚಮ್ಮ ಬೊಕ್ಕ ರುದ್ರಮ್ಮ ಬೊಕ್ಕ ಸಬ್ಬಮ್ಮ ಬೊಕ್ಕ ಧೂಮಾವತಿ
ಧೂಮ್ರಾಕ್ಷಿಣಿ ಒಟ್ಟು ಧೂಮ್ರಾಕ್ಷಿಣಿ ಇದು 7 ಅಂಶ ಬರ್ಕೊಂಡು ಐಟ್ ಆ ಡಕ್ಕನಂಚಿನ ಕೆತ್ತಿರಡು 7 ಅಂಶ ತಂದಿಟ್ಟು ರುದ್ರಮ್ಮ ಮನ್ಪಂಚಿನ ದೇವಿ ಬುಕ್ಕ ಕೆಂಚಮ್ಮ ಮನ್ಪಂಚಿನ ದೇವಿ ಈ ರಡ್ಡು ದೇವಿ ದಾನ ಪಂಡ ಐನೋಡು ಸಬ್ಬಮ್ಮ ದೇವಿಯ ಸೇರುಂಡು ಮೂಜಿ ಜನ ಮೂಲು ಕಲ್ತು ಕಟ್ಟಾಯ ಕಲ್ಲ ಕಾವಣಿಗೆ ಮೆಲ್ತು ಮೆಟ್ಟ ಗಂಗಾಬಾರಿ ಬಲ್ಲ ಅಲ್ಲಿಪುಣ ಪೆರಿಯ ಬಡಕಾಯಿ ಗಂಗೆಟ್ ಈ ಪೆರಿಯ ಬಡಕಾಯಿ ಗಂಗೆ ಪೋನಾಗ ಈಗ ಗಂಗಾಬಾರಿ ಬಲ್ಲ ಅಲ್ರ ಮೂಲು ದೈವಲ್ ದೇವೇರು ಬತ್ತಿರತ್ತ ದೇವೇರಿಗೆ ದನ ಮಂಟ ಕಲ್ತು ಕಟ್ಟಾಯ ಕಲ್ಲ ಕಾವಣಿಗೆ ಮೆಲ್ತು ಮೆಟ್ಟಾರ ಮನ ಚಿಟ್ಟೆ ಮೇಲ್ಪಾತು ಎಲ್ಲಿ ಒಂಜಿ ಪಿಲಿ ಬರ್ರ ಮಾಡ ಸೇರ್ದು ಕುರ್ಪೇರು ವೈಕ್ ಈ ಕೆಂಚಮ್ಮಗಲ ರುದ್ರಮ್ಮಗ ಸಬ್ಬಮ್ಮಗ ಅಲ್ಪಾರ್ಥ ನಾನ ಮುಲ್ಪ ಉಂತುಂಡ ಎಂಕಲ ಆಯ್ಜಿ ಜಡ ಸಾದಿ పోయినందన ఓడే పోపుండు బల సాది పోయినందన ఓడే పోపుండు ಮಾಡ್ರತೆ ಸಾದಿಗೆ ಏನು ಪೇರ ಏರ್ಪಡ್ತು ಎಡ ಸಾದಿ పోయినందన ಶೃಂಗೇರಿ ಬಯ್ಯೇ పోపుಂಡು ಬಲ ಸಾದಿ పోయినందన ಪಾಣೇರೆ ಬಯ್ಯೇ పోపుಂಡು ಅಪ್ಪ ಎಡ ಸಾದಿರಿ ಎಂಕಲ పోపుನ ಪೋಡ್ಚಿ ಬಲ ಸಾದಿರಿ ಎಂಕಲ పోపుನ ಪೋಡ್ಚಿ ನಟ್ಟ ನಡು ಸಾದಿ ಜತ್ತು పోయి ಏನು ಅಂತ ಜತ್ತು ಬತ್ಪೇರು ಅಲ್ಪಾರ್ಥ ಬನ್ನ ಬಂದಾಗ ಸುಳ್ಳಕೋಟೆ ಅಂತ ತಿಕ್ಕೊಂಡು ಈ ಸುಳ್ಳಕೋಟೆ ತಿಕ್ಕನಾಗ ಸುಳ್ಳಕೋಟೆ 7 పంచపాండవులు సాది మల్తుంది పేరు నుండు ఆ పొర్తుకన ములు దేవి రూపోడు 7 పంచపాండవులు నెల సమానమల పేరు ఏరు ములు మూజ్జన్న సేరు పేరు ఐటు సబ్బమ్మ దేవిల సేరు ಕೆಂಚಮ್ಮ ದೇವಿಲ ಸೇರ್ಪೇರು ರುದ್ರಮ್ಮ ದೇವಿಲ ಸೇರ್ಪೇರು ಈ ಮೂಜ ಅವತರರು ಅಗ್ಲಿನ ಸಂಹಾರ ಮಾಡ್ತದೆ ಕಲ್ಲ ಕಡ್ತಲೆ ಕಲ್ಲ ಮೊಗ ಬೊಳ್ಳೆ ಶಾಸ್ತ್ರ ಪೂಂಜಾತಿ ಗೆಲುಪೇರಲ್ಲು ಕಲ್ಲು ತವಿಪುರ ಅಲ್ಪೋಲೈನ ಪಾಲೆದ ಉಲಾಪ ಜಲ್ಲು ಕಲ್ಲು ತಂದಿಟ್ಟು ಮಲ್ತು ಮಾಪುಂಡು ಅಲ್ಪಾಡು ತುಂಬ ಪಯಣ ಬತ್ತನಾಗ ಸೀದಾ ಹೋಗ್ಪೇರಣ್ಣ ಅಂಚೆತ್ತಿನ ಆಯ್ಚಿ ಮಾಡಿದ್ದು ಘಟ್ಟದ ಕೊಡಿಗೆ ಹೋಗ್ಪೇರು ಶಿರಾಡಿ ಘಾಟಿಗೆ ಹೋಗ್ಪೇರು ಶಿರಾಡಿ ಘಾಟಿಗೆ ಹೋನಾಗ ಕೆಂಚಮ್ಮ ದೇವಿ ಕೊಡಿನ ಎದುರು ಬುಡೆಟ್ ಉಂತುನ ಈ ರುದ್ರಮ್ಮ ದೇವಿ ಕಡೆ ಕೊಡೆಟ್ ಉಂತುನ ನಡು ಬಾಕಿಲ್ ತನ ಹೇಳಿ ಸಬ್ಬಮ್ಮ ದೇವಿ ಇಂತುನ ಈ ಇಂದಿಟ್ಟು ದಾನ್ಯಾಪುನ ಬಂಡ ಕೆಂಚಮ್ಮ ದೇವಿ ಈ ರುದ್ರಮ್ಮ ದೇವಿ ಇದೆ ಪತ್ತನಂಚಿನ ಪೊರ್ತುಗನಗ ರುದ್ರಪ್ಪ ಗೌಡರು ಜಗದೇಕ ಗೌಡ್ರು ಇಟ್ಟೋಸಿ ಗೌಡ್ರು ಪಂಪಂಚಿನ ಎಲ್ಯರುದ್ರಿ ಮಲ್ಲರುದ್ರೆ ಎಲ್ಯರುದ್ರೆ ಇಟ್ಟೋಸಿ ಗೌಡ್ರು ಜಗದೇಕ ಗೌಡ್ರು 4 ಜನ ಇಪ್ಪಿರಲ್ಪ ಗೌಡ ವಂಶದಾಗಲಿ ಗೌಡ ವಂಶದಗಳು ದುಂಬು ಘಟ್ಟ ಜತ್ತು ಬತ್ತನಾಗ್ಲಿ ಅಡೆ ಬತ್ತನಾಗ್ಲಿ ಬತ್ತದಲ್ಲಿ ಇಪ್ಪನಂಜೆ ಈ ನೈಟ್ ಈ ಎಲ್ಯರುದ್ರ ಅಪ್ಪಿರದನ ಒಂಚೂರು ಆಚಾರ ತಪ್ಪೇರು ಆಚಾರ್ಯರು ವಿಚಾರದತ್ತ ಅರೊಂದು ಬೇತೆ ವಿಚಾರ ಪೋನಾಗ ಎಂಕಲ ಧರ್ಮ ಶೋಧನೆ ಮಲ್ಪೇರ ಬತ್ತನಗ್ಲು ಈ ಮೂಲ ಅಧರ್ಮ ಆಯರ ಬಳ್ಳಿ ಪಂಡಿತು ಎಲ್ಯರುದ್ರೆ ರುದ್ರಪ್ಪ ಗೌಡರೇನು ಅಲ್ಪ ಸಂಹಾರ ಮಲ್ಪೇರು ರುದ್ರಪ್ಪ ಗೌಡರ ಸಂಹಾರ ಮಲ್ಪನಾಗ ಮೆಗ್ಗೆನೆ ಪಲಯೆ ಮಲ್ಲ ತತ್ತು ಮಲ್ಲ ಉದ್ರೆ ಎಲ್ಯ ಉದ್ರೆ ಗೌಡ್ರನಗ್ಲು ಎಲ್ಯ ಉದ್ದೇರು ಆಚಾರೋಡ ತಪ್ಪುನೆ ಅವೆಕ್ಕು ಬೋಡಾದ ಈ ದೇವಿನಕ್ಲು ಮೂಯರು ಸತ್ಯಲು ಮೇರೆನು ಮಾಯ ಮಲ್ಪುನು ಮೇರೆನು ಮಾಯ ಮಲ್ಪುನ ಆಚಾರ ತಪ್ಪುನು ಬಂಡ ಒಂಜಿ ಪೊನ್ನಗ ಬೈಕ ಬೇರೆ ಆಂಚಿನ ಅವೇ ಎಲ್ಯರುದ್ರೆ ಅಂಚ ಮಾತಿನ ಹಿಡ್ದಾತು ಪೊನ್ನ ಬಯಕ ಆ ವಿಷಯ ಬಯಕ ಹಿಡ್ದಾತು ಅಲ್ಲಿ ರುದ್ರಪ್ಪ ಗೌಡನ ಸಂಹಾರ ಮಲ್ಪುನ ಸಂಹಾರ ಮಾಲ್ತಾನ ಅವು ರುದ್ರಪ್ಪ ಗೌಡರೇ ದೇವಿ ಅಪ್ಪನತ್ತು ಅವು ತಪ್ಪು ರುದ್ರಪ್ಪ ಗೌಡರೆ ಅಲ್ಲಿ ಕಲ್ಲ ತಾಂಡು ಮಾಯ ತಾಂಡು ಆರು ಹಿರಿಯಾರು ಗೌಡ ವಂಶದಂದಿಟ್ಟು ಆ ಭಾಗದ ಹಿರಿಯಾರು ಆದೆಟ್ಟು ಮಲ್ಲ ಉದ್ರೆ ಹಿಡಿದು ಎಲ್ಲಿ ಆಂಡಲ್ಲ ಹಿರಿಯಾರು ಹಿಂಬೇರೆ ಕೆಂಚಮ್ಮ ದೇವಿ ಈ ರುದ್ರಪ್ಪ ಗೌಡರನ್ನ ಸಂಹಾರ ಮಲ್ಪಲೇನಿ ಗಿಳಿರಾಮ ರೂಪಡು ತೂಪುನ ಕೆಂಚಮ್ಮ ಶಿರಾಡಿ ತಾಯಿಟ್ಟು ಗಿಳಿರಾಮ ರೂಪಡು ಗಿಳಿತ ರೂಪಡು ತೂಪುನ ಅನ್ಯರಿಗೆ ಪ್ರಶ್ನೆಗಳು ಉತ್ತರ ಬರ್ಪುಂಡು ಗಿಳಿರಾಮ ಪಂಚಿನ ವಿಚಾರಡು ಅಲ್ಲಿ ತೂಪುಂಡು ಶಿರಾಡಿ ಕೆಂಚಮ್ಮ ದೇವಿ 3 ದಾನೆ ಆತಂಡು ರುದ್ರಪ್ಪ ಗೌಡನ ಸಂಹಾರ ಮಾಲ್ತು ರುದ್ರ ಚಾಮುಂಡಿ ಮಿಂಚಿನ ಅವತಾರ ಬರ್ಪುಂಡು ಅವತಾರ ಬರ್ಪುಂಚಿನ ಪೊರ್ತುಗು 3 ದಾನೆ ಅಂಡ್ ಬಂಡ ದೇವಿ ವಂಶ ಒಂದು ದೇವಿ ವಂಶಡು ಏನು ನನ್ನ ಮುಲ್ಪೆತ್ತನ ಇಂಚೆತ್ತನ ಆಯ್ಜಿ ಇಟ್ಟೋಸಿ ಗೌಡ್ರೆ 90 ಕೊರ್ಪೆ ಜಗದೇಕ ಗೌಡ್ರೆ 90 ಕೊರ್ಪೆ ಅವೇ ರೀತಿ ಮಲ್ಲ ರುದ್ರಪ್ಪ ಗೌಡ್ರೆ 90 ಕೊರ್ಪೆ ನಿಗ್ಲೇನ ಬರಿ ಓವು ಒಂದು ಕೇಂಡು ದೈವ ಬರಿ ಒಂದು ಕೇರ್ನಾಗ ಪೆರ್ಬಣ್ಣ ಬರಿ ಒಂದು ಪೇರು ಮುಗು ಪೆರ್ಬಣ್ಣಗ್ಲ ಜನನ ದೈವಾತಿ ಅನುಂತುಪೆ ಬಂಗೇರಣಗ್ಲ ಪಾರಿಪಳಾಯತ ಸತ್ಯಾತಿ ಅನುಂತುಪೆ ಅನ್ಪು ಅಲ್ಲಿ ರಡ್ಡು ಬರಿ ಅಂಡ್ ಪೆರ್ಬಣ್ಣ ಬರಿ ಬಂಗೇರ ಬರಿ ಈ ಪೆರ್ಬಣ್ಣ ಬರಿ ಇಟ್ಟಿದ್ದಾನೆ ಅಂತ ಮಂಡ ಈ ದೈವ ಪ್ರಧಾನವಾತಿ ಇಪ್ಪುಂಡು ಧರ್ಮ ದೇವತೆ ಆತಿ ಧರ್ಮ ದೈವ ಇದಕ್ಕೆ ಬೋಡನ ಪೂರ ವಿಷಯ ಮಾಡ್ಕೊಂಡು ಈ ಬಂಗೇರ ಬರಿಕನಾಗ ಪಿರ ಒಪ್ಪಮುಲು ಬಂಗೇರ ಬರಿತ ನಟಿ ದೃಷ್ಟಿ ಪನ್ನಗ ಬಂಗೇರ ಬರಿತ ಅನ್ಯಾಯ ಮಾತ್ರ ಅಂಚಿನ ಅಡ್ಡು ಅಂಶ ಬೇತಿನ ಬರ್ಕೊಂಡು ಅಲ್ಪ ಬಂಗೇರ ಬರಿಕೆ ಕುಕ್ಕೆತ್ತಿ ಬಳ್ಳು ಒಂದು ಧರ್ಮ ದೈವ ಕುಕ್ಕೆತ್ತಿ ಬಳ್ಳು ಒಂದು ಅವು ಅನ್ನ ತಂಗಾಟಿ ಆ ವಿಷಯ ಬೇತಿನ ಒಪ್ಪುಂಡು ಕುಕ್ಕೆತ್ತಿ ಬೇತೆ ಬಳ್ಳು ಬೇತೆ
ಅನ್ನೆಲ ತಂಗಡಿ ಅನ್ನೆ ತಂಗಡಿ ಅವಳ ಮಾಯಾಂಶ ಆಪ್ನ ಅವು ಅಗ್ಲಿಗೆ ಪೂರ ಕೋಲ ಬೇರೆಗೆ ನೇಮ ನೇಮ ಅಂಚಾದಿಪನ ಈ ಉದ್ರಾಂಡಿ ಐನು ತೂತಾನಗ ಪೆರ್ಬಾಣಗ್ಲ ಜನನ ದೈವಾತ ಬರ್ಪೇರು ಇಂದೇನು ಪೂರ ತೂಯಿನಂಚಿನ ಘಟ್ಟದ ಮಿತ್ರ ಜತ್ತು ಬರ್ಪಂಚಿನ ಜೋಗಿ ಪುರುಷರ್ನಗ್ಲ ಈ ಗಿಳಿರಾಮೇಲ ಇಂದೇನು ಪೂರ ಕೆಂಚಮ್ಮ ದೇವಿ ನಾಯ್ತು ತೋ ಅಂತಿಪ್ಪನ ವಿಚಾರ ಮಾಡ್ಕೊಂಡು ಈ ಸಬ್ಬಮ್ಮ ದೇವ್ರ ದಾನ ಮಾಡ್ಪೇರು ಬಂಡ ಮುಲ್ಪ ಯಾನು ಉಂಟ್ಯಾರ ಬಲ್ಲಿ ಯಾನು ವನಗುರು ಓಪೆ ನಿಗ್ಲೇನ ಕುಲದೇವತೆ ಅದು ಯಾನು ಇಪ್ಪೆ ಬಂದ ಸಬ್ಬಮ್ಮ ದೇವಿ ಅನ್ಕೊಂಡು ಗೌಡ್ರನಾಗಲ್ಲ ಗಟ್ಟದ ಮಿತ್ರ ಅಲ್ಕಟಮ್ಮ ಮುಟಿಲಕಮ್ಮ ಚೌಡಮ್ಮ ಎಲ್ಲಮ್ಮ ಅನ್ಕೊಂಡ್ರ ಬುದ್ಧಾರ ಹಂಚಿ ದೇವಿ ಸಬ್ಬಮ್ಮ ದೇವಿಗೆ ಹಂಚಿ ಬುಧಾರ ಹಾಕೊಂಡು ಈ ದೇವಿ ದನ ಮಾಡ್ತಾರೆ ರುದ್ರಾಂಡಿಲ ಕೆಂಚಮ್ಮ ದೇವಿಲ ಅಲ್ಪತ್ತೊಂದು ಅಲ್ಲಿ ರೆಕ್ಕೆ ಶೀರಾಡ್ತಾ ಇದ್ದಾನೆ ಅಪ್ಪ ಪಂಡ ಈ ಶೀರಾಡಿತು ಕೆಂಚಮ್ಮ ದೇವಿ ರೂಪಡೋ ತಿಪ್ಪನೇನು ಅಲ್ಲಿ ಅರ್ನಾಲ್ವೇರು ಪೆರ್ನಾಲ್ವೇರು ತಿಳಿಸಿಮುಗೇರು ಮಂದೇಬಾರಿ ಬಲ್ಲಾಳ್ರು ದೇವ್ ಬೇರ್ಗಡೆ ಮಾಲ್ತನ ಕಟ್ಟಿಗೆ ಜಾರಿ ಆತಿ ಏನು ಜತ್ತು ಬೋಪೆ ಮಾಡುತ್ತೆ ದೈವತ್ವ ರೂಪ ಅವು ತಾಳುಂಡು ಕೆಂಚಮ್ಮ ದೇವಿ ಅವು ಶಿರಾಡಿ ಉಂಟು ಬುಧಾರ ಇತ್ತೆಲ್ಲ ಚಂದನದ ಮುಖದಿರ್ತು ಪೂಜೆ ಮಾಡ್ಕೊಂಡು ಉಂಡು ವೈಕ್ ಶಿರಾಡಿ ಕೆಂಚಮ್ಮ ದೇವಿಯೇ ಶಿರಾಡಿ ದೈವ ತುಳುನಾಡಿಗೆ ಜಪ್ಪುನು ಘಟ್ಟದ ಮಿತ್ತಿತ್ತ ತೀರ್ಥ ಜಪ್ಪುನು ರುದ್ರಮ್ಮ ದೇವಿ ಉದ್ರಾಂಡಿ ದೈವ ಅದು ಈ ಅಂಚೆ ತಪ್ಪುನು ಆತ ಬರ್ತನ ದಾನೆ ಪುಂಡು ಮಾಡ ಈ ರುದ್ರ ಚಾಮುಂಡಿ ತಲಪಾರ ಗುತ್ತು ಬರ್ಕೊಂಡು ಗುಂಡ್ಯಾಡಿ ಪುಣ ಗುಂಡ್ಯಾಡಿ ತಿಂಚಿಗೆ ಪುಣ ಉದಾಹರಣೆದಲ್ಲಿ ತಲಪಾರ ಗುತ್ತು ಉಂಡು ಈ ತಲಪಾರ ಗುತ್ತು ಬತ್ತಾನಾಗ ಆನೆತ ಮಿತ್ತು ಕುಳಿತು ಆನೆತ ಪೈಯೋಲಿಗೆ ಕುದುರೆತ ಮಿತ್ತು ಕುಳಿತು ಕುದುರೆತ ಪೈಯೋಲಿಗೆ ಅಪ್ಪಗ ಆನೆತ ಮಿತ್ತು ಕುಳ್ಳಂಚಿನ ಅವಕಾಶನು ಕೆಂಚಮ್ಮ ದೇವಿ ಪಡೆಪುಂಡು ಕುದುರೆತ ಮಿತ್ತು ಕುಳ್ಳಂಚಿನ ಅವಕಾಶನು ರುದ್ರಮ್ಮ ರುದ್ರ ಚಾಮುಂಡಿ ಉದ್ರಾಂಡಿನ ಬಿಂಬ ಕುದುರೆದ ಮಿತ್ತು ಕುಳ್ಳೋಡು ಐದು ಕದಾನೆ ಮುಗ್ಲು ಅಲ್ಪ ಆಪಣಂಚಿನ ವಿಚಾರದಾನ ಬುಲ್ಪ ಇತ್ತೆ ತಗಾಲೋಡು ಒಂಜಿ ಸೋನ ನಡವಳಿ ಆಪುಂಡು ಬೊಕ್ಕೊಂಜಿ ಮಾಮೂಲಿ ಕಾಲಾವಧಿ ನಡವಳಿ ಬೊಕ್ಕೊಂಜಿ ಒಂದೆಟ್ ಮೂಜಿ ನಡವಳಿ ಆಪುಂಡು ವರ್ಷೋಡು ಮೂಜಿ ನಡವಳಿ ಅಲ್ಲಿ ಕಾರ್ಯಕ್ರಮ ಆಪುಂಡು ಈಗ ದೊಂಪದ ಬಳಿ ಆಪುಂಡು ಈತ ವಿಚಾರ ಅನಗ ಅಲ್ಲಿ ಎಂಕಲ ನೇಮ ಬೋರ್ಡ್ ಬಂದು ಶೀರಾಡಿ ಜೆತೋನು ಶೀರಾಡಿ ಜೆತೋನ್ ತಾನೆ ಬಂಡ ಶಿಶೀಲ ಗ್ರಾಮದ ಹಂಚಿ ಬೋಪುಂಡು ಅಲ್ಲಿ ಈ ಬಲ್ಲಾಡ್ರನಾಗ್ಲಿ ಇಪ್ಪು ನಂಚಿ ಹೆಚ್ಚಾದ ಶಿಶೀಲ ಹಂಚಿ ಶಿಶೀಲ ವರ್ಗದ ನಡೆ ಹಂಚಿ ಪೋನಾಗ ಮೂಲು ಈ ರುದ್ರಾಂಡಿ ದನ ಮಾಡ್ಕೊಂಡು ಬಂಡ ಶಿರಾಡಿ ಘಾಟಿಗೆ ಬರ್ಪುನು ಶಿರಾಡಿ ಘಾಟಿ ಬತ್ತದು ಚಾಮುಂಡೇಶ್ವರಿ ಮಾಡ್ಕೊಂಡು ಕುದಾರ್ಲೆ ಪುಂಡು ಚಾಮುಂಡೇಶ್ವರಿ ಈ ಸಂಧಿ ಹಂಚುಂಡು ಅನ್ನ ಈ ಶಿರಾಡಿ ಬೋತು ಮುಲ್ಪ ಘಟ್ಟದ ಓಲು ಬಿಸಿಲ ಘಾಟಿ ಚಾಮುಂಡಿ ಐನತ್ತು ಹತ್ತು ಈ ರುದ್ರಾಂಡಿ ಮಾಡ್ಕೊಂಡು ಜನ ಚಾಮುಂಡೇಶ್ವರಿ ದೇವಿಯೇ ಅಲ್ಲಿ ಪೋತು ಚಾಮುಂಡೇಶ್ವರಿ ಒಂಜಿ ವಿಚಾರ ಉಂಡು ಈ ಚಾಮುಂಡೇಶ್ವರಿ ಗುಳಿಗನ ಒಂಜಿ ಸಂಧಿ ಉಂಡತೆ ಅವಿಟ್ಟೆಂಗ್ಲ ಮೈಸೂರು ಜತ್ತು ಬನ್ನಗ ಕತ್ತಲೆ ಕಾನೂನು ಕರೀದು ಗಡಿ ಗುಂಡಿಯೋಡು ಗಡಿ ಚಾಮುಂಡಿ ಪನ್ಪ ಒಂದೇ ಅವೊಂಜಿ ಸಂಧಿ ಅಕ್ಕಿಟ್ಟೆ ಬರ್ಪುಂಡು ಚಾಮುಂಡಿ ಗುಳಿಗನ ಚೌಂಡಿ ಗುಳಿಗನ ಐತ ಬಗ್ಗೆ ಪಾತೆರಗ ನಮಸ್ಕಾರ ಏರು ಪಾತೆರಂದುಲ್ಲರು ನಮಸ್ತೆ ರಾಮಚಂದ್ರ ರೆಡ್ಡಿ ಮಾಡಿದ್ವಿ ರಾಮಚಂದ್ರಣ್ಣ ಬಲ್ಲೆ ಸರ್ ಮಾತಾ ಬಿನ್ನೆರಿಗೆ ನಮಸ್ತೆ. ನಮಸ್ಕಾರ. ಸರ್ ಈಗ ಪರಶುರಾಮ ಸೃಷ್ಟಿ ತುಳು ಅಡ್ಕೊಂಡ್ಪದೆ ಆ ಪರಶುರಾಮಗ ದೇಗ ಆರಾಧನೆ ನಮ್ಮ ತುಳುನಾಡು ಒಂಜಿ ಬೊಕ್ಕೊಂಜಿ ರಾಜ್ಯನ್ ದೈವ ಪಂಡದಾದೆ ನಿನ್ ಮಾಹಿತಿ ಅಣ್ಣರೇ ಈ ಬಗೆಟ್ಟು ಮುರಂದ ದಿನ ಸರಿಯಾಗಿ ನಂಚಿತ್ತಿನ ಉತ್ತರದ ಚರ್ಚೆ ಆತಂಡು ಪರಶುರಾಮ ಸೃಷ್ಟಿದ ಬಗ್ಗೆ ದುಂಬು ದಿನಗಳ ಐತ ಬಗ್ಗೆ ಕುಳ್ಳುಗ ತುಳುನಾಡು ಮಾತೆರ್ಲ ಪಣಪನೆ ಅವು ಬೆರ್ಮೆರೆ ಸೃಷ್ಟಿ ಪಣಪನ ಅಂಚಿತ್ತಿನ ಪಾತೆರುಂಡು ಅಜ್ಜನದ ಪರಶುರಾಮಗ ಆರಾಧನೆ ಒಲ್ಲ ತಿಕ್ಕಂದಿನಿಟ್ಟ ಹತ್ರ ಆ ಬೆರ್ಮೆರ್ನ ಬಗೆಟ್ಟು ಬಾರಿ ವಿಶೇಷ ಬಾಯಿ ನಂಚಿತ್ತಿನ ಆರಾಧನೆ ತುಳುವನಟ ಇತ್ತಿನಿಡ್ದ ಅವರ ನಮ್ಮ ಆ ರೀತಿ ಪಾತೆರಗತೆ ಮಲ್ತೊಂದ ಐತ ಬಗೆಟ್ಟು ಮುರಣಿ ಉತ್ತರ ಆತಂಡು ಅರ್ಥಂಡೆ ಅಜ್ಜ ತುಳುನಾಡು ಓಲ್ಲ ಪರಶುರಾಮಗ ಆರಾಧನೆ ಬಣಪನವು ದೈವದ ಕೊಡಿಯರಟಿ ಇಜ್ಜಿ ಬೆರ್ಮೆರನೆ ಪ್ರಧಾನವಾದ ಆರಾಧನೆ ಮಲ್ತೊಂದು ಒಪ್ಪನೆ ಈ ಬಗೆಟ್ಟು ದುಂಬುದಲಿಗೆ ಬೇತೆನೆ ಒಂಜಿ ಚರ್ಚೆ ಮಲ್ಪೆರಂಡು ರಡ್ಡನೆದಾದ ರಾಜನ್ ದೈವ ಬಂಡದಾದ ಅಂತ ಇರ್ಕೇಂಡರು ಹೆಚ್ಚಿಗೆ ಅದು ಪಣಪಿನಿದಾದ ಕೇಂಡ ಈ ವ್ಯಕ್ತಿ ಬೋದು ನರಮನಿ ಆದ ಬಿಟ್ಟುದು ಶಕ್ತಿ ಆಪನ ಇರುತ್ತಲ್ಲ ಪ್ರಾಕೃತಿಕ ಶಕ್ತಿಗಳು ಕೇಂಜವ ಬಗ್ಗೆ ಅಂಚೆಂಚ ಕತೆ ಬರ್ತದೆ ಶಕ್ತಿ ಆಪನ ಅವ್ರು ರುದ್ರಾಂಡಿ ಆದಿಪು ಜುಮಾದಿ ಆದಿಪು ಜಾರಂದೆ ಆದಿಪು ಮೈಸಂದೆ ಆದಿಪು ಮಂಜುರ್ಲಿ ಆದಿಪು ಈ ಪ್ರಾಕೃತಿಕ ಶಕ್ತಿಲೇನು ಬಂಡ ರಾಜ್ಯ ಸೇರಿದ ಆರಾಧನೆ ಮಲ್ಪಂಡು ರಾಜನ್ ದೈವ ಐಟ್ಲ ಕೆಲವು ಕಡೆ ವ್ಯತ್ಯಾಸದ ಕೆಂಡ ಈ ಕಲ್ಕುಡ ಬಣಪನಂಚುತ್ತ ದೈವನು ಒಂಜಿ ಮರಕಿಲ್ಲ ರಾಜನ್ ದೈವ ದೆತ್ತೊಂದುಲೇರು ಅಂಚಾದ ಇಂಚಪುರ ವ್ಯತ್ಯಾಸಗಳು ರಾಜ್ಯ ಸೇರಿದ ಮಲ್ಪನಂಚುತ್ತನ ಆರಾಧನೆ ಈ ರೀತಿ ಬರ್ಕೊಂಡು
ಬೊಕ್ಕ ಆ ಒಂಜಿ ರಾಜನ್ ದೈವ ಆಯನಂಚೆತ್ತನ ಕಲ್ಕೊಡಗಲ ಅವಳು ವಾಹನ ಕುದುರೆದ ಮಿತ್ತು ಈ ಚಿತ್ತಿನ ಪುರ ವ್ಯವಸ್ಥೆಯನ್ನು ಪೂರ ತೂನಗ ಅವು ದಾದ ವಾ ಪ್ರಕಾರದ ಆರಾಧನೆ ಆದಿಪ್ಪು ನೆತ್ತ ಬಗೆಟ್ ಒಂಜಿ ತಿಳುವಳಿಕೆ ಆವುಡ ಬಣ್ಣದ ಕೋಡದ್ದಿನೆಲ್ಲ ಪಾತ್ರಗತೆ ಮಲ್ತದೆ ಈ ರಾಜನ್ ದೈವದ ಬಗೆಟ್ ಸಂಗತಿ ಇಂಚ ಹೆಚ್ಚಿಗೆ ಅದು ಇಂಚಿದ ಮರ್ಗಿಲ್ಡೆಪ್ಪುನ ಪ್ರಾಕೃತಿಕ ಶಕ್ತಿಲೇನ ರಾಜನ್ ದೈವ ಅಧ್ಯತೊನ್ನಂಚೆತ್ತನ ಕ್ರಮ. ನಮಸ್ಕಾರ. ನಮಸ್ಕಾರ. ಹಲೋ ಹಾ ಹಲೋ ನಮಸ್ಕಾರ ಬನ್ಲೆ. ಇದು ನಮ್ಮ ಮಾಯಂದಲ್ಲಿ ಕಥೆಕ್ಕೆ ಹಾ ಅಲಿವಲಿ ಬಂದು ಬರ್ತದೆ ತಾವು ತೋರಿಸಿನ ಅಂತ ವೈಟ್ ಮಲ್ಲೆ ಮಾಯಂದಲ್ನ ಕತೆ ಅಲಿವಲಿ ಬಂದು ಒಂದು ವೈಟ್ ಮಾಯಂದಾಲ್ನ ಕತೆ ಅಂದ ಅಂದ ಅಣ್ಣ ಇನಿತ ದಿನ ರುದ್ರಾಂಡಿ ದೈವದ ಪುಟ್ಟು ಪುರಾಪದ ಬಗ್ಗೆ ಪಾತೆರಂದುಳ್ಳ ಮಾಯಿಂದಾಲ್ನ ಬಗೆಟ್ ಒಂಜಿ ಕೊಡಮಂದಾಯನ ಬಗೆಟ್ ಈ ವಾರ ಕುಲ್ಲವ ಬಾರಿ ಪ್ರಮುಖರಣ ಕುಲ್ಲದು ಪಾತ್ರಗತೆ ಮಲ್ಪೆರಂಡು ಅವೇ ಒಂಜಿ ವಿಷಯಾಂತರ ಆಪನ ಬಡ್ಚಿ ಇರ್ ಕರೆ ಮಲ್ತೇನೆ ದುಂಬದ ಎಲ್ಲಂಜಿ ಈ ವಾರಡೆ ಆಪುಂಡು ಅಪಗಿರೆಗೆ ಸರಿಯಾಯಿನ ಮಾಹಿತಿ ಕೊರಕ ಸೊಲ್ಮೇಲಿರೆಗೆ ಹಾ ಇತ್ತೆ ರುದ್ರಾಂಡಿನ ಬಗೆಟ್ ನಮ್ಮ ರುದ್ರಾಂಡಿ ಉದ್ರಾಂಡಿ ಉದ್ರಾಂಡಿ ಸುರು ಉದ್ರಾಂಡಿ ಉದ್ರಾಂಡಿ ರುದ್ರಾಂಡಿ ರುದ್ರಾಂಡಿ ರುದ್ರ ಚಾಮುಂಡಿ ರುದ್ರ ಚಾಮುಂಡಿ ಇಂಚಪುರ ಪರಿವರ್ತನೆ ಆದ ಕುದರುಡು ಅಂಡ್ ಏಕಶಕ್ತಿ ಇಂಚಪುರ ಆರಾಧನೆ ಐತ ಬಗೆಟ್ ಕೇಂಜವ ಪಕ್ಷಿಲ್ನ ಒಂಜಿ ಕತೆ ನೆಕ್ ಬರ್ಪುಂಡು ಈ ಕ್ರಮಟ್ಟು ಕೊನದು ಉಗಮದ ಚರಿತ್ರೆ ಇರ್ ಪಂಡಾರೆ ಈರೊಂಜಿ ಸಂಗತಿ ಪಂಡಾರೆ ಇಂಜಿನಿಯರ್ ಕೇರಿಗೆ ಪಾತ್ರ ಮಲ್ಪನಾಗ ಅವು ನಮ್ಮ ಚಾಮುಂಡಿಗುಳಿಗೆಯಿಂದ ನಮ್ಮ ಚಾವುಂಡಿಗುಳಿಗನ ಬಗ್ಗೆ ಚಾವುಂಡಿಗುಳಿಗನ ಅವು ಚಾವುಂಡಿ ಆಪುನ ದೇವಕ್ರಿಯೆಟ್ ಒಟ್ಟಿ ಪುನಜಿನ ಗುಳಿಗೆಗ ರಕ್ತಬಿಂದು ದಾವಾರ ಉಂಡು ಐಟಿ ಅಂಕಲ್ ಮೈಸೂರು ರಾಜ್ಯಗೂ ಅರಸುನಕಲ್ನ ಕೈಪತ್ತದು ಆ ರಾಜ್ಯವನ್ನು ಬಿಡ್ದು ತುಳುಮನ್ನಗೆ ಬರಡು ನಿಂಗೆ ತೀರ್ಮಾನವಂತದು ಕತ್ತಲೆ ಕಾನೂನು ಪ್ರವೇಶವಂತೆ ಗುಳಿಗನ ಬತ್ತೊಂದೆ ಗುಳಿಗನ ಎನ್ನ ದೂತೆಯನ್ನು ಪನ್ಪಾದು ಶಿರಾಡಿ ಗಡಿಗೆ ಬನ್ನಗ ಅಲ್ಪ ಯಾನು ಗಡಿ ಚಾಮುಂಡೇಶ್ವರಿ ಪನ್ಪ ಎಂದು ಬಂದು ಬರ್ಪುಂಡು ಈ ಕತ್ತಲೆ ಕಾಣ ಬಂಡಲ್ ಪೋಲ್ಪ ಕತ್ತಲೆ ಕಾನ ಅಂದ್ ಬಂಡ ನಮ್ಮ ಇತ್ತ ಶಿರಾಡಿ ಗಡಿ ಉಂಡತಿ ಶಿರಾಡಿ ಗಡಿ ಹಿಡ್ದಿಲ್ಲ ಸಕಲೇಶ್ಪುರ ಆಯ್ತು ನಡುಟು ಕ್ಯಾನೆ ಹಳ್ಳಿ ಇಂದ ಬಂಡದು ಕ್ಯಾನೆ ಹಳ್ಳಿ ಬಂಡ ಅಲ್ಪ ಕತ್ತಲೆ ಕಾನವನ್ನು ಪ್ರದೇಶ ಉಂಟು ಅವಳು ಗುಳಿಗನು ಭೇಟಿ ಬಂತಾನೆ ದೈವ ಅಂಜಾನಿಗಡ ದಾಯಕೆ ಎಂಡಗೆಂಡ ಈ ಕತ್ತಲೆ ಕಾಣದ ಗುಳಿಗೆ ಪಣಪುನಕ್ಕೆ ಮೂಜಿ ಇತ್ತೆ ಒಂದು ಮೂಜಿನ ವ್ಯಾಖ್ಯಾನ ತಿಕ್ಕ ಅಂಚ ಒಂಜಿ ಮರ್ಗಿಲ್ಡ್ ಕೋರ್ದಬ್ಬುನ ಕತ್ತಲೆ ಕಾಣದ ಗುಳಿಗೆ ಮಲ್ತೆಂದುಂಡು ಬೊಕ್ಕೊಂಜಿ ಮರ್ಗಿಲ್ಡ್ ಕತ್ತಲೆ ಕಾಣದ ಬಗೆಟ್ ಕುಡಂಜಿ ವರ್ಗದ ಕತೆ ಮೂರನೇ ದಿನ ಬತ್ತಂಡು ಅಂಜನ ಇತ್ತೆ ಈ ಮರ್ಗಿಲ್ಡ್ ಚೌಂಡಿ ಗುಳಿಗ ನೆಟ್ಟು ಕತ್ತಲೆ ಕತ್ತಲೆ ಕಾನ ಗುಳಿಗೆ ಯಾನ ಚಾಮುಂಡೇಶ್ವರಿ ದೂತೆಯನ್ನು ಪುರಪ್ಪುದಿಯೇ ಎಂದು ದೇವಿ ಬಂದ್ಪುಂಡು ದೇವಿನ ಸಂಧಿ ದೇವಿ ಚೌಂಡಿ ಚೌಂಡಿ ಆಂಡ ಈ ಸಂಧಿ ಎಂಚಿನ ಬಂದ್ಪುಂಡು ಆ ಚಾವುಂಡಿ ಅತ್ತು ಮೈಸೂರು ಇತ್ತನ ಚಾವುಂಡಿ ಅತ್ತು ಈ ರುದ್ರ ಚಾಮುಂಡಿಯೇ ಗಡಿಟ್ಟು ಬೋದ ನೆಲೆ ಆತನೆ ಅಲ್ಪ ರಡ್ಡಿ ವಿಚಾರ ಪಠ್ಯ ಅಂತಾರ ಅಲ್ಪ ರಡ್ಡಿ ವಿಚಾರ ಉಂಡು ಅವಳು ಮಿತ್ತು ಚಾಮುಂಡೇಶ್ವರಿ ದೇವಕ್ಕೆ ದೇವಿ ಆದ ಉಳ್ಳೇರು ತೀರ್ಥ ಅವೇ ಚಾಮುಂಡೇಶ್ವರಿ ರಕ್ತ ಚಾಮುಂಡಿ ಆದ ಉಳ್ಳೇರು ರಕ್ತ ಚಾಮುಂಡಿ ಅಂಚೆ ಅದು ಉಪ್ಪನಾಗ ಈ ಅನ್ನೇರು ಪಂಪಂಚಿನ ಕತೆಕ್ಲ ಐಕ್ರ ಸಾಮ್ಯತೆ ಉಂಡಲ್ಲ ಅಲ್ಪ ರಡ್ಡಿ ಚಾಮುಂಡಿ ಉಂಡು ಎಂಚಲ ಒಂಜಿ ದೇವಿನ ರೂಪದ ಚಾಮುಂಡೇಶ್ವರಿ ಕೊಂಜಿ ರಕ್ತ ಚಾಮುಂಡಿ ಈ ಕ್ರಮತ ರಡ್ಡ ಆರಾಧನೆ ಒಂದುವೇ ಶಕ್ತಿ ಅವು ಅಂಚ ಉಂಡಂಚ ಕೆಲವು ಉಂಡು ಪನ್ಪನ ಕಷ್ಟ ಕೊಂಚ ಕರೆಗ. ನಮಸ್ಕಾರ. ನಮಸ್ತೆ ಸರ್. ಪನ್ಲೆ ಏರ್ ಪಾತಿರಂದುಳ್ಳಾರು ಕಿರಣ್ ಪಂದ್ ಉಡುಪಿ ಇಡ್ತಿ ಸರ್. ಕಿರಣ್ ಪನ್ಲೆ ದಾಲ ಎಂತ ಒಂಜಿ ಎಲ್ಲಿಯ ಪ್ರಶ್ನೆ ಇತ್ತೆ ನಮ್ಮ ತುಳುನಾಡು ಪಂಡ ಉತ್ತರ ಕಾರವಾರ ದಕ್ಷಿಣ ಕಾಸರಗೋಡು ಮುಟ್ಟ ಬಂದು ನಮ್ಮ ಬ್ರಹ್ಮವಾರ ಉಡುಪಿ ಹಿಡಿದು ಬ್ರಹ್ಮವಾರ ದಾಂಟಿ ನೆನಪಕ ಕನ್ನಡ ಸ್ಟಾರ್ಟ್ ಆಪುಂಡು ಐಟ್ ಬಾರ್ಕೂರು ಸೀಮೆ ತುಳುನಾಡದ ರಾಜಧಾನಿ ಬಂತೇರು ಆಮೇಟ್ ತುಳು ಪಾತೆರ್ನಗಲೇ ಇತ್ತೆ ಇಜ್ಜೇರು ಒಂಜಿ ಬೊಕ ಈ ತುಳುನಾಡದ ಸಾಹಿತ್ಯ ಸಮ್ಮೇಳನ ಎಂಚಿನ ಆಂಡಲ ಆಮೇಕ ಆಪುಜಿ ದಾಯಗ್ ಬಂದು ಇರ್ನ ಒಂಜಿ ವಿಷಯ ಪನ್ಪೇನ ಇತ್ತೆ ತುಲೆ ನಮ್ಮ ಅಂಚಿದ ಮರ್ಗಿಲ್ಡ್ ಕನ್ನಡ ಪಾತೆರ್ ಬೇರೆ ಅಂತ ಇತ್ತೆ ಕುಡ್ಲದ ಪೇಂಟೆಗೆ ಬೋಲೆಗೆ ಮ್ಯಾಕ್ಸಿಮಮ್ ಪಾತೆರ್ನ ಇಂಗ್ಲಿಷ್ ಇತ್ತೆ ಈತ ಪಾತೆರ್ನ ಮ್ಯಾಕ್ಸಿಮಮ್ ಬಣ್ಣ ಶಬ್ದ ಇಂಗ್ಲಿಷ್ ಇರಗೆ ಅರ್ಥ ಅಂಡಿ ದಾಯಕೆಂಡ ಈ ಶಿಕ್ಷಣ ಪದ್ಧತಿ ಓ ಬತ್ತುಂಡೋ ಆಡಳಿತವಾದ ಓ ಉಂಡೋ ಆ ಭಾಷೆ ಒಂಜಿ ಮರ್ಗಿಲ್ಡವೆನು ತಿನ್ನೊಂದು ಬತ್ತಂಡು ಒಂಜಿ ಮರ್ಗಿಲ್ಡ್ ನಮಗೆ ಅಂಚಿದ ಮರ್ಗಿಲ್ಡ ಮರಾಠಿ ಅನ್ವಯ ಅಂಡ್ ಇಂಚಿದ ಮರ್ಗಿಲ್ದ ಕನ್ನಡ ಅನ್ವಯ ಅಂಡ್ ಐದು ಅರೆ ಭಾಷೆ ಅಂತ ಬತ್ತಂಡು ಇಂಚಿದ ಮರ್ಗಿಲ್ದ ಭಾಷೆ ಬದಲಾವಣೆ ಆಂಡ ಈರ ಆಲೋಚನೆ ಮಲ್ಪಲೆ ಇಜ್ಜಾ ಕೆಂಡ ಉಂಡು ಬಸ್ರೂರ್ಡು ನಮ್ಮ ಬಸ್ರೂರ್ಡು
ಅವಲಿಪ್ಪುನಂಚಿತ್ತಿನ ಪ್ರೊಟೆಸ್ಟೆಂಟ್ ನಕಲ್ನ ಚರ್ಚ್ ತುಳುಟೆ ಬಾತೇರು ಆ ಪ್ರದೇಶ ಅಕುಲು ಬಾತೇರ್ನ ತುಳುವೇರು ಇರಿಕ ಅವಿನ ಅಕುಲು ಒರ್ತೊಂದು ಬೈದೇರು ಅಂದ ಅಪ್ಪಣ್ಣ ಹೆಗ್ಳೇರು ಆರ್ನ ಫ್ಯಾಮಿಲಿಯೇ ತುಳು ಬಾತೇರು ಅಪ್ಪಣ್ಣ ಹೆಗ್ಳೇರ್ನ ಕುಟುಂಬ ತುಳು ಬಾತೇರು ಅಂಚಂದು ತುಳುವೇಶ್ವರ ದೇವಸ್ಥಾನ ಈ ಪ್ರಭಾವದ ಹತ್ರ ಭಾಷೆ ಬದಲಾತನ ಹೊರತಾದ ಅವು ತುಳುನಾಡು ಅಂಚಂದ ಅವಳು ಸಮ್ಮೇಳನ ಆಪುಜಿದಾಯೆ ಹೊರ ಎಂಕುಲು ತುಳುವೆರಾಯನ ಕೂಟಡು ಎಂಕುಲು ಪೂರ ಸೇರ್ದು ಮಲ್ಪುನಂದಿತ್ತ ಆ ಪ್ರದೇಶ ನಿಘಂಟಾಗಿ ನಾವು ವ್ಯತ್ಯಾಸ ಅಂಡ್ ಬರಿಕೊಂತ ಐದಕ್ಕೆ ಈ ಸರ್ತಿಲ ಮಲ್ಪುನ ಯೋಚನೆಗಾನ ಈ ಒಂಜಿ ಕೊರೋನಾ ಸಂಕಷ್ಟ ದೂರ. ನಮಸ್ಕಾರ. ನಮಸ್ತೆ ದಯಾನಂದಣ್ಣ. ಪಲ್ಲೆ ಮೂಜಿ ಜನ ಕ್ಲಾಸ್ಲೆಗ್ಲ ನಮಸ್ಕಾರ. ಸೊಲ್ಮೇಲು ಎನ್ನ ಪ್ರಶ್ನೆ ಅದೇ ಗೊತ್ತಂದೆ ಇತ್ತೆ ಚಾಮುಂಡಿ ಗುಳಿಗೆ ಉಂಡತೆ ಮುಲ್ಪತ್ತೆ ನಮ್ಮ ಸಾಧಾರಣ ಕೆಲವರು ಪನ್ಪೇರು ಗೊತ್ತಿರ ಅವು ಗಟ್ಟಾರ್ದು ಬೈದಿನ ದೆಯ್ಯುವ ಅಂದ್ ಅನ್ಪೇರು ಅವು ಗಟ್ಟಾರ್ದು ದಲಾಕಲು ಅನ್ಯಾಯ ಮಲ್ತು ಬಂದಾಗ ಕಲ್ಲು ಕಂಕನೆ ಅದು ಮುಂಚೆ ನೀರು ತೇಪುನ್ ಗಟ್ಟದಾಕಲು ಅವೇ ಗಟ್ಟಾರ್ದು ವೈದಿನ ಚಾಮುಂಡಿ ಗುಳಿಗೆ ಎಂದು ಅನ್ಪೇರು ಅಂತ ಅವು ಅಂದ ಅತ್ತ ಅಂದು ಇಂಕೊಂಜಿ ಪ್ರಶ್ನೆ ಮೂಜಿ ಎಲ್ಲ ಅಂದು ಬಣ್ಪೇರು ಒಂಜಿ ಐತ ಬಗೆಟ್ ಬರತನ್ನೆ ಒಂಜಿ ವಿಚಾರ ಗಟ್ಟದ ನಾಡು ಕಾಪಿ ತೋಟ ಎತ್ತಿ ಮಲ್ಲ ಎಸ್ಟೇಟ್ ನಗ್ಲು ಅಪ್ಪಗ ಎಸ್ಟೇಟ್ ಕಾಪಿ ಕೋಟ್ ರಕ್ಷಣವನ್ನು ಪೆರಬೋಡಾದು ಚೌಂಡಿನ ನಂಬಿರ ಸುರು ಬಂತೇರು ಗೊತ್ತಂಡೆ ಚೌಂಡಿ ರಕ್ಷಣೆ ಬಂದ್ಪೇರು ನಮ್ಮ ಅಕ್ಲು ಅಂಚಿ ಪೋಯಿನಕ್ಲು ಒಂಜಿ ನಂಬಿಕೆ ಆತೆ ಅಂಚಿ ಪೋಯಿನಕ್ಲು ಅಲ್ಪ ಬಲ್ಲ ಒಂಜಿ ಕಾಪಿ ದಯ್ಯ ಅತನ ಬೇಲಿಡಿತ್ತನ ಆಯ್ತ ಸೊತ್ತ ಫಲನ ಐನಲ್ಲಿ ಬಟ್ ಪತ್ತನು ಬತ್ತೇರ್ನ ಚೌಂಡಿ ಬೇರಿ ಬತ್ತಲ್ಲ ಲೆಕ್ಕ ಅತ್ತಿನ ಅನ್ಯಾಯವಂತ ಬತ್ತೇರ್ನ ಆ ಎಸ್ಟೇಟ್ ಪೊಗ್ಗುದು ಕಂಡದು ಬತ್ತೇರ್ನ ಅನ್ಯಾಯ ಮಲ್ತ ಬರ್ತಾರೆ ಚೌಂಡಿ ದೇವರು ಬರ್ಪಾಡು ಬಂಡದು ಆ ಚೌಂಡಿಯ ಗಡಿ ಚಾವುಂಡಿ ಬಂಡ ನಂಬಿಕೆ ಉಂಟು ಅವು ಬತ್ತೇರು ಇತ್ತ ಪ್ರಾಶಿ ಪ್ರಶ್ನೆಡ ಇತ್ತಾಣ ನಿಖಿಲಿಕ್ಕೆ ಚಾಮುಂಡಿ ಗುಳಿಗೆ ಬತ್ತೀರಿ ಕೋಲ್ಪಡ್ದು ಬತ್ತೀರಿ ಗಟ್ಟೋಡು ಬತ್ತೀರಿ ನಿಂಚ ಅಪ್ಪ ನಿನ್ನ ಪೂರ್ವ ಹಿರಿಯ ಹಾಕ್ಲು ಗಟ್ಟೋಡು ಅನ್ಯಾಯ ಮಳ್ತಿಪ್ಪೋಡು ಅಂಚ ನಿಖಿಲ ಹಿರಿಯ ಹಾಕ್ಲ ಕಾಲೊಡ್ದು ಬರ್ತದೆ ಅಂತ ಚಾವುಂಡಿ ಎಂಕಲ್ನ ಜಾತಿ ಪಂಬದರ ಕೋಡಿ ಪಡ್ಪೇರ ಅವು ಎಂಕಲ್ನ ಬಾರಿ ಸಂಪ್ರದಾಯದ ಊರು ಪೆರಾರ ಎಂಕಲ್ನ ಪಂಬರದ ಕೋಡಿ ಹಿರಿಯರು ಗಟ್ಟಗೆ ಗಾಡಿ ಕಟ್ಟಿನಲ್ಪ ಅಲ್ತು ಬನ್ನಾಗ ಅವಳು ಬೇಲೆ ಮಲ್ತು ಪೀರ ಬನ್ನಾಗ ಚೆನ್ನದ ಮನದ ವಿತ್ತು ಮನಸಾಂಡಾಕ್ಲಿ ಇಲ್ಲಲ್ಲಿ ಗೊಬ್ಬರ ಅವು ಪಡೆದು ಈ ಚೆನ್ನದ ಮನೆಯನ್ನು ಬತ್ತೊಂಬತ್ತಿ ಅಕುಲ್ ನಿಜವಾದ ಬತ್ತೊಂಬತ್ತಿ ನಾವು ದೈವ ವರ್ಪುಣ ಅನ್ನಕ್ಲೆ ಸಂಗತಿ ಗೊತ್ತಿಜ್ಜಿ ಈ ಚೆನ್ನದ ಇದೆ ಈ ಅನ್ಯಾಯ ಮಲ್ಪನಕ್ಲ ಲಕ್ಕವನಕ್ಲ ಈ ಗೊತ್ತಾಂತೆ ಬತ್ತೊಂಬರ್ಪನಕ್ಲ ಈ ವ್ಯತ್ಯಾಸ ಈ ಚೆನ್ನದ ಮನೆ ಬತ್ತೊಂಬತ್ತಿ ಚೆನ್ನದ ಮನೆ ಬತ್ತೊಂದು ಬತ್ತದು ಬಚ್ಚಲ್ಗೆ ಚೌಂಡಿ ಬಲ್ಕೆಡು ಗುಲ್ಲಿಯರು ಅವಳು ಚಾವಂಡಿ ಬಲ್ಕೆ ಅಂದಾಂಡಿ ಚಾವಂಡಿ ಬಲ್ಕೆ ಐಡೋಕ ತೀರ್ಥ ಬರ್ತದೆ ಎಂಕಲ ಬಂಬದರ ಕೋಡಿಡು ಬತ್ತ ಕುಲ್ಲಿಯರು ಕುಲ್ಲುದಾನಾಗ ಈ ಚೆನ್ನದ ಮನದ ಬೆರಿಟ ಬೆರಿ ಬತ್ತವತ್ತಿನ ನಂಚಿತ್ತನ ಚೌಂಡಿ ನಂಬಂದೆ ಸಾಧ್ಯನದ ಅಂತಿನ ಪರಿಸ್ಥಿತಿ ಕಾವಂದಿರನ ಅಪ್ಪನಿಡು ಚೌಂಡಿಗೆ ನಮ್ಮನಂಚಿತ್ತಿನ ಸ್ಥಿತಿ ಅಂಡ ಚೌಂಡಿಗಳಿಗೆ ಅಂಚ ಅದಿತ್ತೆ ಚಾವಂಡಿ ಬಲ್ಕೆ ಇಲ್ಲ ಇನಿಕ್ಕಲ ಚಾವಂಡಿ ಬಲ್ಕೆ ಅಂದುಂಡು ಏನ್ ಬಣ್ಬನೆ ಒಂದು ನೂದಿಟ್ಟು ನೂದು ಸತ್ಯ ಈ ಕತೆ ಗೊತ್ತಾಂಡ ತೆಕ್ಕೆ. ನಮಸ್ಕಾರ. ಇಂಚ ಇತ್ತೆ ಇರು ಚೌಂಡಿನ ಕತೆ ಇರು ಇಂಚ ಬಂಡರ್ ಇತ್ತೆ ಮೂಲ ರಡ್ಡು ಪಟ್ಯ ಉಂಟು ಇತ್ತೆ ಈ ಚೌಂಡಿಗುಳಿಗೆ ನಮ್ಮ ಅಲ್ತ ಬರ್ಪನಿ ಘಟ್ಟದ ತೋಟ ಕಾಪುನಂಚಿತ್ತನ ಶಕ್ತಿ ಈ ಶಕ್ತಿಗೆ ಅವಳು ಕೋಲ ಉಂಡ ಚಾವುಂಡಿಗುಳಿಗೆ ಮೂಲ ಕ್ಷೇತ್ರ ಶಿರಾಡಿ ಗಡಿ ಏರು ಚಾಮುಂಡಮ್ಮನ ನಂಬುಳಾಕುಲ್ಲ ಒಂಜಿ ವೇಳೆ ಚಾಮುಂಡಮ್ಮನ ವಿಸರ್ಜನೆ ಮನ್ಪೋಡು ಬುಡೋಡು ಅತ್ತೆ ಎಂಕ್ಲು ಮೂಲ ಇಲ್ಲು ಮಾರದೆ ಎಂಕ್ಲು ಬೊಂಬಾಯಿಗ ದುಬೈಗ ಪೋಪುನಾಗ್ಲಿ ಚಾಮುಂಡಿ ನಂಬೇರ ಸಾಧ್ಯತೆ ಇಜ್ಜಿಂದಿತ್ತಂಡ ಚಾಮುಂಡಮ್ಮನ ಕೊಂಡು ಗಡಿக்கு ಬುಡುಪುನ ಕ್ರಮ ಅನ್ನು ನಿತ್ತ ಉಂಡು ಇತ್ತೆ ನಮ್ಮೊಂದಿತ್ತಿನನು ಕೂಡ ಗಡಿக்கு ಬುಡುಪುನ ಕ್ರಮ ಉಂಡು ತಪ್ಪುಗು ಪ್ರಾಯಶ್ಚಿತ್ತ ಮಲ್ತು ಕೂಡ ಬುಡುಪಿನ ಕ್ರಮ ಉಂಡು ಅಂಚ ಆ ಬುಡ್ನಲ ವರ್ಷಗ ಹೊರ ಈ ಇಲ್ಲಲ್ ದಕಲ ಆ ಕ್ಷೇತ್ರಕ್ಕೆ ಹೋದು ಅವು ಗಡಿ ಓಲು ಜಾಗೆ ಶಿರಾಡಿ ಗಡಿ ಗುಂಡಿ ಅರ್ಧ ಚೂರು ದುಂಬು ಚೂರು ದುಂಬು ಅಂತ ಆ ಕ್ರಮ. ನಮಸ್ಕಾರ. ನಮಸ್ಕಾರ ಏರು ಪಾತಿರಂದುಳ್ಳಾರೆ. ನಮಸ್ಕಾರ. ಪಲ್ಲೆ ದಯಾನಂದ್ ಕರ್ನಾಲ್ ಸರ್ ಇಲ್ಲ ನಮಸ್ಕಾರ. ಮೂಜಿ ಜನಗಳ ನಮಸ್ತೆ. ಆ ಟಿವಿದ ಒಂಜಿ ವಾಲ್ಯೂಮ್ ಎಲ್ಲಿ ಅಲ್ಪಲೆ ನಾನು ವಿಶ್ವನಾಥ್ ಬಂತ್ ಅನ್ನರೆ ಟಿವಿದ ವಾಲ್ಯೂಮ್ ಎಲ್ಲಿ ಮಲ್ಪಲೆ ಸುರುಕು. ಹಲೋ ಈರ್ನ ಟಿವಿದ ವಾಲ್ಯೂಮ್ ಎಲ್ಲಿ ಮಲ್ಪಲೆ. ಹಲೋ ನಮಸ್ತೆ. ನಮಸ್ಕಾರ. ಟಿವಿದ ವಾಲ್ಯೂಮ್ ಎಲ್ಲಿ ಮಲ್ಪಲೆ. ಇತ್ತೆ ರುದ್ರ ಚಾಮುಂಡಿ ಆ ಚೌಂಡಿ ಗುಳಿಗೆ ಎತ್ತಿನ ಚೌಂಡಿಯೇ ರುದ್ರ ಚಾಮುಂಡಿ ಅತ್ತು
ಅತ್ತೆ ಮುಕುಲ ಸಂಧಿಪಾರ್ಧನದ ಪ್ರಕಾರ ಈ ಸಂಧಿಪಾರ್ಧನದ ಪ್ರಕಾರ ಅವು ಅತ್ತೆ ಅವು ಕೇಂಜವತಿ ಪಣಪುನಂಚಿತ್ತೆ ಪಕ್ಕ ಉಂಟಾಯಿನಂಚಿತ್ತೆ ಗಡಿ ಚಾಮುಂಡಿಗೆ ಸಂಬಂಧಪಟ್ಟಂಚಿನ ಆ ಶಕ್ತಿ ಈ ರುದ್ರ ಚಾಮುಂಡಿ ಅತ್ತೆ ಒಂದೊಂದು ಪ್ರತ್ಯೇಕ ಶಕ್ತಿ ಅವು ಎಳುವೇರು ಸಿರಿಕುಲಾದ ಕತ್ತಿ ತೆತ್ತಿ 7 ವಿಭಾಗ 7 ವಿಭಾಗ ಐಟ್ 77 ನಾಗನ ಕಲ್ಲು ನಕಲು ಉಂಡಾಪೇರು 77 ನಾಗನ ಕಲ್ಲು ಉರುಕುಲು ಉಂಡಾದು ಅವು ಕಡಲು ಬುರ್ದು ಈ ಭೂಮಿಗೆ ಬರಪ ನಮ್ಮ ಭೂಮಿಗೆ ನಾಗಭೂಮಿ ಐಟ್ ಪ್ರಧಾನಿಯರು ಬೆಮ್ಮೇರು ಅಧಿಕಾರ ಪೀಠ ಅದೇ ಬಂದಿಪ್ಪನೆ ಅವಿಡದ ಬೊಕ್ಕ 7 ಸಿರಿಕುಲು 7 ಸಿರಿಕುಲು ಅಂಚಿನ ಮಕ್ಕ ಬಡಕೈ ಭಾಗ ಹೋಗ್ಬೇರ ಅಕ್ಲಿ ನಂದಳಕ್ಕೆ ಸಿರಿಕುಲು ಮಾತ ಬರ್ಪುಂಡು ಸೇರುಂಡೇರು ಬೊಕ್ಕ ಅಕ್ಕಲ ಒಂಜೊಂಜಿ ಜನ್ಮೋಡ ಅಕ್ಕಲು ಒಂಜೊಂಜಿ ಅಪ್ಪೆನ ಬಂಜಿದ ಹುಟ್ಟುದು ಅಕ್ಕಲ ಜೀವಿತಾವಧಿ ಮುಗಿತದೆ ಸಿರಿಕುಲು ಅದು ಮೆರೆ ಇರೋದು ಅಂತ ವಿಚಾರ ಇಟ್ಟು ಬರ್ಪುಂಡು ಕೂಡೊಂಜಿ ಕತೆ ಇತ್ತೆ ಆ ಸಿರಿಕಲ್ನ ಕತೆಟ್ಟು ಎಳುವೇರು ಸಿರಿಕಲ್ನ ಕತೆಟ್ಟು ಕೂಡೊಂಜಿ ಕತೆ ಬೇತೆ ಉಂಡು ಸಿರಿಕಲೆ ನಾಡು ಐಟೊರ್ತಿ ಜತ್ತದ ಬತ್ತದ ಸತ್ಯನಾಪುರತ ಸಿರಿಯ ಕತೆ ಪಠ್ಯಾಂತರ ಮಸ್ತ್ ಉಂಡು ಇತ್ತೆ ಅಪಗ ನಿಖಲ್ನ ಈ ಕತೆಟ್ಟು ಬಟ್ ಆಜಿ ತಲೆಮಾರಿಂಚ ಬತ್ತಿನಂಚಿತ್ತನ ಈ ಕತೆಟ್ಟು ಈ ಎಳುವೇರು ಸಿರಿಕಲ್ನೊಟ್ಟಿಗೆ ಬತ್ತನಂಚಿತ್ತಿನ ಅತ್ತಂಡ ಈ ಒಂಜಿ ಎಳುವೇರು ಸಿರಿಕಲೆಡ್ ಒರ್ತಿಯೇ ಒಂಜಿ ಉದ್ರ ಚಾಮುಂಡಿ ಅತೆ ಈ ಕತೆ ಕೇಂಜವ ಪಕ್ಕಿದ ತೆತ್ತಿಡು ಒಂಜಿ ತೆತ್ತಿಡು ಏಳು ಬಿಡದು ನಾಗರಿಕಲ್ ನಕಲ್ ಬತ್ತದು ಆಯಿನ ಚಿತ್ತನ ಕತೆ ಅಂಚಿಂದು ಗಟ್ಟರದ ಜತ್ತು ಬತ್ತಿನ ಚೌಂಡಿ ಬೇತೇನೆ ರುದ್ರ ಚಾಮುಂಡಿ ಬೇತೇನೆ ಈ ದೇವಿ ದಾನೆ ಮಲ್ಪೇರು ಬಂಡ ಒಂದು ಗಟ್ಟರದ ಮಿತ್ತು ಪೋಪುಂಡತೆ ಗಟ್ಟದ ಮಿತ್ತು ಪೋನಾಗ 7 ದೇವಿನ ಅಂಶೋಡು ಅಂಚಿ ಬೇತೆ ಪೋಪೇರು ಏರು ನಮ್ಮ ಚೌಡಮ್ಮ ಎಲ್ಲಮ್ಮ ಅನ್ಪಂಚಿನ ದೇವಿ ಎಡಸಾದಿಗೆ ರಡ್ಡಿ ಜನ ಪೋಲೆ ಬಲಸಾದಿಗೆ ರಡ್ಡಿ ಜನ ಪೋಲೆ ನಟ್ಟ ನಡುವೆ ಮುಜ್ಜನ ಪೋಲೆ ಅವಾಗ ಎಡಸಾದಿ ಪೋಯಿನಾಗ್ಲೇ ಬೇತೆ ಬಲಸಾದಿ ಪೋಯಿನಾಗ್ಲೇ ಬೇತೆ ನಟ್ಟ ನಡು ಸಾದಿ ಪೋಯಿ ದುಂಪು ಪೇರಾಗ್ಲಿ ನಟ್ಟ ನಡು ಸಾದಿ ಮೂಜಿ ಜನ ಪೋಯಿನಾಗ್ಲೂ ಗಟ್ಟ ಪೋಯಿ ಗಟ್ಟಡಲ್ಲ ಈ ಸಬ್ಬಮ್ಮ ದೇವಿಯೇ ಈ ರೀತಿ ಪಡೆಯವರ ಸಾಧ್ಯ ಉಂಡು ದೇವಿ ರೂಪೋಡು ಆತ ಪಡೆಯೊಂದು ದಯಬಂಡ ಒಂದು ಪೂರ ಹಸುರಗಿರಿ ಪೂರ ಅಸುರಕ್ರಿಯೆ ಸೂಕ್ಷ್ಮ ಇತನಿಗಳ ರುದ್ರಾಂಡಿದೆ ದೈವಗು ದೇವಕ್ರಿಯೆನ ಅಸುರಕ್ರಿಯೆ ಅಸುರಕ್ರಿಯೆನ ಅಂದಕ್ಕೆ ಅಸುರಕ್ರಿಯೆನೆ ದೇವಕ್ರಿಯೆ ಇಜ್ಜ ಅಂದಕ್ಕೆ ಉಂಡು ಉಂಡು ನಮಸ್ಕಾರ ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರ ಪನ್ಲೆ ನಮಸ್ತೆ ಸರ್ ಪನ್ಲೆ ಏರ್ ಬಾತಿರೋದಿಲ್ಲ ರೀ ನಾನು ರೆಕ್ಕೆ ಅರ್ದು ಪೂರ್ಣೇಶ್ವರ ಬಂದು ಹೊಲ್ತು ರೆಕ್ಕೆ ಶಿರಾಡಿ ಪಲ್ಲೆ ರೆಕ್ಕೆ ಶಿರಾಡಿ ಇರ್ದು ಪೂರ್ಣೇಶ್ವರ ಶಿರಾಡಿ ದೈವದ ಮೂಲ ಸ್ಥಾನದ ಇರುವಾದಲ್ಲಿ ಪಲ್ಲೆ ಪಲ್ಲೆ ಮಾಲೇಶ್ವರದಿಲ್ಲದೆ ನಮಸ್ಕಾರ ಪಲ್ಲೆ ಎಂಕೊಂದು ಡೌಟ್ ಆಯ್ತಾ ಅಂದ ಇತ್ತ 6 ಪಂದಿರು ಪೆರ್ಬಾರ್ನಕ್ಲ ಜನನ ದೈವ ಅಂದು ಚಾಮುಂಡಿ ಪಂಡ ಇಂಕನ ಮುಲ್ಪ 5 ಬಲ್ಲಾಕಲ್ನ ಬರೀ ಪೆರ್ಬಾರ್ನಕ್ಲ ಬಂತೇರು ಎಂಕನ ರೆಕ್ಕೆದ ಕಟ್ಟು ಮಂಡ ಇತ್ತ ಮೂಲ ಸ್ಥಾನ ರೆಕ್ಕೆ ಅದು ಎಂದು ಶಿರಾಡಿದ ರುದ್ರ ಚಾಮುಂಡಿ ಅಂಚೆಪ್ಪನಾಗ ಮುಲ್ಪ ಪೆರ್ಬಾರ್ನಕ್ನ ಜನನ ದೈವ ಅಂತ ಬಂದಾಗ ಮುಗುನ 5 ಬಲ್ಲಾಕಲ್ನ ಬರೀಲ ಪೆರ್ಬಾರ್ನ ಬರೀಲ ಅಂತೇಳಿ ಇತ್ತ ಎಂಕನ ಗೌಡ ಬಂದಿತ್ತಾನ ಇತ್ತ ಗೌಡ ಜಾತಿಗೆ ಎಂಕನ ಅಕ್ನಾರ್ತಾರ ಅಂತ ಬರ್ತಾನ ಎಂಕನಾರ್ತಾರ ಅಂತ ಅಂಚಿಬೋದು ನನ್ಗೆ ಗೊತ್ತಿದ್ದೆ ಅವು ಒಂಜಿ ಅವು ರುದ್ರಪ್ಪ ಗೌಡರಿನ ಸಂಹಾರ ಮಾಲ್ತಿನ ಇಡ್ತಾತ ಅವು ಪೆರ್ಬಾರ್ನ ಬರೀ ಗೌಡನಾಗ್ಲೇನು ಬರೋಡು ರುದ್ರಪ್ಪ ಗೌಡನ ಬರಿಯವು ರುದ್ರಪ್ಪ ಗೌಡರ್ನ ಬರಿಯಾಯಿ ನಡೆದ ಹತ್ರ ಆ ಗೌಡರ್ನ ಕ್ಲಿರ್ದೆ ಅಂಚಿಗತ್ತಂದೆ ಒಂದತ್ತು ಒಂಜಂಚ ರಡ್ನೆದ ಅನೇಕ ಕದೆಟ್ಟ ಆ ಮರ್ಗಿಲಿಡು ರುದ್ರಾಂಡಿ ಇತ್ತನ ಜಾಗಿಡು ಸಿರಾಡಿ ಕುಟುಂಬ ದೈವ ಆತಲು ಉಳ್ಳೆ ಸಿರಾಡಿ ಕುಟುಂಬ ದೈವ ಆ ಬಾಗುಡುಂಡು ರುದ್ರಾಂಡಿ ಇತ್ತನಲ್ಪ ಸಿರಾಡಿ ಒಂಜಿ ಕುಟುಂಬ ರಡ್ಡು ಬುತ್ತಲ ಮಾಸ್ಟ್ರೆ ಆ ಲೆಕ್ಕೋಡ ರುದ್ರಾಂಡಿ ನಮ್ಮು ನಕಲು ಪೆರ್ಬನ್ನ ಬರಿತಾಗಲ ಅನ್ನೊಂದಿತ್ತಂಡ ಅವಳು ಶಿರಾಡಿ ಇತ್ತನ ಶಿರಾಡಿಗೆಲ್ಲ ಬರಿ ಪೆರ್ಬನ್ನ ಬರೀರ ಮಾತೇರ ನಂಬೇರು ಮಾತ್ರ ರುದ್ರಾಂಡಿ ದೈವಗ ಮಾತ್ರ ಮೆರೆಡ್ದ ಹತ್ರ ಬರಿ ಬಾಕಿ ದೈವಗಳಿಗೆ ಬರಿ ಬಂದ್ರೆ ಏರು ಭಕ್ತರುಳ್ಳೇರಿ ಏರು ನಂಬು ಬೇರೆ ಜಾಗೆ ಬೇರೆ ಆ ಜಾಗೆದ ನಂಬಿನಕಲ ಬರಿ ಬರಿ ಬತ್ ಸತ್ಯ ಭಕ್ತರು ಕಂಡ ಪೆರ್ಬನ್ನವರಿಗೆ ಮಾತ್ರ ಗೊತ್ತಾಂಡ ತಣ್ಣರಿಗೆ ಸರಿ ಸೊಲ್ಮೇಲು ಒಂಜಾತ ಸಾಮಾಜಿಕ ಜಾಲತಾಣ ಮಸ್ತ್ ಜನ ತೊಗೊಂಡುಳ್ಳೇರು ನಮ್ಮ ಒಂಜಿ ಚೂರು ಸೊಡ್ಡದಿರ್ಗಾಗ ಶಶಿಕಾಂತ್ ವಿಶ್ವನಾಥ್ ಬಂಗೇರ ಬೊಕ್ಕ ಉಮೇಶ್ ಪೈ ಅಕುಲು ತೊಗೊಂಡುಳ್ಳೇರು ಆಶಿತ್ ಕುಮಾರ್ ತೊಗೊಂಡುಳ್ಳೇರು ಸುವನ್ ಬಿ ಅಂತ ತೊಗೊಂಡುಳ್ಳೇರು ವಿಜಯ್ ಶೆಟ್ಟಿ ತೊಗೊಂಡುಳ್ಳೇರು ನಯನ ಪೂಜಾರಿ ತೊಗೊಂಡುಳ್ಳೇರು ಕುಲಪ್ರಕಾಶ ಎಂ ತೊಗೊಂಡುಳ್ಳೇರು ಗಣೇಶ್ ಪೂಜಾರಿ ಪ್ರಸಾದ್ ಶೆಟ್ಟಿ ತೊಗೊಂಡುಳ್ಳೇರು ದೀಕ್ಷಿತ್ ಜೈನ್ ತೊಗೊಂಡುಳ್ಳೇರು ಅಜಿತ್ ತೊಗೊಂಡುಳ್ಳೇರು ಹೇಮಗಂಗ ತೊಗೊಂಡು ಸೀತಾರಾಮ್ ಸುವರ್ಣ ತೊಗೊಂಡುಳ್ಳೇರು ಗಣೇಶ್ ಪೂಜಾರಿ ತೊಗೊಂಡುಳ್ಳೇರು ಭೀಮ್ ಗರ್ಜನೆ ಭೀಮ್ ತೊಗೊಂಡುಳ್ಳೇರು ಸತೀಶ್ ಪೂಜಾರಿ ತೊಗೊಂಡುಳ್ಳೇರು ಚರಣ್ ಕಿನಿಯರ್ ತೊಗೊಂಡುಳ್ಳೇರು ಮೂಡೈಡ್
ಪಂಜುರ್ಲಿಗೆ ಪಡ್ಡ ಇಡು ಬೊಕ್ಕ ದೈವ ಗುಳುಗನೊಟ್ಟಿಗೆ ಗಿಳಿಗಣ ಒಟ್ಟಿಗೆ ಆರಾಧನೆ ಮಲ್ಪೇರು ಪಣದು ಪಣದುಲ್ಲೇರು ಯೋಗೀಶ್ ಯೋಗಿ ತೊಗೊಂದುಲ್ಲೇರು ಹೇಮಂತ್ ತೊಗೊಂದುಲ್ಲೇರು ಅಕ್ಷಯ್ ಪೂಜಾರಿ ಐದು ఒక ಶಿವ ಎಸ್ ಸಂತೋಷ್ ಕುಮಾರ್ ತೊಗೊಂದುಲ್ಲೇರು ಮಾಧವ ಗೌಡ ತೊಗೊಂದುಲ್ಲೇರು ಶಶಾಂಕ್ ಕುಲಾಯ್ ತೊಗೊಂದುಲ್ಲೇರು ಅಶ್ವಥ್ ತೊಗೊಂದುಲ್ಲೇರು ಹೇಮಂತ್ ಕುಮಾರ್ ತೊಗೊಂದುಲ್ಲೇರು ಗುರುರಾಜ್ ಮನೋಜ್ ಅರುಣ್ ಕುಂದರ್ ರಾಹುಲ್ ಶೆಟ್ಟಿ ಚರಣ್ ಕನಿಯೂರು ತಿಮ್ಮಪ್ಪಟಿ ಉದಯ ಮಡಿವಾಳ ಯೋಗೀಶ್ ಯೋಗಿ ಗಣೇಶ್ ಮಂಗಳದೇವಿ ಸೊಲ್ಮೆ ಸಂದೈತ ತೊಂದುಳ್ಳೇರು ಪ್ರಾಣು ಜೋಗಿ ತೊಂದುಳ್ಳೇರು ಭರತನ್ನ ಬೊಕ್ಕ ಬತ್ತಿನ ಬಿನ್ನೆರೆಗೆ ಸೊಲ್ಮೇಲು ಭಾರಿ ಪೊರ್ಲದ ಕಾರ್ಯಕ್ರಮ ಒಂದುಳ್ಳೇರು ಮನು ಉಚ್ಚಿಲ್ ಮಹಾಬಲಾಮೀನ್ ನಮಸ್ಕಾರ ದೈವದ ಕಲಾ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಸೊಲ್ಮೇಲು ಪನದುಳ್ಳೇರು ಶರತ್ ಕುಮಾರ್ ಎಡ್ಡೆಪ್ಪನ ಬಯಕೊಂದುಳ್ಳೇರು ಹರೀಶ್ ಪೂಜಾರಿ ತೊಂದುಳ್ಳೇರು ನಾರಾಯಣ್ ಪೂಜಾರಿ ಕಾರ್ಯಕ್ರಮ ಎಡ್ಡೆ ಬಯಕೊಂದುಳ್ಳೇರು ಅಜಯ್ ಪೂಜಾರಿ ಕಾರ್ಯಕ್ರಮ ಎಡ್ಡೆ ಬಯಕೊಂದುಳ್ಳೇರು ಸಂತೋಷ್ ಶೆಟ್ಟಿ ಗಣೇಶ್ ಮಂಗಳದೇವಿ ಮಕ್ಕಳು ತೊಗೊಂದುಳ್ಳೇರು ತಿಮ್ಮಪ್ಪಟಿ ನಮ್ಮ ಊರು ಪುತ್ತೂರು ತಾಲೂಕು ಮುಡಿಪು ಕಟ್ಟುನ ಧರ್ಮಸ್ಥಳಕ್ಕೆ ಅವು ದಾಯಿಗೆ ಪಣದು ಸ್ಪಷ್ಟ ಉತ್ತರ ಕೊರಳಿಯ ಅಂತ ಕೇನೊಂದಿಲ್ಲರು ಐಕೊತ್ತರ ಕೊರಡೇರು ಗಣೇಶ್ ಶೆಟ್ಟಿಗಾರ್ ಪೊಟ್ಟ ಪಂಜುರ್ಲಿ ದೈವ ಬೊಕ್ಕ ಕಡಲ್ತಾಯ ಪಂಜುರ್ಲಿ ದೈವದ ವಿಶೇಷತೆ ಬಗ್ಗೆ ಕಾರ್ಯಕ್ರಮ ಮಲ್ಪುಲೆ ಖಂಡಿತ ಮಲ್ಪುಗದ್ದು ಮುದ್ದೆನಟ್ಟು ಗಣೇಶ್ ಬಜ್ಪೆ ತೊಗೊಂದುಳ್ಳೇರು ಪ್ರಖ್ಯಾತ್ ತೊಗೊಂದುಳ್ಳೇರು ರುದ್ರ ಚಾಮುಂಡಿ ದೈವದ ಬಗೆಟ್ಟು ಎಡ್ಡೆ ತೆರಿಪ ಒಂದುಳ್ಳರು ಪಣದುಳ್ಳೇರು ರುದ್ರ ಚಾಮುಂಡಿಡು ಆಯಿ ಲೆಕ್ಕ ಮೋನೆಗು ಪಿಂಗಾರ ಪಾಡುನ ಕ್ರಮ ಉಂಡ ಏತು ಸರಿಯ ಒಂದು ಕೇನೊಂದುಳ್ಳೇರು ರುದ್ರ ಚಾಮುಂಡಿ ದೈವಗ್ ಮೋನೆಗು ಪಿಂಗಾರ ಪಾಡಿನ ಕ್ರಮ ಏತು ಸರಿ ಅಂತ ಕೇನೊಂದುಳ್ಳೇರು ಕುಪ್ಪೆಟ್ಟು ಪಂಜುಲಿ ದೈವ ಮಾನವ ಮೊಗದಾಯೆ ಐತಪುರ ಪನ್ಲೆ ಪಣದುಳ್ಳೇರು ನೆತ್ತ ಬಗ್ಗೆ ಕೋಡೆ ಪಂಡದಾತಂಡು ನಂದಳಿಕೆ ನಾರಾಯಣ್ ಶೆಟ್ರು ಕಿಶಾನ್ ಜೆ ಕೋಟೆಯನ್ನು ತೋಂದುಳ್ಳೇರು ನಮಸ್ಕಾರ ನಮಸ್ಕಾರ ಏರು ಬಾತೆರಂದುಳ್ಳರು ಹೊಲ್ತರು ಹಾಂ ಗುರುದತ್ ಬಂಗೇರ ಬಂದು ಕುಡ್ಲದ ಬಾತೇನಿ ಬಲ್ಲೆ ಗುರುದತ್ತರೆ ಬಾಲಕ್ಕೆ ಒಂಜಿ ಚಾಮುಂಡಿನ ದೈವದ ಒಂಜಿ ಬಾತಿರದುಲ್ಲ ಪಲ್ಲೆ ಇತ್ತೆ ಪಂಡ ಬಂಗೇರ ಬಂದು ಮೂಲ ಒಂದಕ್ಕ ಬಂಗೇರ ಬಂಡ ಅವು ಒಂದು ಪಂಡ ಎಂಕ್ಲು ಒಂಜಿ ತೊಂದುಲ್ಲ ದೈವ ಎಂಕ್ಲ ದೈವ ನಾಡೊಂದುಲ್ಲ ಎಂಕ್ಲ ಮೂಲ ದೈವ ಅಂಚೆ ಎಂಕ್ಲ ಈ ನೈಲಾಡಿ ನಮ್ಮ ಬಾಸ್ಕೂರ್ ದಂಚಿ ತೋಜಿದು ಒಯ್ದಿರು ನಮ್ಮ ಮೂಲ ಪಡಕೊಂಡಿ ನಮ್ಮ ಒಂದೇ ದೈವದ ಒಂದಿಟ್ಟು ತೋಜಿದು ಒಯ್ದಿರು ಯಾರೊಂದ ಒಂದೇ ಹಿರೇತಿ ಅಂಚೆ ಸ್ವಲ್ಪ ತೋಜಿದು ಒಯ್ದಿರು ಚಾಮುಂಡಿ ಸಮುದಾಯದಾರಣ್ಯರೇ ನೈಲಾಡಿ ಕ್ಷೇತ್ರ ಸ್ವಲ್ಪ ಚಿಕ್ಕ ಅಮ್ಮ ಹೆಚ್ಚಿನ ಗುರುಪಾನದೊಂದು ಅಲ್ಪ ಅತ್ಯಣ್ಣರೇ ಇರುವ ಸಮುದಾಯದಾರೆ ಬಂಟನ ಬಿಲ್ಲವನ ಸಪ್ಪಲಿಗ ಅವು ಇರೆಗ ದೈವ ಬರ್ಪುಜಿ ಸಪ್ಪಲಿಗ ವಂಶದ ಕಲೆಗೆ ಈ ದೈವ ಕುಲದೈವಾದ ಅವು ಬರ್ಪುಜಿ ಒಂದು ಹೆಚ್ಚಾದ ಗೌಡ ಸಮುದಾಯದ ಕಲೆಗೆ ಹೆಚ್ಚಾದ ಬರ್ಪು ನಾವು ನಿಕಲ್ನ ಯಜ್ಞ ಮೂಲ ಇತ್ತಂದಂಡ ಬರಿಯರೆ ಸಾಧ್ಯತೆ ಉಂಟು ಅಂದ ಸೊಲ್ಮೇಲೆ ಇತ್ತೆ ಈ ಒಂಜಿ ನಮ್ಮ ರುದ್ರಾಂಡಿ ದೈವದ ಬಗೆಟ್ ಪಠ್ಯಾಂತರ ಇಪ್ಪುನವು ಸಹಜ ಇತ್ತ ಕೆಲವು ಕಡೆ ಕೋಡೆ ಪಂಡಿನಕಲು ಚೌಂಡಿ ದೈವನೇ ಇಂಚಿ ಬನ್ನಗ ರುದ್ರಾಂಡಿಯಿಂದ ಆತಂಡದಿಂದ ಪಣಪನಂಚಿತ್ತು ನಾವು ಒಂಜಿ ಕತೆಲ ಉಂಡು ಬನ್ಪೇರಿ ಈ ಪಾರ್ದನ ಬೇತೆ ಆ ಪಾರ್ದನ ಬೇತೆ ಇಂಚ ಇಪ್ಪುನವು ಸಹಜ ಇತ್ತ ದಾದಕ್ಕೆಂಟ ನಮಕ್ ಈ ರುದ್ರಾಂಡಿ ದೈವಗ್ ಮೂಡೈದ ಮರ್ಗಿಲ್ಡೆ ನೇಮಕೋಲ ಅನಗ ಕಟ್ಟುನು ಪರವೇರೆ ಆಂಡ ಪಾರ್ದನ ಬೇತೆ ಬೇತೆ ಕಡೆ ಬೇತೆ ಬೇತೆ ರೂಪಡು ಉಂಡು ಈ ರೀತಿ ಮಸ್ತ್ ಕಡೆ ಮಧ್ಯಸ್ಥಿಗೆ ಬೊಬ್ಬನ ಉಂಡ ಉಂಡು ಏನು ಬಂಡ ನಮ್ಮ ಮುಲ್ಪ ಕಾರ್ಯಕ್ರಮ ಮನ್ಪುನೆ ವಿಚಾರವನ್ನು ತೀರ್ಮಾನ ಮಂತಿಟ್ಟಿಗೆ ಅಕ್ಲ ಸಮುದಾಯಕ್ಕೆ ಸಂಬಂಧಪಟ್ಟನಂಚಿನ ಮಸ್ತ್ ಹಿರಿಯಾಕ್ಷರ ಬಗ್ಗೆ ಅಂತ ತೆರಿಯೊಂದೆ ತೆರಿನಗೆಂಚ ಅಂತ ಬಂಡ ಒಂಜೊಂಜಿ ಮರ್ಗಿರಿಡು ಒಂಜೊಂಜಿ ಸಂದಿರುಲ್ಲ ಸುಳ್ಯ ಮರ್ಗಿರಿಡು ವೇತೇನೆ ಉಂಡು ಅಂತೂ ಸುಳ್ಳಿ ಬೆಳ್ಳಾರೆ ಸುಳ್ಯ ನಿಖಲ್ನ ಒಂದೇ ರೀತಿ ಉಂಡು ಅಲ್ಪ ನಮ್ಮ ಬೆಳ್ತಂಗಡಿ ತಾಲೂಕು ಬರೀಕ್ ಬಂಟ್ವಾಳ ತಾಲೂಕು ಪ್ರಾರಂಭದ ಹಂಚಿರಿದು ಬೋಂಡ ಅಕ್ಲ ಸಂಧಿ ಬೇತೆ ಮುಂದು ಕುಕ್ಕೆದ ಸಂಧಿ ಮೂಡಾಯಿ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವರಿಗೆ ನೇರವಾದ
ಸಂಬಂಧ ಇಪ್ಪು ಸಂಧಿ ಆ ಕುಕ್ಕೆ ಭಾಗ ಅಂತ ಬಂಡದು ಕುಕ್ಕೆ ಭಾಗ ಕುಡುಮ ಭಾಗ ನೆಕ್ಕ ಸಂಬಂಧ ಬರ್ತದೆ ಸಂಧಿ ನೋಡದು ಪ್ರತ್ಯೇಕವಾದ ಖಂಡಿತವಾದ ಉಳ್ಳ ಆಮೇಲೆ ಬಾವಲ್ಲ ನಮ್ಮ ದುರಂತ ಎಂಚಿನ ಅಂದ ಬಂಡ ಇತ್ತೆ ಮೊಕ್ಕಲ ಹಿರಿಯಾಕನ ಬಾಳ ಯಾನ ತೂಯಿನೆಟ್ ಹೆಚ್ಚಿನ ಸಂಧಿ ಪನ್ಪೇರು ಕಟ್ಟಿ ನೇಮಡು ಪನ್ಪೇರು ನೇಮ ಆ ಒಂದಿಪ್ಪುನ ಪನ್ಪೇರು ಈ ಹೊಸ ಜಾವಣಿಯರು ಹೊಸ ಮರ್ಗಿಲ್ದಿತ್ತೆ ಡೆಡ್ಡ ದೈವ ಕಟ್ಟನಕ್ಲು ಉಳ್ಳೇರು ಸಂಧಿ ಪನ್ಪುಜೀರು ಸಂಧಿ ಪನೋಡು ಇತ್ತ ಏರಾಣಿ ಹಿರಿಯಾಕ್ಲು ಬತ್ತ ಪನ್ಪೇರು ಆಂಡ ಇನ್ನು ಕಲ್ತೊಂದು ಅಂಚಿನ ಬೇರೆ ಮಂತೊಂದು ಜೀರು ಇತ್ತ ಎಂಬೇರೆ ಮೆಗ್ಗಿ ರಂಜಿತ್ ಪರ ಏನೇ ಕಲ್ಲು ಅಂತ ಬಂಡದು ಎಡ್ಡ ನೇಮ ಕಟ್ಟನಾರು ಸಂಧಿನ ಬಾಯಿ ಪಾಠ ಮನ್ಪದ ಬೊಕ್ಕ ಕಟ್ಟದನಾರು ಐದು ಮನ್ಪುಲ್ ಏನು ಮನ್ಪುನ ಎಂಕ್ಲು ದಯವಂಡ ಅವು ಎಂಕ್ಲ ಮೂಡಾಯಿ ಮರ್ಗಿಲ್ಡು ದುಂಬು ಸಂಧಿಯ ಪ್ರಧಾನ ಯಾನ್ ಎಕಡೆ ಪಂಡೆಕ್ಕನೆ ಒಂಜಿ ರುದ್ರಾಂಡಿ ಲಕ್ಕೋಡ್ದಿತ್ತು ನಮ್ಮ ಎಂಕ್ಲು ಕರಿ ವರ್ಷ ತೈಡ್ 3 ವರ್ಷ ಕೊರೋನಾ ಬಸವ ದುಂಬು 37 ಬೂತಗ್ ನೇಮವಂತದ್ದು ಗೌಡ್ರ ನಕಲಿ 37 ಬೂತಗ್ ನೇಮ ಮಲ್ತದು 5 ಬೊಕ್ಕ ರುದ್ರಾಂಡಿ ಲಕ್ಕದ ಎಂಚ ಇಪ್ಪಕ್ನ ಪರಿಸ್ಥಿತಿ 37 ಬೂತಗು ನೇಮ ರಡ್ಡರ ದಿನದ ನಡಾವಳಿ ಎಂಕ್ಲಲ್ಪ ಈ ಕೋಲ ನೇಮ ಮತ್ತು ರುದ್ರಾಂಡಿಗೆ ಹಾಪುಜಿ ರುದ್ರಾಂಡಿಗೆ ಹಾಪನು ಧರ್ಮ ನಡಾವಳಿ ಆಗ ಹರಿವಾಣ ದಿಯರೆಜ್ಜಿ ಆಗ ತಲೆತುರಲ್ತ ಕಾಣಿಕೆ ಮಾಡಿಯರೆಜ್ಜಿ ಭಕ್ತಿದ ಎಂಚಿನ ಇತ್ನೆಲ್ಲ ಕೈ ಕಾಣಿಕೆ ಬೊಂಡ ಕೊರ್ಪುನೆ ತಾರಾಯಿ ಕೊರ್ಪುನೆ ಒಂದು ಈ ರುದ್ರಾಂಡಿ ದೈವದ ಕಟ್ಟಕ್ರಮ ಎಂಚ ಅಂದಕ್ಕೇನಗ ನಮಸ್ಕಾರ. ಹಲೋ ನಮಸ್ಕಾರ. ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಪಲ್ಲಣ್ಣ ಏರು ಬಾತೆ ಅಂದುಲ್ಲ ರೋಲ್ತರದು ಒಂದು ಸುಳ್ಯ ತಾಲೂಕು ಏನೆಕಲ್ ಗ್ರಾಮದ ಮಾತೇನೆ ಸರ್. ಪಲ್ಲೆ ಇದು ನಿಗಲೇ ಮಾತಾಡಕ ನಮಸ್ಕಾರ ನಾವು ಏನ ಪುದರೆ ಸುಂದರ ನಲಿಕೆ ಬಂದದು ಏನೆಕಲ್ಲು ಪಲ್ಲೆ ಸುಂದರಣ್ಣ ಅರೆ ಕರ್ನಾಟಕ ರೇಪಲ್ಲ ಊರ್ದಾರಿ ಅಂತ ಆಟಂಜಿ ಪ್ರಶ್ನೆ ನೋಡಿತಿರು ಸರ್ ನಿಗಲ ಪಲ್ಲೆ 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 ಅವೇ ನಲಿಕೆ ಜನಾಂಗದಾಗ ನಾವು ವಾದ್ಯಕ್ಕೂ ನಂತರ ಬಲಿ ಮತ್ತು ಕೆಲಸ ಅಂತೀರಿ ಅವೇ ನೇಮ ಕಟ್ನಾರು अच्छा दायता अंजे प्रश्न के बोली तेरे दायता वजी दुंबुरदे बतनावा अत इंचिप आइनवा हां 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 एड्डे प्रश्न बेतदाला केंद्रंड सुंदरಣ್ಣ बेतदाला जाते बोले ना सर दायता एड्डे प्रश्न हां अवे हां इते आरನ ಪ್ರಶ್ನೆ ನಲಿಕೆ ಸಮುದಾಯದ ಉರಿಪನಂಚಿತ್ತನ ವಾದ್ಯವು ಕಟ್ರಜ್ಜಿ ಎಂದು ಬಣಪನಂಚಿತ್ತನ ಉಂಡು ಅವು ದುಂಬುರ್ದಿಂಚ ಬತ್ತನೋ ಎಂಕಲ್ನ ಹಿರಿಯಾಕಲ್ ದಾನೆ ಮಾತು ಇತ್ತೀರ ಬಂಡ ಸೇರಿಗಾರನ ವಾದ್ಯನಗ ಬುಕ್ಕ ಈ ಸಾಯ್ಬೇರ್ನ ವಾದ್ಯಗುಲ ನಲಿಪುನ ವಿಷಯ ಮಾತು ಇತ್ತೀರ ಎಂಕಲ್ನ ಊರ್ತು ಕ್ರಮ ಎಂಕಲ್ನ ಊರುಡು ರಾಜ್ಯ ಒಂದು ಎಂಕಲ ಕಟ್ಟನಂಜಿ ರಾಜ್ಯದ ಏಳ್ನಾಡ್ದ ಇವಂದ ಪಿಲಿಭೂತ ಪಿಲಿಚಾಮುಂಡಿ ಪಿಲಿಭೂತ ಕಟ್ಟನ ಚಾವರ್ತ ಉಲಾಯಿ ನೇಮ ಆಪನೊಂದು ಇಂದಿನ ಏರೇರು ಪ್ರಾಮುಖ್ಯರು ಉಳ್ಯಾರ ಅಗ್ಲಿ ಮಾತ್ರ ಲೆಪ್ಪಡ ಅವನು ಅವಳು ವಾದ್ಯದ ಕುಲೇರು ಶೇರಿಗಾರ ವರ್ಗ ಬೊಕ್ಕ ಸಾಯ್ಬೇರ ನಿಕಲಾಲ್ಪಲ್ಲ ಸಾಯ್ಬೇರ ಈ ನಲಿಕ್ ಮುಗ್ಲಿನ ವಾದ್ಯವು ನಲಿಪೇರ ಬಲ್ಲಿ ಮುಂಜಾನೆ ಕಟ್ಟು ಆ ಪುರ್ತು ಅಕ್ಲಿ ಮಾಲ್ತೋರ್ನ ಹಿರಿಯಾಕ್ಲಿ ಮಾಲ್ತನ ಪಾಲನೆ ಎಂಕಲ ಮಾಲ್ಕೊಡ ದಾನೆ ಬಂಡ ಅಕ್ಲಿ ಇರ್ತೆ ಎಂಕಲ ಕರುಣಾಕರ ಪರವೇರಿಗೆ ಜಾತಿ ಭೇದ ಇದ್ದಿ ದುಂಬುದ ಕಾಲಡು ಪರಂಪರೆಡು ಉಂಬಳಿ ಬುರ್ದು ಇಂಚಿನ ಕುಲೆ ವಾದ್ಯ ಉರಿಪೆರಂದು ಉಂಡು ಶೇರಿಗಾರರು ಉಳ್ಳೆರು ಅವಳು ಸಾಯಿಬೇರ್ ನಕಲು ಉಳ್ಳೆರು ಉಂಬಳಿ ಬುರ್ದು ವಾದ್ಯದ ಕುಲು ಉಳ್ಳೆರು ಅಂಚದ ಐಕ್ಕು ನೇಮಾನಗ ಆ ದೈವಗ ಅಕುಲೆ ಉರಿಪನ ಚಿತ್ತನ ಕ್ರಮ ಅರಿಯಾಡ್ಕ ಏಳ್ನಾಡು ಗ್ರಾಮ ಗುತ್ತು ಏಳ್ನಾಡು ಗುತ್ತರು ಶೇರಿಗಾರರೇ ಅವಡು ದಯಪಂಡ ಅಲ್ಪ ಬೇತೇರ್ಲ ವಾದ್ಯ ಮನ್ಪೇರ ಆಪುಜಿ ಆಂಡ ದೈವಗ ಸಮಾಧಾನ ಐತಿ ಇದೇ ಪಂಚಸಾರ ಸೀಮೆ ದೇವಸ್ಥಾನ ಸಾಯಿಬೇರೆ ಅವಡು ಬೇತೆಯವ್ರನ್ನ ವಾದ್ಯ ನಡಪುಜಿ ಆಂಡ ಈ ನಲಿಕೆ ಸಮುದಾಯದಾಗಲ ವಾದ್ಯ ವೃತ್ತಿನಾಗ ಏನು ನಲಿಪೂಜನ ಎಂಕಲ್ ನಲಿಪೂಜನ ವಿಷಯ ಇದ್ದಿ ಇತ್ತೆ ಏನು ನಲಿಪೆ ನಲಿಪು ಇದ್ದಿ ಆಂಡ ಏನನ್ನ ದೂರ ಮಲ್ಪಲಾಗ ಮಸ್ತ್ ಜನ ಎಂಕಲ್ ನೇ ಬಂಡ ನಲಿಕೆದಾಗಲ ಸಾಮಾಜಿಕ ವಾದ್ಯ ಅವ ಇತ್ತ ಬಗ್ಗೆ ಚರ್ಚೆ ಕರುಣಾಕರಣ ವಂಚತ್ತು ವಿಷಯ ದಾದಕೆಂಡ ಈ ದೈವದ ಅಜಲದ ನಮ್ಮ ಆ ಕ್ಷೇತ್ರದ ಕಟ್ಟುಪಾಡಗ ಸರಿಯಾದಿಪ್ಪುನವು ಧರ್ಮ ಅವ ಆಕ್ರಮ ಇತ್ತೆಂಗ್ಲ ಬೆರಾರ ಕ್ಷೇತ್ರಡು ಜೋಗಿಲ್ ನಕಲು ವಾದ್ಯವರಿಪೆರೆ ತಿಬಾರ ಕ್ಷೇತ್ರಡು ನಮಕ್ ಮುಕುಲು ಗಾಣಿಗೇರ್ ನಕಲು ವಾದ್ಯವರಿ ಸಪಾಲಿಗೇರ್ ನಕಲು ವಾದ್ಯವರಿ ಆಯಾಯ ಕ್ಷೇತ್ರಕ್ಕೆ ಅಕುಲೆ ವಾದ್ಯವರಿ ಅವೇ ಅಲ್ಪದ ಕೋರ್ದಬ್ಬನ ಕಲಟ ಉರಿಪನ ಅಕಲ್ಲ ಕಲ ತಕುಲು ವಾದ್ಯವರಿ ಅಂಚಂದ್ ಎಂಕಲ್ನ ಊರುಡು ಅಂಚೆನೆ ಎಂಕಲ್ನ ಊರುಡು ಬೊಕ್ಕೋರಿ ಬತ್ತ ವಾದ್ಯವರಿ ಪೆರಚ್ಚಿ ಎಂಕಲ್ನ ಊರ್ದ ಎಂಕಲ್ನ ದೈವಗ ಎಂಕಲ್ನ ಊರ್ದ ಆಯನೇ ವಾದ್ಯವರಿ ಪೋಡು ಆಯನೇ ವಾದ್ಯವರಿ ಪೋಡು ಅಂಚಂದ ಬಾಕಿ ದಕ್ಕಲು ಬತ್ತ ಆಯನ ಜತೆಟು ಉರಿಪೇರೆ ಬಲ್ಲಿಂದಿಜ್ಜಿ ಉರಿಪೇರೆ ಬಲ್ಲಿಂದಿಜ್ಜಿ ಆಯ ಊರ್ತೆಂಡ ನಲಿಪುಜೇರಿಂದಲ ವಿಷಯದಾದ ಕೆಂಡ ಐಕೆ ಕಟ್ಟು ನಕಲು ನನ್ನೊರಿ ಹೊನೆ ಹತ್ತು ಮೂಲತವಾದ ನಲಿಕೆ ದಕ್ಕಲು ವಾದ್ಯ ಉರ್ತೊಂದಿತ್ತಿನ ಕುಲ ಹತ್ತು
ಐದು ಕಾಕುಲು ಕಲ್ತೊಂಡೇರು ಕಲ್ತೊಂದು ಸರಸ್ವತಿ ಬತ್ತಂಡ ಸರಸ್ವತಿಗೆ ಏರು ದಾದ ಸಂಗತಿ ಅಂಚಾನೆಟ್ ಐಟದಲ್ಲ ಜಾತಿ ಬೇದಜ್ಜಿ ಊರ್ದ ಕಟ್ಟು ಪರಂಪರೆ ನಮ್ಮ ಪಾಲನೆ ಮಲ್ಪಳೆ ನಮ್ಮ ಧರ್ಮ ಅಜ್ಜ ಅದು ಕರುಣಾಕರಣ್ಯನಲ್ಲಿ ಪೂಜೆರು ಬೊಕ್ಕೂರಿನಲ್ಲಿ ಪೂಜೆರು ಬಣ್ಪನ ಹಿಡಿದು ಊರ್ದ ರುದ್ರಾಂಡಿ ದೈವಗೆ ನೇಮಕೋಲ ಆನಾಗ ಊರ್ದ ಕುಲು ಗುತ್ತುದ ಕುಲು ಮಲ್ಪ ಎರಡು ಈರ್ನಲ್ಲಿ ಪುನಃ ಕಿರ್ನದಲ್ಲ ಅಡ್ಡಿ ಅರ್ಥ ಅಂಡಿ ನೇಮ ಮಲ್ಪನ ಕುಲು ಮಲ್ತೇರ್ದ ಈಕಲದಲ್ಲ ಅಡ್ಡಿ ಐಟ್ ದಾದಗೆಂಡ ಪ್ರಸ್ತುತ ಪಾತ್ರೆ ಬಂಡ ವಾವಾ ಕಲೊಟ್ಟು ವಾವಾವ ಸ್ಥಾನಮಾನ ವಾವಾ ಜಾಗೇಡ ಪಣಪನ ಪಿರಾಕಡೆ ಮಲ್ತೊಂಬೈ ಅವೇ ನೇಮ ಪಿರಿದಾದ ಮಾತೆರ್ಲ ಒಂಜಿ ಆ ಪ್ರಶ್ನೆ ಬೇತೆ ದೈವದ ಕೊಡಿ ಎಡ್ತ ಕಟ್ಟು ನಡಾವಳಿ ನಮ್ಮ ದೇವರೇ ಗುಂಡದೊಳೈ ಪೋಪೇರೆ ಬೆರಣೇರು ಪೋಪೇರೆ ಬಂಡತೆ ಐತೊಳೆ ಬೊಕ್ಕುರಿ ಬಾರೆ ಮಾನೆ ಚೀಟ್ ಬರ್ಪನಂಚಿತ್ತಿನ ಒಂಜಿ ಒಕ್ಕಿಲ್ಮೆ ದೇವರ ವಿದೇದಂಗಣ ಪೋಪೆ ಉಳಯಂಗನಗು ಬಾರೆ ಅರ್ಥ ಅಂಡೆ ಅವೇ ನೇಮ ಕಟ್ಟು ನಂಚುತ್ತನ ಬಂಬದೆ ತೀರ್ಥದ ಮಿತ್ ದೇವರನ ಪಿದಯಂಗ ನಡೆದು ಭೇಟಿಯಾವಲಿ ಅಂತಂದೆ ಮಿತ್ತಂಗನಗು ಬಾರೆ ಇಂಚಿನ ಪುರ ಕಟ್ಟು ಕ್ರಮ ಎಲ್ಲ ದಿನ ಏತು ಮಲ್ಲ ಜನ ಅಲ್ಲ ಐತ ಬಗ್ಗೆ ಆಕ್ಷೇಪ ಮಲ್ಪರೆಜ್ಜಿ ಕಟ್ಟುಂಡ ಬತ್ತೆರೆಜ್ಜಿ ಉರಿಪುಂಡ ಬತ್ತೆರೆಜ್ಜಿ ಪಣಪನ ಅಥವಾ ದುಂಬದ ಪಿರಾಕದ ಕಟ್ಟೆಂಚಿನುಂಡು ಅವೇನು ಅನುಸರಣೆ ಮಲ್ತೊಂದು ಪೋವೊಂದುಳ್ಳ ಆ ರೀತಿ ಪೋಂಡ ಸರಿ ಇತ್ತೆ ನಮಕ್ ನೆತ್ತ ಈ ರೀತಿ ಪಂಡರ ಓಕೆಂಡ ರುದ್ರಾಂಡಿ ದೈವದ ಕಟ್ಟು ಕ್ರಮಕ್ಕೂ ದಾದ ಅಂಚ ಯಾನ ಆಚರಣದ ಪಂಪೆ ಬಾಕಿದ ನೀರು ಪಲ್ಲೆ ನಿರಂತರವಾಗಿ ನಂಚಿನ ಅನ್ನದಾನ ನಡಪೋಡೆ ಕೈಲಿ ಕರ್ತನಿರ್ದು ಬತ್ತದು ಆಯನ ಭಂಡಾರ ಉಳೈಪೋದು ಆಯ್ಕೆ ಕೊಡಿಯರ್ನ ಕ್ರಮ ಉಂಟು ವಾರ ಮಾಸ್ಟರ್ ಬಂತು ಒಂಜಿ ದಿಕ್ಕುಂಡು ಪ್ರಧಾನ ಕ್ಷೇತ್ರ ತಲಪಾರ ಗುತ್ತೂರು ಕೊಡಿಯರ್ ಕಂದ್ರಪಾಡಿ ಉಂಟು ತಲಪಾರ ಗುತ್ತೂರು ಐಟ್ ಒಂಜಿ ಪ್ರಕಾರ ಉಂಟು ಎಂಕ್ಲಿ ಏತು ಈ ಗೌಡ ಸಮುದಾಯದ ಕಲೆಗೆ ಮಾತ್ರ ಎಂಬಿ ದೈವ ಅಂತ ಪಂಡಲ ಒಂಜಿ ರಡ್ಡು ದಿಕ್ಕಿಡು ಆಯನ ಗ್ರಾಮ ಸೇರಿದ ಆಚರಣೆ ಕೋಡೆ ಒಂಜಿ ಪ್ರಸ್ತಾಪ ಬರ್ತದೆ ಎಂಕ್ಲ ಪುತ್ತೂರು ಪಡ್ಡಾಯಿರು ಗೊತ್ತು ಜೈನಮನೆತನಕ ಸಂಬಂಧಪಟ್ಟ ನಾವು ಅಡೆಗಿ ದೇವಸ್ಥೆ ಬಂದ್ಪುಣಂಚಿನ ಜಾಗ ಇರೋದು ಜತ್ತು ಬರ್ತದೆ ರುದ್ರಾಂಡಿ ಇನ್ನು ಗ್ರಾಮ ಸೇರಿದಾಗ ನೇಮ ಗೊತ್ಕೊಂಡು ಅಂಚಿನ ಕ್ರಮಗಳ ಉಲ್ಲ ಆ ನಾಯಕ ಪ್ರಧಾನ ಎಂಚಿನ ಬಣ್ಣ ಅನ್ನದಾನ ಧರ್ಮ ನಡತನ ಅಂತ ಕೇರ್ನೆ ಕಟ್ಟಿ ನೇಮಡ್ಲ ಬೂಲಿಯಾನಗಲ ಕೇರ್ನೆ ಎಂಚಿನ ಬಣ್ಣ ಧರ್ಮ ನಡತೊಂದುಂಡ ಅನ್ಕೊಂಡ್ರೆ ಇದೊಂದು ವಿಶೇಷ ಆಯ್ತಾ ಪಟ್ಟವರಕ್ಕೆ ಅವನು ಪುಣ್ಯ ಕ್ರಮ ಇಜ್ಜಿ ಬುಕ್ಕ ಬಂಡಾರ ಜಪ್ಪುನ ಪುರ್ತು ಸತ್ಯದೇವತೆ ಪನ್ಪುಣಂಚಿನ ಒಂಜಿ ದೈವ ವರ್ಣಾರ ಪಂಜುಲಿ ಪನ್ಪುಣ ಒಂಜಿ ದೈವ ಬುಕ್ಕ ರುದ್ರಾಂಡಿ ಇಂದು ಮೂಜಿ ಗೌಡ್ರನಾಗಲಿ ಪ್ರಧಾನ ಅವು ಸಾಧಾರಣ ಮಾತಾದಿಕ್ಕಡಿ ಎಂಕ್ಲ ಮಾರ್ಗ ಏಳುಂಡು ಅವಿನ ಗುಡುಂಡಿತ್ತಂದ ಕುಪ್ಪೆ ಪಂಜುರ್ಲಿ ಕಲ್ಲುರುಟಿ ಜೋಡು ಕಲ್ಲುರುಟಿ ಗುಳಿಗನಕ್ಲಿ ಇತ್ಯಾದಿ ಮಾತ ಇಪ್ಪೇರು ಅವು ಸೇರಿಗೆ ದೈವೋಡು ಇಂಚ ಅಲ್ತ ಕ್ರಮ ಐ ಕಟ್ಟು ಕ್ರಮಕ್ಕಲೆ ಕಟ್ಟು ಕ್ರಮ ಕಂಡ ಹಿರಿಯಾಕಲು ಒಂಜಿ ನಡತೆಯನ್ನು ಮಲ್ತು ಪಾಡ್ದೀರು ತನೆ ಪಂಡ ಇತ್ತೆ ನಮ್ಮ ನೇರವಾದ ಒಂಜಿ ಭಂಡಾರ ಜಪ್ಪುಡ್ನ ಕ್ರಮ ಅಲ್ತು ಐಕೊಂಜಿ ನಿಯಮ ಉಂಡು ನಮ್ಮ ಶುದ್ಧ ಮುದ್ರಿಕೆ ಆವಡು ಶುದ್ಧ ಮುದ್ರಿಕೆ ಪಂಡ ನಮ್ಮ ಹಿರಿಯಾಕಲೆಲ್ಲ ಪುಡೋಡು ನಮ್ಮೊಂಜಿ ಎಣ್ಣೆ ಪತ್ತೋಡು ದುಂಬತ್ತಾದ ಎಣ್ಣೆ ಪತ್ಯರುಂಡು ಸಾನದೊಲೈಪೋಡು ಮತ್ತೆ ಲಂಗಿರತ್ತೆ ಸಾನದೊಲೈಪೋದು ಅಲ್ಪ ಒಂಜಿ ಪ್ರಾರ್ಥನೆ ಮಲ್ತದು ಎಣ್ಣೆ ದೀದು ಐನು ಬಚ್ಚಿರ ಒಂಜಿ ಬಜ್ಜೆ ದೀದು ಅಲ್ಪ ಪೂಜಾರಿ ಮಲ್ಪನೆ ಆಡೊಂಜಿ ಕೊರಡು ಕೊಡ್ದು ಆಯ್ನ ನಾಲ್ಕು ಪಾತೆರ ಪಣೋಡು ಇಂಚ ಅಂದು ಮಲ್ತದು ಐದು ಬೊಕ್ಕ ಪಲಾರ ಮಲ್ಪೋಡು ಮೀಯೋಡು ಮೀದು ಬತ್ತ ಇಂಕ್ಲ ಒಂಜಿ ಕೈಲು ಕಡಪನ ಕ್ರಮ ಉಂಟು ಮುಹೂರ್ತದ ಕೈಲು ಉಂಟು ಐನು ಕಡ್ತದು ಐದು ಬೊಕ್ಕ ನಮ್ಮ ತಾದು ಭಂಡಾರ ಜಪ್ಪುಡ್ನ ಭಂಡಾರ ಜತ್ತದು ಅಲ್ಪ ಮಲ್ಪಂಚಿನ ಕಡಪನಂಚಿತ್ತನ ಕೈಲು ವಾ ಬಾರೆ ಪೂ ಬಾರೆನ ನನ್ನ ಕದಳಿ ಬಾರೆನೆ ಐನಿ ಕಡ್ಪೋಡು ಅಲ್ಪಲ ಗ್ರಾಮ ದೇವರನ್ನು ಸೀಮೆ ದೇವರನ್ನು ಪುರ ನೆಂತು ಅಲ್ಪ ಪ್ರಾರ್ಥನೆ ಮಾಡ್ತದೆ ಐನು ಕಡ್ತು ನಮ್ಮ ಬರಡು ಸಾನದೊಲೆಯೇ ಕೊಣಪೋಡ ಇಲ್ಲ ಕೊಡಿನಾಡಿಗೆ ಕೊಣತ್ತು ಕಟ್ಟೇರಿದ್ದು ಸಾನದೊಲ ಇದ್ದೆ ನಮ್ಮ ಐನು ಪೂರ ಕನಾವಡು ಕನತ್ತದು ಅಲ್ಪಾರ್ದು ಬಕ್ಕ ಭಂಡಾರ ಜೊತೆ ಪಿದೈ ಬತ್ತದು ತುಳಸಿ ಕಟ್ಟೆ ಪುರ ಪೋದು ಅಲ್ಪಾರ್ದು ಕೊಡಿನಾಡಿಗೆ ಇರೋದು ಅಲ್ಪಾರ್ದು ಅಲ್ಪ ನುಡಿಕಟ್ಟು ಪ್ರತಿಮಾನಚ್ಚಿಡು ನುಡಿಕಟ್ಟು ಅವು ಗೊನೆ ಸಮೇತ ಧರ್ಮದ ಗೊನೆ ಸಮೇತ ಕೈ ಸಮೇತ ಜತ್ತದು ಅವಳು ನುಡಿಕಟ್ಟ ಅಲ್ತರ ದುಂಬುಗಣಕ ನಮಸ್ಕಾರ ನಮಸ್ಕಾರ ಏರ್ ಬಾತೇರ್ನ ಇದು ಶರತ್ ಕುದುರೆಪಾಡಿ ಶರತ್ ಪನ್ಲೆ ನಮಸ್ಕಾರ ಕೋಡೊಂಜಿ ಚರ್ಚೆ ಆ ಲೋಕ ನೋಟಿ ಒಂಜಿ ಅಂಚೆನ ಎನಕ್ಕೆ ಬೇರೆ ಒಂದಿತ್ತೆ ಅವಾಗ ಒಂಜಿ ಕೋಳು ಬತ್ತಂದು ಒಂಜಿ ಕುದುರೆ ನೆನಪು ಶೇರಿಕ್ ಆರು ಬಂಡೆ ಮುಪ್ಪ ಕುದುರೆಪಾಡಿ ಕೋಳ ಕಟ್ಟುನೆ ಆರು ಲೋಕ ಯಜುಮತಿ ಕಟ್ಟುನೆ ಅವೆಲ್ಲಕ್ಕನೆ ಸ್ವಲ್ಪ ಒಂದು ಕಟ್ಟುನಕ್ಲೆ ಕಟ್ಟೆರ ಬಂಡಿ ದಂಡದು ಅಜ್ಜನ ಶುರು ಪ್ರಶ್ನೆ ಉಂಟು ದಂಡದು ಪಂಡಿರ್ತಾರೆ ಅವರು ನೆನಪುಂಡತ ಅಂದೊಂಜಿ ಬೇಜಾರಿಗೋಸ್ಕರ ಅದು ನೆಪ್ಪುನ ದಾದ ಮಂಟ ಆರು ಫೋನ್ಲೆತ್ತರಂದು ನಮ್ಮ ಕಾರ್ಯ ಪಂಡಿದಾರು പക്ഷേ ആറ് പൺപുള്ളക്കത്ത് സത്യാവസ്ഥ നിജാവസ്ഥ അവത്ത് ಐಕ್ಯ ಉತ್ತರ ಅದು ಲೋಕಾಯ ಬಣ್ಣ ಅಂತ
ಇಂದು ಭೂತ ಕಟ್ಟದ ಜೂಮಾಜಿ ಬಣ್ಣ ಆಯ್ತಾ ಅಂತ ಗಗ್ಗರಡು ಬೆಟ್ಟ ಅದನ್ನು ಅಂಚದು ಎಂಕ್ಲೆಗೆ ಜೂಮಾಜಿ ಮುರಿತಿನ ತಗೊಂಡು ಆರು ಬಂತನೆ പക്ഷെ ಎನ್ನಪ್ಪಮ್ಮಗೆ ಇದರಿಂದ ಎನ್ನ ಜನಗಳಿಗೆ ಗೊತ್ತಾದ ಅಂಚಿನ ಸಂಗತಿ ನಡ್ತಾನೆ ಇದ್ದಿ ಅಂಚ ನಡ್ತೊಂಡುಂಡ್ಲ ಎಂಕ್ಲ ಧರ್ಮ ದೈವ ಬಂದ್ಬಿಡು ಕೋಮರಾಯ ಕೋಮರಾಯ ದೈವ ಬಂದು ಎಂಕ್ಲೆ ಮುನಿ ಹೊಡ್ತಾನೆ ಅತ್ತಂದ ಈ ಬಂದ್ಬಿಡ ಜೂಮಾಜಿ ಅಪ್ಪೆತ್ತು ಪ್ರಪಂಚ ಕಾರ್ಯ ಆಯ್ತಾ ಅಂತ ಒಂದು 6 ಕಟ್ಟನೆ ಜೂಮಾತಿ ಎಂಕಲ ಕಳಕ್ ಬರ್ತದೆ 6 ಎಂಕಲ ಒಪ್ಪಿಗಿದ್ದೆ ಅನ್ನಬಂದು 6 ಭೂತ ಕಟ್ಟುನೆ ಅವು ಏತು ಮಲ್ಲ ತಪ್ಪುದು ಆ ರೀತಿ ನೋಟ ಆಲೋಚನೆ ಮಾಡ್ತಿದ್ದೀರಿ ಒಂಜಿ ವಿಷಯ ಎರಡನೇ ವಿಷಯ 6 ಕೋಳ ಕಟ್ಟುದುಪ್ಪುನ ಜೂಮಾತಿ ಅಪ್ಪಣೆ ಎನ್ನಡ ಬಂತೇರಿ ಏನು ಮುಪ್ಪ ಭೂತ ಕಟ್ಟುದ ಅಂತ ಮಗಿ 6 ಎನ್ನಡ ಬಂತೇರಿ 3 ವರ್ಷ ತುಂಬ ಎನ್ನಡ ಬಂತಿರೋದೈತೆ ಬರ್ಪಿ ವರ್ಷಕ್ಕೆ ಈಯೇ ಮುಪ್ಪ ಭೂತ ಕಟ್ಟುವ ನಿನ್ನ ಈಯೇ ಮುಪ್ಪ ಒಂದು ಕೋಳ ಕಟ್ಟುವ ಕಾರ್ಯ 6 ಎನ್ನಡ ಬಂತೇರಿ ಅವು ಭೂತ ಕಟ್ಟುವ ಮಾತ್ರ ಆಯ್ತು ಬುಕ್ಕ ಆಕಳಿಗೆ ಆ ಸುದ್ದಿ ಇದ್ದಿ ಎಂಕ್ಲ ಸುಮಾರು ಸರ್ತಿ ಎಂಕ್ಲ ಬಂತ ಅವು ಎಂಕ್ಲ ಮಾನಿದ ಪಂಪುನು ಈರಿನ ಓ ಸಮುದಾಯ ನಲಿಕೆನ ಪರವನ ನಲಿಕೆದ ಸಮುದಾಯ ನಿಕುಲ್ ರಡ್ಲ ಒಂಜೇ ಸಮುದಾಯದಕ್ಕಲು ಅಂದ್ ಒಂಜೇ ಸಮುದಾಯದಕ್ಕಲು ಎಂಕ್ಲ ಭೂತ ಕಟ್ಟು ಭೂತ ಕಟ್ಟು ಬರೋದುಂಟ ಎಂಕ್ಲ ಒಂಜಿ ಒಪ್ಪಿಗೆ ಬೋರ್ದು ಇತ್ತು ನಾವು ಸಾಮಾನ್ಯ ಮರ್ಯಾದೆ ತನ್ನ ಅವು ಸಹ ನಕ್ಲು ತಿರ್ತು ಪಾತ್ರ ಎಂಕ್ಲ ಒಂಜಿ ಒಪ್ಪಿಗೆ ಗಂಟೆ ಭೂತ ಕಟ್ಟು ಅವೇಲ ಕಣಿತ ಕೋಡಲೆತ್ತು ಕುದುರೆ ಪಾಡಿ ನಿಖಿಲ್ ನೆಟ್ಟು ಊರುಡು ಅಜಲ್ ಪದ್ಧತಿ ಉಂಡಾ ಉಂಡು ಅಜಲ್ ಪದ್ಧತಿ ಬಂಡ ಇಂಚ ನಿಖಿಲಿಗೆ ಅವಳು ಉಂಬಳಿ ಉಂಡಾ ಎಂಕ್ಲೆಗೆ ಈತ್ ಎಂಕ್ಲ ಊರು ಎಂಕ್ಲೆಗೆ ಮಾತ್ರ ಅದೊಂದು ಊರುಂಡು ಎಂಕ್ಲ ಊರು ಅಂಚತ್ತೆ ಒಂಜಿ ಊರು ಬಂಡ ಇತ್ತೆ ಉಂಬಳಿ ಬಣದುಂಡು ಈ ಉಂಬಳಿ ಬಣ್ಣದಿತ್ತಂಡ ಮಾತ್ರ ಅಜಲ್ ಬಣ್ಣ ಪದ್ಧತಿ ಬರ್ಬಣ ಇಂಚಿನ ಈ ರಾಜ್ಯದ ಈ ದೈವಳ ಕಟ್ಟರಿಮೆ ಐಕ್ ಬೋಡಾದೊಂಜಿ ರಾಜಶಾಸನ ಕೊರನಂಚಿತ್ತನ ಉಂಬಳಿ ಈ ಉಂಬಳಿ ಭೂಮಿ ನಿಕ್ಲೆಗೆ ಉಂಡಾ ಉಂಡು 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 ಉಂಬಳಿ ಭೂಮಿ ಉಂಡು ಉಂಡಾ ಉಂಡು ಅವು ಎಂಚ ಐಕ್ ಬುದಾರ ಎಂಚ ನಿಕ್ಲ ಉಂಬಳಿ ಭೂಮಿಗೆ ಅಂದೆ ಈತ ಕುಂಬಳ ಸೀಮೆ ಮಾತೆರೆಗಳುಂಡು ಈತ ಎಂಕಲ್ನ ಪೆರಾರ ಕ್ಷೇತ್ರ ಅಣ್ಣ ಇದಕ್ಕೆ ಒಂದು ಉದಾಹರಣೆ ಬಂದ್ರೆ ಎಂಕಲ್ನ ಪೆರಾರ ಕ್ಷೇತ್ರಡು 14 ಗುತ್ತು 14 ಉಳಗುತ್ತು 14 ಚಾಕಿರಿ ಮಾನೆರಡು ಗಾಣದಕ್ಲೆ ಗಾಣದ ಕೊಟ್ಟಿ ಆ ಮಡ್ಡೆಲೆ ಕೋಡಿ ಜೋಗಿಲೆ ಬೇಲು ವಾದ್ಯದಕ್ಲೆಗೆ ಪಂಬದೆರೆ ಕೋಡಿ ಇಂಚ ಉಂಡು ಇಂಚ ಉಂಡು ಬೆರನೆರೆ ಬೊಟ್ಟು ಇಂಚ ಉಂಡು ಅಂಚೆ ನಿಕ್ಲೆಟ್ಟದಾಲ ಉಂಡಾ ಈಚಿ ಒಂಜಿನೆ ಒಂದೊಂಜಿ ಗಮನ ಕೊರಡು ಬೊಕ್ಕೊಂಜಿ ದಾದ ಕೇಂಡಣ್ಣ ಒಂಜಿ ಊರುಡ್ದು ಬೊಕ್ಕೊಂಜಿ ಊರಿಗೂ ದೈವ ಕಟ್ಟು ನಂಚಿತ್ತಿನ ಸಂದರ್ಭಡು ಊರುಡು ಒಂಜಿ ಈತ ಪರಂಪರೆ ಅಂದ ನೇಮ ಕಟ್ಟುನಕ್ಲು ಇತ್ತುಂಡ ಅಕಲ್ಡ ಕೇನುಡು ತಿಳುವಳಿಕೆ ಮಲ್ತೊಂಡು ಸರಿ ಅವು ಆ ಸಂದರ್ಭಡು ಐತ ಉಳೈಡು ನಿಕಲ್ನ ವ್ಯಾಪ್ತಿಡ ತೀರ್ಮಾನ ಅವಡ ಹೊರತಾದ ಇಂಚಿತ್ತಿನ ಈ ಒಂಜಿ ವೇದಿಕೆ ಐತ ಚರ್ಚೆ ಬರ್ಪನ ಸರಿ ಅತ್ತ ಅವೇನು ಆರೋಗ್ಯಕರವಾದ ನಿಕಲ್ನ ಊರ್ದ ಗುತ್ತುದಕಲು ನಿಕುಲ್ ಒಂಜಿ ಅವೇನು ಪಾತ್ರೆ ಕತೆ ಮಲ್ತೊಂದು ಸರಿ ಮಲ್ತೊಂದು ದಯಕೆಂಡ ಒಂದೇ ಸಮುದಾಯದ ಒಂಜಿ ವಿಚಾರ ಆಯ್ ನಡೆದವರ ಅವು ನಿಖಿಲ್ ಪಾತ್ರೆ ಮಲ್ತೊಂದು ಬಗೆಹರಿಸಕೊಂಡ ಬಾರಿ ಎಡ್ಡೆ ಅಂದ್ ಎನ್ನೊಂಜಿ ಸಲಹೆ ಯಾಕೆಂಡ ಮಾತೆರ್ಲ ದೈವದ ಕೆಲಸ ಮಲ್ಪನಕುಲೆ ಮಾತೆರ್ಲ ಒಂಜಪ್ಪೆ ಜೋಕುಲೆ ಅಂಚ ಅದು ಯಾನೊಂಜಿ ಸೂಕ್ಷ್ಮನಲ್ಲಿ ಅಕ್ಕದು ತೊಜ್ಪಾಯೆ ಈ ಕಾರಣದ ವಿಷಯಲಿಪ್ಪು ಐಕ್ ಬಡದು ತೆರಿಯೊನ್ಲೆ ಸೊಲ್ಮೇಲೆ ಆರೆ ಪಂಡನಂಚೆತ್ತನ ಪಾತೆರ ಮೂಲ ಅವಲ ಲೋಕಯಣ್ಣೆ ಪಂಡನ ವತ್ತು ಅರೆ ಕೊಂಚ ಕರೆ ಮಲ್ತದು ಪಂಡಿನಾರು ಇಂಚೆಂಚ ಆತುಂಡು ಪಂಡಪನಂಚಿತ್ತನ ಜನ ಸ್ಪಷ್ಟ ಐತೆ ದಾಖಲೆ ಉಂಡು ಕರೆ ಮಲ್ತ ಬಂಡಿನ ಸಂದರ್ಭಡು ಅವು ಇಂಚೆಂಚ ಕಾರಣ ಅಂದ ಅವಳು ಬರ್ತೇನೆ ಬಂಡಿನ ತೆರಿಪದಿರು ವಿಷಯದಾದ ಕೆಂಡ ಆ ಒಂಜಿ ಕ್ಷೇತ್ರಕ್ಕೂ ಬೊಕ್ಕೋರಿ ನೇಮ ಕಟ್ಟರೆ ಬಂಡ ಬೇಜಾರಾಪನವು ಸಹಜನೆ ಅಂಚಂದು ಕೆಲವೊಂಜಿ ಸರ್ತಿ ಅನಿವಾರ್ಯವಾದ ನೇಮ ಕಟ್ಟುನ ಪರಿಸ್ಥಿತಿ ಬರ್ಪುನವುಲ ಸಹಜ ಅವು ಕೆಲವೊಂಜಿ ಪೋಯರೆ ರಡ್ಡು ಒಂಜಿ ಕಡೆ ಅಜಲಿಂದಿತ್ತಂಡ ಇತ್ತು ಎಂಕಲ್ನ ಅಜಲ್ ಎಂಚಗಂಡ ಪೆರಾರ ಕ್ಷೇತ್ರಡು ಮೂಜನೆ ದಯ ನೇಮ ಕಟ್ಟರೆ ಬಲ್ಲಿ ಮಿತ್ತಿರ್ತಗರೆ ಉಳ್ಳಾಯಿ ಕಟ್ಟುನಕಲು ಮಿತ್ತಗರೆ ಬಲವಂಡಿ ಕಟ್ಟುನಕಲು ಎಂಕಲ ಉರುಡು ಪರವ ಸಮುದಾಯದಕ್ಲೆಗೆ ನೇಮೆ ಪುನಃ ಸತ್ಯದೇವತೆಗೆ ಹಿರಿಯಾಯ ನಜ್ಜಗ ಹೊರತಾದ ಬಾಕಿದಕ್ಕೆ ಎಂಕಲ ಉರುಡು ಕಟ್ರೆಚ್ಚಿ ಬಾಕಿದ ಪಂಜುರ್ಲಿಗೆ ನೆಕ್ ಪುರ ಕಟ್ನ ಕ್ರಮಚ್ಚಿ ಎಂಕಲ ಉರುಡು ಆಂಡ ಎಂಕಲ ಉರುಡು ಎಂಕಲ್ನ ಕೋಡಿಡೆ ಒಂಜಿ ಎಂಕಲ ಉರ್ದ ಬಟ್ರತ್ತೆ ವಲ್ತನ ಒಂಜಿ ಪಣಪುನ ಒಂಜಿ ಚೊಳ್ಳೆ ಪಣಪುನ ಅಂಚಿತ್ತನ ಜನ ನಿಘಂಟು ಮಲ್ತದ ಎಂಕಲ ಉರುಡೊಂಜಿ ಪೂಜಾರಿ ಅಲ್ಲ ಪಂಬದರ ಕೋಡಿಡೆ ಬರ್ತದೆ ನಿಖಲ ವರ್ಗದಾರ ಕಟ್ಟದೆ ಎಂಕಲ ಉರುಡು ಒಳ್ಳಾಗ್ಲೆ ಪಂಚಜಿಟ್ಟಿಗೆ ಹತ್ತರ ಮೂಲ ದೈವ ಪಂಚಜಿಟ್ಟಿಗೆ ಬತ್ತದ ಬಿದೆಗ ತಪ್ಪು ಪದಿನಂಚಿತ್ತನ ಕ್ರಮ ಉಂಟು ದಾಯಗೆಂಡ
ಎಲ್ಲದಿನ ಈರು ಒಂಜಿ ಕಟ್ಟನ ಅಜಲ್ ಎಂಕುಲ್ ಬತ್ತೆ ಕಟ್ಟರಲ್ಲಿ ಏತಮಲ್ಲ ಜನಲ ಆದಿ ಅವು ಅಜಲ್ ಒಂದುಂಡು ಉಂಬಳಿಂದ ಉಂಡು ಈ ರುದ್ರ ಜಾಮಂಡಿ ದೈವಾಗ ಇಂಚಿತ್ತಿನ ವಂಶ ಅವು ಕಟ್ಟನ ಚಿತ್ರಣ ಆ ಊರ್ದ ಕಟ್ಟಬಾರ ಐನ ಮೆಟ್ಟರೆ ಬಲ್ಲಿ ಇಂಚಿತ್ತಿನ ಕ್ರಮಕುಲುಂಡು ಬೊಕ್ಕೊಂಜಿ ಕುಡಂಜಿ ಕಡೆ ಉಂಡು ಉಗ್ಗೆದಲ್ತಾಯಿ ಒಂದೊಂಜಿ ದೈವದ ಕಲ ಉಂಡು ಆ ದೈವ ಉಗ್ಗೆದಲ್ತಾಯಿನೇ ದಯಬಣ್ಣ ಆ ಊರುಡು ಆ ಬಿಲ್ಚಂಡದಾಗ ಉಗ್ಗೆದಲ್ತಾಯಿಂದ ಬುದ ಅವಳು ಕಟ್ಟಿದ ಅಲ್ತಾನೆ ಅಜಲ್ದ ಕುಲುಲ್ಲೆ ಹೊರತಾದು ಅವಲ್ಲ ಬರ್ತದೆ ಈ ಒಂಜಿ ಎಂಚಿನ ಒಂಜಿ ಮರ್ಗಿಲ್ದ ಆ ಕಾಂಟ್ರಾಕ್ಟ್ ದೇತೊಂದು 35-40 ಲಕ್ಷ ಒಂಜಿ ದೈವಸ್ಥಾನ 40 ಲಕ್ಷ ಕಾಂಟ್ರಾಕ್ಟ್ ದೇತೊಂದು ಅವಳು ಎಂಚಿನ ಗೆಂಡ ದೇವೇರ ತುಮ್ಮನ ಅಂಚಿತ್ತಿನ ವ್ಯಕ್ತಿಗೆ ಆಲೋಚನೆ ಮಲ್ಲೆ ಆಜಂತ ಕೆಲಸ ಎಂಚಿನ ದೇವೇರ ತುಮ್ಮನ ವ್ಯಕ್ತಿ ಮುಲ್ತ ದೈವಗೂ ಕಾಂಟ್ರಾಕ್ಟ್ ಮಲ್ತದೆ ಆ ಕಾಂಟ್ರಾಕ್ಟ್ ಎಂಚೆಗೆಂಡ ಮೂಲು ಓಡೆ ಮುಟ್ಟಗೆಂಡ ಮನೆ ಮಂಚವದಿಯ ರಾಜನ ಕಟ್ಟಗಡೆಗೆ ಆಜನಚ್ಚಿ ಬೊಕ್ಕ ಐಕು ಕೂಡ ಊರ್ದಕ್ಲೆ ಕಾಸು ಕೊಡ್ತಾರೆ ಲೆಕ್ಕ ಹೇಳಿ 35 ಲಕ್ಷ ಕಾಂಟ್ರಾಕ್ಟ್ ಕಟ್ಟುನಾಯಲ ಆಯ್ದ ಕಾಂಟ್ರಾಕ್ಟ್ ಊರ್ದ ಕುಲ್ ಎಂಕಲ್ನಾಜಲ್ ಅವಿಜ್ಜಿ ಊರನಿಗುಲ್ ಬಾತಾರೆ ಪಂಡದು ಈ ಪರಂಪರೆ ಬಿಡುದು ಈ ಕಾಂಟ್ರಾಕ್ಟ್ ವ್ಯವಸ್ಥೆಗನ್ನು ಈ ಸಮಸ್ಯೆ ಬರ್ತದೆ ದಯಗಂಡ ಆಲೋಚನೆ ಅನ್ಬೋದು ವಿಷಯದ ಅದಗೆಂಡ ಒಂಜಿ ಮಲ್ಪುನ ಜನ ಆಚಾರಡು ಸರಿ ಉಂಡ ನೈತಿಕ ಮೌಲ್ಯ ಉಂಡ ಅವಲಜ್ಜಿ ತಿಕ್ಕಿನ ಮಾಧ್ಯಮಡು ಕಲಡಿನಂಚಿತ್ತನ ವ್ಯಕ್ತಿ ಒಂಜಿ ಆಯ್ಕೆ ಮಲ್ಪನ ಕಟ್ಟಗಡೆಕ್ ಅವಲ್ಲ ಆ ಮಲ್ಪನಂಚಿತ್ತನ ವ್ಯವಸ್ಥೆ ದಬ್ಬಾಳಿಕೆದ ವ್ಯವಸ್ಥೆ ಊರ್ದಕ್ಲೇನು ಪಾಪ ಅಕ್ಲೆ ಗೊಂದಲ ಕಟ್ಟಗಡೆಗೆ ಹಾಕಲು ಸತ್ಯ ನಂಬುದಿರಿ ಬೊಕ್ಕ ಗೊತ್ತಾಗುಂಡು ವಾಸ್ತವ ಸತ್ಯದ ವಿಷಯದಿಂದ ದಾಯವನೊಂದುಲ್ಲೆಗೆಂಡ ಏರೇರ್ನ ಕರ್ತವ್ಯ ಎಂಚೆಂಚಿನ ಅವಿನೇ ಮಲ್ಪೋಡು ಸತ್ಯ ಬೊಕ್ಕೊಂಜಕ್ಕ ಕೈ ಬಾಡ್ರೆ ಬೆಲ್ಲ ಇತ್ತೆ ನಿಖಲ ಊರುಡಿತ್ತು ಎಂಕುಲ ಮಸ್ತ್ ಪರಿಚಯ ಪೀರ್ನ ಊರುಡು ಮಸ್ತ್ ಪರಿಚಯ ಕತ್ತಲ್ ಸಾರ್ ಮಸ್ತ್ ಪರಿಚಯ ಉಂಡು ಬಂದದ್ದು ಎಲ್ಲದಿನ ಬತ್ತದು ಇರ್ನ ಜಲ್ಡ್ ಬತ್ತದು ಅವು ಇಂಚ ಪರಂಪರೆ ಉಂಡು ಅವಳು ಬತ್ತು ನಮ್ಮ ಮಲ್ಪುನ ಅವು ಅನ್ಯಾಯ ಒಂಜಿ ವೇಳೆ ಒಂಜಿ ಸಂಗತಿ ಉಂಡು ಅವಳಿಜ್ಜಿ ಮೆರೆಗೆ ಕಟ್ಟುನ ಪರವೇರ ಅಜಲ್ದಕುಲುಲ್ಲೇರು ಕಟ್ಟರೆಜ್ಜಿ ಆ ಸಂದರ್ಭ ಲೆಪ್ಪೇರು ಅರಸು ಪಟ್ಟಿಯಿಂದುಂಡು ಆ ಪಟ್ಟಿದ ಪತ್ತೋಡು ಅವತ್ತಂದು ಈರು ಒಪ್ಪಿಗೆ ಕೊರಡು ಈರು ಒಪ್ಪಿಗೆ ಕೊರನ ಮಾತ್ರ ಎಂಗುಲು ಕಟ್ಟುನಂಚೆತ್ತನ ಕ್ರಮ ಅನ್ಯತ ಅನೃತವದಿ ಅವಳು ಎಂಕುಲು ಕಟ್ಟುನ ದೈವಂದಂಡ ಮಾತ್ರ ಎಂಕುಲು ಕಟ್ಟ ಎಲ್ಲ ಸತ್ಯದೇವತೆ ಮನ ರೈಕಟ್ಲೆ ಅವು ಕಟ್ಟರೆಜ್ಜಿ ಎಂಕುಲಿಗೆ ಎಂಚಿನ ಅರ್ಹತೆದ ಉಂಡು ಅವಿನ ಮಾತ್ರ ಕಟ್ಟುನ ಕ್ರಮ ಈ ಕ್ರಮಕ್ಕಲಿಡು ಮಾತ್ರ ಒಂದು ದಾದಾ ಪುಂಡುಗಂಡೆ ಕೆಲವು ಸರ್ತಿ ಪನುಡಾಪು ಪಂಡುಂಡ ಕೆಲವದಕ್ಲೆ ಬೇನೆ ಆಯ್ಜಿಂಡ ಬಾಕಿದಾಗಲೇ ಸತ್ಯ ಗೊತ್ತಾಗ ಜಾನಂತ ಸೀದಾ ವಾತ್ಯ ದಯಗಂಡ ಕೆಲವು ವರ್ಗೊಂಡು ಒಂದು ಮಲ್ಪುನು ದಾದ ಗೊತ್ತುಂಡು ಬಕ್ಕ ಒಂಜಿ ಸಮುದಾಯ ಒರಿ ಮಲ್ಪುನ ತಪ್ಪು ಇಡೀ ಸಮುದಾಯನ ದೂರ ಸಮುದಾಯದಕ್ಲೆ ಬಾರಿ ಎಡ್ಡೆ ಅಂತ ನಗ್ಲಿಲ್ಲ ಈ ಕ್ರಮಕ್ಕಲೆಡು ತಪ್ಪು ಸಂಗತಿ ಬೊಕ್ಕುಂಡು ನಮಸ್ಕಾರ ನಮಸ್ಕಾರ ಏರು ಬಾತ ನಮಸ್ಕಾರ ರಾಜೇಂದ್ರ ನಮಸ್ಕಾರ ರಾಜೇಂದ್ರ ನಮಸ್ಕಾರ ಕುಡ್ಲಾದ ಬಾತೇನೆ ನಾನು ಪರ್ಲೆ ರಾಜೇಂದ್ರ ಪೂರಾ ಬಿನ್ನೆರೆಗ್ಲ ಸೊಲ್ಮೇಲು ಯಾನ್ ಬಂಡ ಸುಮಾರು ದಿನ ಅಂಡ್ ಕತ್ತಲ್ ಸಾಲ ಒಂಜಿ ಪ್ರಶ್ನೆ ಉಂಟು ಕತ್ತಲ್ ಸಾಲ ಖಂಡಿತ ಕೇಳಲೆ ದಾದ ಬಂಡ ಇಂಕ ಒಂಜಿ ಕಲ್ಲುರುಟಿಗೆ ಬಳಸುವಂಚಿನ ಕ್ರಮ ಒತ್ತಿನ ಕಲ್ಲುರುಟಿಗೆ ಬಳಸುವಂಚಿನ ಈ ಕಲ್ಲುರುಟಿಗೆ ಬಳಸುವ ಕ್ರಮನು ಎಂಕುಲು ಮಾತಾ ಕುಟುಂಬದಕ್ಕೆ ಒಂಜೇದಿ ಕುಡುಕುವುದು ಬಳಸೋಡ ಅತ್ ಎಂಕಲಿಗೆ ಇಷ್ಟ ಪ್ರಕಾರ ಎಂಕುಲು ಓಳ್ಳ ಬಳಸೋಳಿ ಆ ಪಂಪ ಒಂಜಿ ಅನ್ನ ಒಂಜಿ ಪ್ರಶ್ನೆ ಅವು ಎಡ್ಡೆ ಪ್ರಶ್ನೆ ಅನರಿನ ಪುದರ್ ಎಂಕ್ ಮದತ್ತಂಡು ರಾಜೇಂದ್ರಣ್ಣ ಒಂದು ಒಲ್ಪ ಇಲ್ಲಿರ್ನ ಎನ್ನ ಜಪ್ಪಿನ ಮುಗೇರು ಕುಡ್ಲಡಿ ರಾಜೇಂದ್ರಣ್ಣ ಇತ್ತ ಮೊಕ್ಕಲು ಪುರುಳ್ಳೇರು ಬೊಕ್ಕ ಅಕಲ್ಡ ದಾದಂದಕ್ಕೆನ್ನ ಎನ್ನ ಅಭಿಪ್ರಾಯ ಬಂದ್ಬೇಕು ಅಕಲ್ಡಕೆನಗ ಈರ್ನ ಒವೇ ದೈವನ್ನ ಈರೆಗೆ ಕುಟುಂಬದ ಇಲ್ಲುಂಡು ಆ ಕುಟುಂಬದ ಇಲ್ಲಲ್ಲ ಕಲ್ಲುರುಟಿ ಇತ್ತು ಅವಳು ಮಾತ್ರ ಬಳಸೋಕೆ ಇಲ್ಲಿಲ್ಲಲ್ಲ ಕಲ್ಲುಟ್ಟಿ ನಮ್ಮನ ಕ್ರಮಜ್ಜಿ ಅರ್ಥ ಅಂಡೆ ಒಂಜಿನೆ ಅವು ಐತ ಬೆರಿ ಬತ್ತಲಿತ್ತು ಈರ್ನ ಇಲ್ಲ ಕುಟುಂಬಡು ಏರಾಣ್ಲೂರಿ ಲಡೆ ಮಲ್ತ ಜತ್ತು ಬೋದಾನಗ ದಾಯಬಂಡ ಅವಳು ಲಡೆ ಮಲ್ತದ ಅತ್ತಂಡ ಎಡ್ಡೆನ ಹಾಳ ಜತ್ತು ಬೋದಾನಗ ಬರಂದೆಪ್ಪನ ಪ್ರಶ್ನೆ ತೋಜುನು ತೋಜಿನ ಪ್ರಶ್ನೆ ಸರಿಯೇ ಈ ಕುಟುಂಬಕ್ಕೆ ಜತ್ತು ಬೈದ ಕುಟುಂಬದ ದೋಷ ಅಂಡ್ ಕಲ್ಲುಟ್ಟಿನ ಬಿರೋಡು ಬೈದಲು ನಂಬೋಡು ಅಂತ ತೋಜುನು ಪ್ರಶ್ನೆ ತೋಜಿದ್ದೇನೆ ಸರಿಯೇ ನಂಬೋಡು ಅಂಡ ಎಂಚ ನಂಬೋಡು ಈ ಪಿರ ಓಲ್ ತಪ್ಪು ಮಲ್ತ ಬೈದ ಅಡೆಗೆ ಬೋಲ ಅವಳು ಮಾಪು ನಟ್ಲ ಅವಳೇ ನಂಬೋಡು ಒಂದು ಬನ್ನೋಡು ಪ್ರಶ್ನೆ ಉತ್ತರ ಪರಿಹಾರ ಈಜಿಂಡ ಪ್ರಶ್ನೆ ಆದವರು ಇಂಬೆ ಆಡೆ ಬೇರೆ ತಾರಿಜ್ಜಿ ಇಂಬೆ ಇಲ್ಲ ಗೋಡೆ ಹೊಟ್ಟೆ ಮಲ್ತದ ಮದನೆಗೆ ತಿಕ್ಕದೆ ಫಲೈ ಪಾರ್ದು ಅವಳು ದರಿಪಾದ ನಮ್ಮುಂಡ ಅಪರಾಧ ಏರೆ ಬೇಜಾರಲ್ಲ ಮದೆ ಅವ ಅಪರಾಧ ನಿಜವಾದ ఆయన ಮೂಲಗೆ ಕ್ಷಮಾಪಣೆಗೆ ನಾವು ಲಂಬೋಡು ಬೊಕ್ಕ ಕಲ್ಲುಟ್ಟಿಗೆ ಕುಟುಂಬದವಳು ಮಾತ್ರ ಆಗಿಲ್ಲ ತಂದೆ ನಮ್ಮ ಇಲ್ಲದ ಭಕ್ತಿದ ನಂಬಿಕೆ ಮಾತ್ರ ಪ್ರಾರ್ಥನೆ ಮಾತ್ರ ಬೇತೆ ತಿಕ್ಕಿನಲ್ಪ ಅವಳು ಕಲ್ಲುಟ್ಟಿ ಎನ್ನ ಇಲ್ಲಲ್ಲ ಜಾಗಿಲ್ ಬಲಸುವೆ
ಎನ್ನೆಲ್ಲ ಮನೆ ಬಾರದು ಬಳಸುವೆ, ಇರೆ ಬಾರದು ಬಳಸುವೆ, ಕಲ್ಲು ಬಾರದು ಬಳಸುವೆ ಅನ್ಪನ ಕ್ರಮ ನಮ್ಮೆಟ್ಟಿಜ್ಜೆ ಕುಟುಂಬದಲ್ಲಿ ಮಾತ್ರ. ಬೊಕ್ಕ ಕೆಲವೊಂದು ಶ್ರದ್ಧಾ ಕೇಂದ್ರ ಉಂಟು. ಪನೋಲಿ ಬೈಲು ಕುಡೊಂಜಿ ಕಡೆ ಅಡೆಡೆ ಎಂಕುಲ ಪನ್ಪ ಪನೋಲಿ ಬೈಲ್ ದಪ್ಪೆಗೆ ಆನೊಂಜಿ ಅಗೆಲ ಪನ್ಪೆ, ಪನೋಲಿ ಬೈಲ್ ದಪ್ಪೆಗೆ ಒಂಜಿ ಕೋಲ ಕೊರ್ಪೆ ಒಂದು ಆಯ್ನ ಭಕ್ತಿ, ಒಂದು ಭಕ್ತಿ ಆಯ್ ಕೊರ್ಪೆ. ಇತ್ತೆ ಎನ್ನ ಇಲ್ಲಲು ಭಾವಚಿತ್ರೋಡು ಉಳ್ಳಾಲ್ದಿಲ್ಲೇರು ಕಟಿಲ್ ದಪ್ಪೆಗೆ ಅನ್ನ ಪುತ ಪೂಜೆ ಕೊರ್ಪೆ, ರಂಗ ಪೂಜೆ ಕೊರ್ಪೆ ಆಯ್ನ ಭಕ್ತಿ. ಮೂಲತವಾದ ಪಂಚಾಂಗ ಅಡಿ ಪಂಚಾಂಗವು ಕುಟುಂಬದ ದೈವ, ಕುಟುಂಬದ ನಾಗಿ, ಕುಟುಂಬದ ಮುಡಿಪು ಒಂದೇನ ಗಟ್ಟಿದಿದು ಬೇಡ. ಆ ದೈವಳು ಅಡಿ ಪಂಚಾಂಗದ ಗಟ್ಟಿರದ ಬತ್ತಿನ ಹೆಚ್ಚಿಗೆ ಸಂಪತ್ತಿರದು ಏತೋ ದೇವಸ್ಥಾನ ಕೊರ್ಲಿ, ಏತೋ ದೈವಸ್ಥಾನ ಕೊರ್ಲಿ, ಮೂಲು ಕೊರಂದೆ ಅಡೆ ಲಕ್ಷ ಕೊರಂಡಲ್ಲ ಇದೇ ಲಕ್ಷ ದೀಜಂದಂಡ ಅವು ವಾ ಕಾರಣಗಳ ಪ್ರಯೋಜನ ಒಂದು ಕ್ರಮ ಇಂಚ. ರಾಜೇಂದ್ರಣ್ಣ ಅರೆಗೆ ಸರಿಯಾದ ಅರ್ಥ ತಿಕ್ಕೊಂಡು ನೆಟ್ಟು ವ್ಯತ್ಯಾಸ ಇತ್ತನ ನಿಖಲ್ ಬನ್ನೋಡು. ಕುಟುಂಬದ ಕಲ್ಲುರುಟ್ಟಿನ ಕುಟುಂಬದ ಇಲ್ಲಲೇ ನಮ್ಮನ ಅಂಚನೆ ವಿಚಾರ ತರವಾರದ ಇಲ್ಲಲೇ ಐನ ಬಳಸುವಂಚಿನ ಕಾರ್ಯಕ್ರಮ ಮಾಡ್ಬೋದು. ಕುಟುಂಬದ ನೆಟ್ಟು ಆಗ್ಲೇ ಒಜ್ಜಟ್ಟು ಬರ್ತದೆ ದತ್ತು ಬೋತವನಾಗ ಈರ್ಪಣ್ಣ ಅಂಚೆನೆ ಪಿರ ವಾಪಸ್ ಆಗ್ಲಿ ಸೇರಿಯ ಮುಂದಿದ್ದಾಂಡ ಅಕ್ಲ ಇಲ್ಲ ನೆಲ ಪೂಜದ ಬಳಸಿರಂದ ಅಡಿ ಪೋಪುನ್ ಕಲ್ಲು ಹುಟ್ಟಿಯವರ ಅಲ್ಪ ತೊಂದರೆ ತೋಜು ಎಂಕ್ಲ ಮರ್ಗಿ ಲಂಚ ಎಂಚಾನ್ ಮಂಡ ಇತ್ತ ಒಂಜಿ ಕುಟುಂಬದ ಇಲ್ಲಡೆ ಪೋವಂದು ನಂಚಿನ ಒಂಜಿ ಪಾಲು ಇತ್ತುಂಡ ಅಕ್ಲೆ ಕಲ್ಲುಟ್ಟಿನ ನಂಬೊಂದಿತ್ತದು ಕಾಲಾಂತರಡು ಅಕ್ಲೆ ಕುಟುಂಬ ತಿಕ್ಕದು ಈ ಪಾಲು ಕುಟುಂಬಕ್ಕೆ ಸೇರ್ ನಂಚಿನ ಹೊರ್ತುಗು ಸರ್ವ ದೈವಲ್ಲ ಕುಟುಂಬಕ್ಕೆ ಸೇರಿಗೆ ಬೊಕ್ಕೊಂದು ದಾದ ಗೊತ್ತುಂಡೆ ಮೂಲ ದಾದ ಹಾಕೊಂಡು ಆಯ ಮಲ್ತನಂಚೆತ್ತನ ತಪ್ಪುಗು ಪ್ರಾಯಶ್ಚಿತ್ತ ತೀರಾಲೋಚನೆ ಅಲ್ಪ ದೈವ ತೋಜಿಂಡು ಪ್ರಶ್ನೆಗೆ ಏನುದಾಯ ಇತ್ತ ಒಂಜಿ ಕಡೆ ಪ್ರಶ್ನೆಗೆ ಏನುದ ಇತ್ತೆ ಮೇರೆ ನೇಮಡುಪನ ದೈವಡವದಕ್ಕೇನು ಅಪ್ಪಗೆ ಈ ಕುಟುಂಬಕ್ಕೆ ತಪ್ಪು ಮಲ್ತಾ ನಿಕ್ಕಿಂಚ ದೈವ ಬೈದನು ಇಂಬೆ ಇಲ್ಲಲ್ಲ ನಮ್ಮನ್ನ ಕುಟುಂಬ ಪುಡಪೆರೆಪ್ಪನ ದೈವನ ಕುಟುಂಬ ಕಟ್ಟರೆಪ್ಪನ ದೈವ ಅಪ್ಪಗ ಅವಳು ಕೊರ್ನಂಚೆತ್ತನ ಪ್ರಶ್ನೆ ಆವಡು ಜ್ಯೋತಿಷ್ ಶಾಸ್ತ್ರ ಆವಡು ದೈವ ನುಡಿ ಆವಡು ಮಾನಚ್ಚಿರದ ಒವೇ ನುಡಿ ಆವಡು ಅವಳು ಕುಟುಂಬ ಕಟ್ಟುನ ನುಡಿ ಆವಡತ್ತಂದ್ರೆ ಕುಟುಂಬ ಪುಡಪ್ಪನ ನುಡಿ ಎಂಚಿನ ಆವಡ ಆಯ್ಬಡ್ಡ ಮನದ ನಿಮಗೆ ಕೋಟಿ ಕೊರ್ಪನೇನೆ ಆವಡ ಈ ಇಂಬೆಗ್ ಮೇರೆ ನೆಂಚಾಡೆ ಪೋಲೆ ಬನ್ಪಿನಿ ಇಜ್ಜಿ ಇರ್ನವಲೆ ನಂಬುಲೆ ಮೆರಡ ಮಂಡ ಬೋರ್ತಿನ ತುಂಡು ನಂಬುಲೆ ಬನ್ಪಿನ ಹತ್ತು ಇರ್ನ ಕುಟುಂಬದ ಅಡಿಗೆ ಬೋಲ ಕುಟುಂಬದವಲೆ ನಂಬಲ ಕುಟುಂಬದವಲೆ ನಂಬಲ ಇಜ್ಜಿ ಈ ನಂಬುನು ನಿನ್ನ ಆತ್ಮನ್ ನಂಬಲ ಕುಟುಂಬದಲ್ಲಿ ಪೋಯರ ಸಾಧ್ಯತೆನೇ ಇಜ್ಜಿ ಕುಟುಂಬದಿಲ್ಲದೆ ಜೋರುಲ್ಲ ಸಜ್ಜನೆ ಇಂಬೆ ಸಜ್ಜನೆ ಕುಟುಂಬದ ಜೋರುಲ್ಲ ಮೇನೆ ಬೊಗ್ಗೆರಡು ಪೂಜೆ ಬುಡ್ ಪೂಜೆ ಅಂದ ಬತ್ತಗ ಅಪ್ಪಗ ಇಂಬೆ ಆತ್ಮನ್ ನಮ್ಮುಡು ಏಪ ಎಂಕ್ ನಿನ್ನ ಕುಟುಂಬದಡೆ ಬರ್ರ ಎತ್ತವ ಹಾನಿ ಬರ್ಪ ಭಕ್ತಿಡು ಕಾಂಡೆ ಮಯ್ಯಡು ಸುಗಿಪಾಡು ಸ್ವಾಮಿ ಪಂಜುರ್ಲೆ ಸ್ವಾಮಿ ಕಲ್ಲುಟ್ಟಿ ಸ್ವಾಮಿ ಸತ್ಯೋಳೆ ಇಂಬೆ ಸುಗಿಪಾಡು ಬುಡ್ಜೆರಡು ಆಯ ಅಪರಾಧತ್ತ ಆ ಅಪರಾಧ ಇಂಬೆ ಹೊಣೆ ಅಪ್ಪಗ ಇಂಬೆ ಸೇರಡೊಂದು ಇತ್ತನ್ಲ ಐಕ ಅವಕಾಶ ತಿಕ್ಕಿಜಿಂದಂಡ ಬುಡ್ಜಿಂದಂಡ ಇಂಬೆ ಭಕ್ತಿ ಶ್ರದ್ಧೆರದ ಅವರ ಇಂಬೆ ಮನ್ಪೋಡು ಅತ್ತು ಆ ಪ್ರಶ್ನೆಡು ಅವಳು ತೋಜಿನ ರೀತಿಯ ಅಡೆ ಪೋದು ಕೇಳೋಡು ಬರೋಡು ಸೇರ್ರೆ ಕ್ರಮಾಂಚನೆ ಐಗ ತಪ್ಪು ನಿತ್ತಂಡ ಆಯಲ ಅಂಚೆನೆ ಕುಟುಂಬದ ಯಜಮಾನನೇ ಆಗ ಸರಿಯಾದ ಪ್ರಾಯಶ್ಚಿತ್ತ ಬನೋಡು ಈ ಪ್ರಾಯಶ್ಚಿತ್ತ ಮನ್ನ ಪ್ರಾಯಶ್ಚಿತ್ತ ನಿಮ್ಗೆ ಮಲ್ಪೋಡು ಪಂಡ ಕೆಲವು ತಪ್ಪು ಗೊಂಜಿ ಪ್ರಾಯಶ್ಚಿತ್ತ ಕೆಲವೊಂಜಿ ಮಾನೆಗೆರ್ದು ಬತ್ತಿ ಸೀದಾ ಸೇರುವೆ ಬಂಡ ಮಾಸ್ಟ್ರೆ ನಮ್ಮಂಚೆ ಅಂಚಿನ ಪ್ರಕರಣ ಬನ್ನಾಗ ಕಟ್ಟಿನೇಮುಡು ದೈವ ಉಂಡಾದ ದೈವ ನೀರು ಕೊರ್ಪಣೆ ಮುಟ್ಟೋಗು ಕುಟುಂಬದ ಕೈ ಹಿಡಿದು ನೀರು ಕೊರ್ಪಣೆ ಕ್ರಮ ಹೆಚ್ಚು ಅವಲಾ ನೀರು ಕೊರ್ಪನಂಚೆತ್ತನ ಕಟ್ಟಿಯರಿಗೆತ್ತನ ಕುಟುಂಬದ ಪಂಜುರ್ಲಿಗೆ ಮಾತ್ರ ಈ ಮರ್ಗಿಲ್ದ ಅಂಚದ ಮರ್ಗಿಲ್ದ ಅಂಚಂದು ಗೊತ್ತು ರುದ್ರಾಂಡಿ ಬೊಕ್ಕ ನಿಖಲ ವರ್ಣರ ಪಂಜುರ್ಲಿ ಕಲ್ಲು ಟಿಪ್ಪುಂಡು ಅತೆ ಐಟಿ ಏರು ಕೊರಿಯರೆ ಐಟು ರುದ್ರಾಂಡಿ ಕೊರಿಯರೆ ಅವು ಎಂತ ಗೊತ್ತುಂಡೆ ವರ್ಣಾರ ಪಂಜುಲಿ ರುದ್ರಾಂಡಿದ ಇವರು ದುಂಬು ಬರ್ಪೆ ವಾಕ್ ಓಡಕ್ಕಿತ್ತನ ಮೂಡಾಯಿ ಕುಟುಂಬದ ಆಯಗ್ ವರ್ಣಾರ ಪಂಜು ಆಯ ಕಟ್ಟಿನೇ ಮೂಡು ಮುಕ್ಕಲ ವಾಕ್ ನಿಖಲಿಗೆ ಎಂಚಿನ ನ್ಯಾಯ ಬರ್ತದೆ ದೈವದ ಬುಧಾರ ಬಂತಾರ ದೇವರನ ಬುಧಾರ ಬಂತಾರ ಪನ್ಪನ ವಿಚಾರನು ತೀರ್ಮಾನ ಮಾತ ಮಲ್ತೊಂದು ಮೂಡಾಯಿ ಕುಟುಂಬ ಒಂಜಿ ಕಟ್ಲೆ ಪನ್ಪೆ ಐದು ಒಕ್ಕ ಪನ್ಪೆ ಸೂರ್ಯೋದಯ ರುದ್ರಾಂಡಿ ಒಲ್ಪುಗು ಊರ್ಬೆ ಆಡ ಈ ವಿಚಾರನು ಪನೋಡು ಆಯ ನಿಖಲ್ ಕೇಂದ್ರಕ್ಕೆ ನರತುಂತೋಡು ಐದು ಒಕ್ಕ ನೀರು ಕೊರೋಡು ಅಂತ ವಿಚಾರ ವರ್ಣಾರ ಪಂಜಿ ಅಪ್ಪನೆ ಗೊತ್ತೇ ಅಪ್ಪಗ ಐತ ಹಕ್ಕಿಪ್ಪುನು ಕುಟುಂಬದ ಪಂಜುರ್ಲಿಗೆ ವರ್ಣರ ಪಂಜುರ್ಲಿ ಬಂಡ ವರ್ಣಗೂ ಸಂಬಂಧಪಟ್ಟ ಚಿತ್ತನ ಪಂಜುರ್ಲಿ ಅತೆ ಇತ್ತೆ ಒಂಜಿ ಇಂಜಿನ ಕಂಬನು ಗದ್ದಾಯಿ ನಡೆದವರ ಅತೆ ಆ ರೀತಿ ಕತೆ ನಿಖಲ್ ಬರ್ಪ ಆಂಡಲ ತುಳುನಾಡು ವರ್ಣ ವರ್ಣ ಬಣ್ಣ ಇಂಜಿನ ಜಾತಿ ಜನಾಂಗ ಏತು ಬುರುಂಡ ಒಂಜಿ ಆರೋಪ ಪಡುತ್ತುಂಡ ಅವು ಕಟ್ಟ ಕಡತ ವ್ಯಕ್ತಿ ಅವಡು ತುತ್ತ ತುದಿತ ವ್ಯಕ್ತಿ ಅವಡು ರೋಮಡು ಉಂಡಾಯನ ಮಾಯ ಆಯ್ಗ ಪಂಜುರ್ಲಿಯೇ ದೈವ ಆಯ್ನ ಬೆತೆ ಬೆತೆ ವರ್ಣಗೆ ವರ್ಣರ ಪಂಜುರ್ಲೆಪ್ಪೇರು ಅತೆ ಕುಟುಂಬದ ಪಂಜುರ್ಲೆಪ್ಪೇರು ಅತೆ ಅನ್ನಪ್ಪ ಪಂಜುರ್ಲಿ ಬೆತೆ ಬೆತೆ ರೂಪಡ್ಲೆತ್ತನ ಆಯ ದೈವ ಏನೆ ಆಂಡ ಕುಟುಂಬದ ಮುಡಿಪು ಕಟ್ಟುನ ಜವಾಬ್ದಾರಿ ಇಲ್ಲ ಆಯ್ಗೆ ಮುಡಿಪುದ ಜವಾಬ್ದಾರಿ ಹಕ್ಕಲ ಆಯ್ಗೆ ಆಚೆನೆ ಕುಟುಂಬದ ನ್ಯಾಯ ತೀರ್ಮಾನದ ವಾಕದ ಹಿಡಿತಲ ಆಯ್ಗೆ ಮುಡಾಯಿ ಕುಟುಂಬ ವಾಕ್ ಕೊರಡುಂದಲ್ಲ ಆಯ್ನ ಆಯ್ತ ಹಿಡಿಕಟ್ಟ ಆಯ್ಗೆ ಸತ್ಯ ಹೆಡೆಕಟ್ಟ ಆಯ್ಗೆ ಆಯೇ ಕಂಡು ಗಂಟು ಕಟ್ಟದ ಮೊಹರೊತ್ತೋಡು ಆಯ್ನ ಆಯೆ ಒಕ್ಕ
ರುದ್ರಾಂಡಿ ದೈವ ಕುಟುಂಬದ ತಿರ್ಲಾಯನ ಧರ್ಮ ದೈವ ಆಯನ ಕಲಟು ಕೊರ್ಲೆ ఆయన ಧರ್ಮ ಅವು ಸರ್ವ ಸತ್ಯಗಳು ಏತೇ ದೈವಗಳು ಇತ್ತುಂಡಲ್ಲ ರುದ್ರಾಂಡಿ ಇತ್ತಿನ ಕಲಟು ಪನುಪುಲಿಂಚಗೊಂಡ ನ್ಯಾಯ ತೀರ್ಮಾನ ಆಯಾಯ ಘಟನೆಗೆ ಸಂಬಂಧಪಟ್ಟದ ಆಯಾಯ ದೈವಗಳು ನುಡಿಕೋರು ತೀರ್ಮಾನ ಮಂತೊಂಬ ಆಂಡ ಸೂರ್ಯೋದಯಗಿಂಕ್ಲ ಧರ್ಮ ದೈವ ಒಲ್ಪುಡು ಬೂರ್ಬೆ ಆಡ ವಿಚಾರ ಮಂತೊಂದು ಆಯನ ಒಂಜಿದ ಗಂಧನಿಕ್ಲ ಪತ್ತಲೆ ಅದೇಗೊಂದು ಮುಕ್ತಾಯ ಒಂದು ಈ ರುದ್ರಾಂಡಿ ನೇಮ ಆಯರ ದುಂಬು ಕೆಂಚಮ್ಮ ದೇವಿಗೆ ಪೂಜೆ ಯಾರು ಕೆಲವರಿಗೆ ಉಂಟು ಶಿರಾಡಿತ ವಿಷಯ 14 ಕಟ್ಲೆತ ವಿಷಯಡು ಶಿರಾಡಿಗೆ ಐಟು ಬರ್ರ ಉಂಡು ಐಟು ಕೆಂಚಮ್ಮ ದೇವಿ ಪೂಜೆ ಬುಕ್ಕ ಒಂದು ದಾನ ಮಣ್ಣ ರುದ್ರ ಚಾಮುಂಡಿ ಆಯರ ದುಂಬು ವರ್ಣಾರ ಸತ್ಯದೇವತೆ ಆಯ್ತು ವರ್ಣಾರಗಾತು ಆಯ್ತು ಬುಲ್ಪುದ ಬರ್ತು ಸೂರ್ಯ ಉದಯ ದುಃಖನೇ ಲಕ್ಕೊಡಿ ದೈವ ಚಾಮುಂಡಿ ಸೂರ್ಯೋದಯ ಆಯಿ ಬುಕ್ಕಲಕ್ಕು ಬ್ರಾಹ್ಮಿ ಮುಹೂರ್ತದ ಬಕ್ಕ ಒಂಜಿ ವೇಳೆ ಇತ್ತ ಕಲ್ಲುಟ್ಟಿ ಪಂಜೂರ್ಲಿ ಇತ್ತಿನ ಎನ್ನಿಗ ಬಂಡಾರ ಮೂಜೆ ತೆಗೆತ್ತೇರು ಕಲ್ಲುಟ್ಟಿ ಪಂಜೂಲಿನ ಉದ್ರಾಂಡಿನ ಸುರುತ ನೇಮ ಹಿರಿಯಾಕ್ಲೆಗೆ ತತ್ತು ಪೋಯಿನಂಚಿನ ಹಿರಿಯಾಕ್ಲೆಗೆ ಫಸ್ಟ್ ಸುರುತ ತತ್ತು ಪೋಯಿನ ಹಿರಿಯಾಕ್ಲೆ ವಾರಿ ತಗೋಲ ಅವು ಪಲ್ಲೆ ಅವು ಒಂಜಿ ಹರಿವನ ಪತ್ತದ ಹರಿವನ ಒಂಜಿ ಸೇರಾಡ್ಲೆ ಒಂಜಿ ತಾರೆಲ್ಲ ದೀರ್ತು ಐನು ಬಚ್ಚಿರ ಒಂಜಿ ಬಜ್ಜೆ ದೀರ್ತು ಹಿರಿಯಾಕ್ಲೆ ಕಟ್ಟಗಟ್ಲೆ ಗುರು ಹಿರಿಯರಂದು ಗೌಡ ಎಂಚ ವಾ ಏಸೋಡು ಅವು ಒಂದು ಬಣ್ಣ ಪಡ್ತೇವೆ ರುದ್ರಾಂಡಿ ಕಟ್ನ ಅಂಚಿತ್ತನ ಬಣ್ಣ ನಮ್ಮ ಒಂಚು ಅಂಗೀಜಾರಪುರ ಬಾಡ ರುದ್ರಾಂಡಿ ಕಟ್ನ ಏನು ಕಟ್ಟಿರವಲ್ಲಿ ಹಿರಿಯಾಕ್ಲಿಗೆ ನೇಮ ರದ್ದು ಬಾಗುಡ ಆಪುಂಡು ಒಂಜಿ ನಮ್ಮ ಕುಪ್ಪೆಟ್ಟಿದ ಕಡೆ ಹಿರಿಯ ಬರ್ತಾರೆ ಮದಿಮಯ ನೈತೋಡ ಆಪಣ ಕ್ರಮ ಆನ ಹೆಚ್ಚಿನ ದಿಕ್ಕುಡು ಪೊನ್ನ ಪೊಂಜು ಪೊನ್ನ ಪೊಂಜು ಹಿರಿಯ ಸತ್ಯದೇವತೆ ರಾಪಣ ಎಂಕಲ್ನ ಹಿರಿಯ ಆಯ್ನಾರು ದೇವಾನ ಬಂಬತಿ ಅರೆಗೆ ನೇಮಂಡು ಎಂಕಲ್ನ ಅವು ಎಂಕಲ್ನ ಏರ್ಲ ಕಟ್ಟೋಲಿ ಎಂಕಲ್ನ ಜಾತಿ ತಕೊಲಿ ಏರ್ಲಗಳು ಎಂಕಲ್ನ ಜಾತಿ ತಕೊಲಿ ಕಟ್ಟಡು ಒಕ್ಕರಿ ಕಟ್ಟರೆ ಅವು ಎಂಕಲ್ನ ಸಿರಿಮುಡಿಯರ್ನ ಆಯ್ಲ ಕಟ್ಟೋಲಿ ಎಂಕ್ಲಿಗೆ ಅರಪ್ಪೆ ಅವು ಎಂಚಗಂಡ ಪೂರ ನೇಮ ಆಯಿ ಬುಕ್ ಅರೆಗೆ ಅವೇ ರೀತಿ ಸೀರೆ ತುತ್ತದು ಮದಿಮಾಲ ಐತೆ ಮಲ್ತೊಂದು ಹರಿವನಡು ತಾರೈ ದೀಪ ತುಡರ ಪತ್ತೊಂದು ಬರ್ತದೆ ಆ ಕೆಲಸ ಅರೆಗೆ ಸುರುತ್ತ ನೇಮ ಹಿರಿಯ ಒಂದು ಸರಿ ಉಲ್ಟ ಸುರು ಅರೆಗೆ ನೇಮ ಆದ ಪಕ್ಕ ಸತ್ಯದೇವತೆಗೆ ನೇಮ ಸತ್ಯದೇವತೆ ಬೊಕ್ಕ ವರ್ಣಾರ ಪಂಜೂರ್ಲಿ ಇತ್ತುಂಡ ಈ ವರ್ಣಾರ ಪಂಜುಲಿ ಒಂಜಿ ವೇಳೆ ರಾತ್ರಿ 16 ಗಂಟೆಗೆ ಮುಗಿನಿಂದ ಎನ್ನಿಲೆ ಐತ ಬೆರಿಕೆಂಗ್ಲ ಪಡಿಯರಿ ಕೊರಪ ರುದ್ರಾಂಡಿ ಸೂರ್ಯೋದಯ ಲೆಕ್ಕೋಡು ಬೇಗ ಬೇಗ ಮಲ್ಪುಗ ಸಂಗತಿ ಇತ್ತ ಕಾಲಮಿತಿ 16 ಗಂಟೆ ಎಂಪುನಂಚಿನ ಪೊರ್ತಗು ಉಲೈ ಹಿರಿಯಾಕ್ಲೆ ಬಳಸೋಡು ತರವಾಡ್ದು ಇಲ್ಲ ಹಿರಿಯಾಕ್ಲೆ ಬಳಸದು ಆ ಹಿರಿಯಾಕ್ಲೆ ಬಳಸನ ಅಗೆಲ್ನ ಜಾರಾಯರೆದ್ದಿ ಈ ರುದ್ರಾಂಡಿ ದೈವ ಉಲೈ ಪೇರು ಪರಿಯಾರ ಜನ ಪೊರ್ತುಗಾನ ಉಲೈ ಪೊಗ್ಗೊಡೆ ಏತು ಮಲ್ಲ ಅನಿ ಕಟ್ಟನಂದನ ಇಲ್ಲುದು ಉಲೈ ಪೊಗ್ಗೊಡೆ ಮುಂಡು ಪಾಡ್ದು ಅಲ್ಲು ಕುಲ್ಲುದು ಹಿರಿಯಾಗ್ಲೇ ಬಳಸಿಯಾರ ದಾಯ್ತ ಮಲ್ತಾರ ವಿಚಾರಣೆ ಮಾಡ್ತಾ ಇರ್ತಕ ಪೇರು ಬರುತ್ತೆ ಪೇರು ಬರ್ತಕ ಒಂಜಿ ಹಗ್ಗೆಲ್ನ ದೈವ ಮತ್ತು ನಿರತಿ ಪಿರ ವಿತ್ತನ ಕಾಕಿರ್ದಾರ ಬತ್ತ ನೋಡು ಆಯ್ದು ಬುಕ್ಕ ಹಿರಿಯಾಗ್ಲೆ ಇಂಚೆ ಆರಾಧನೆ ಮಾಡ್ತೀರಿ ಐನು ಉಟ್ಟು ಕಟ್ಟ ಪಂಡದು ಇಂಚೆ ಇಪ್ಲೇನ್ ಮಾಡುತ್ತೆ ಕುಟುಂಬ ಧೈರ್ಯದ ಬುಳ್ಯ ಗುರುಪನ ಕ್ರಮದಾಲುಂಡ ಜಪ್ಪು ಅಪಗ ಹಿರಿಯ ಆಕಲೆ ಗೆಡೆ ಬಲಸನ ಕ್ರಮ ಉಂಟು ಬಾರಿ ಅಮೂಲ್ಯ ಒಂಜಿ ಪ್ರಶ್ನೆಗೆ ನೆಟ್ಟು ಅವು ಕೇಂದ್ರದ ಬೊಕ್ಕ ಕಾರ್ಯಕ್ರಮ ಇರ್ತಾರೆ ನಮಸ್ಕಾರ ಏರ್ ಬಾತಿರ್ನುಲ್ಲರೆ ಹಲೋ ನಮಸ್ಕಾರ ನಾನು ರೇಣು ಕಾಸಗಳು ಪಲ್ಲೆ ಕಲ್ಲೂರುಟಿ ಆಗೆಲ್ಲದ ವಿಷಯ ಬಂದಾರತ್ತೆ ಅವು ಎಂಕ್ಲವರುಡು ಅಂಚತ್ತ ಕ್ರಮ ಎಂಕ್ಲವರುಡು ಏರು ಪರಕೆ ಉಂಡ ಆಯ್ನಿಲ್ಲೇ ಅಗಲ ಬಳಸನ ಕ್ರಮ ನಿಖಿಲ ಊರುಡು ಪ್ರಾದೇಶಿಕ ಭಿನ್ನತೆ ಉಂಡು ರುಕ್ಕೊಂಜೆಂಚಿನ ಉಂಡ ಒಂದು ನೇಮ ಕೊರ್ಪಂಡ ಸಮೇತ ಬಂಡಾರ ಒಂದು ಕುಟುಂಬದಲ್ಲೆಲ್ಲ ಬಂಡಾರ ಉಂಟು ಕುಟುಂಬದಲ್ಲಿ ಬಂಡಾರ ಕೊಡ್ತದೆ ಇನ್ನೇನಿಲ್ಲ ಕೊರ್ಪಣ ತೊಂದರೆ ಅತ್ತ ಅವು ಕ್ರಮ ಉಂಟು ಅವು ಕ್ರಮ ಎಂಕಲ್ನ ಎಂಕಲ್ನ ಅಮ್ಮೇರ್ನ ಕುಟುಂಬದ ದೈವಗು ಎಂಕಲ್ನೆಲ್ಲ ಮದಿಮೆ ಹಾಕೊಂಡ ಅಲ್ತ ಬಂಡಾರ ಕನತದ ಮುಲ್ಲೇಮ ಕೊರ್ಪಿನ ಕ್ರಮ ಉಂಟು ಐಕ ದಾಲಾಟಿ ಅಂದ ಇತ್ತ ಈ ಅಗೆಲ ಬಲಸುನ ಕುಡಂಜಿ ಕಡೆ ಎಂಚ ಬಲಸುನ ದೈವದ ಅಸ್ತಿತ್ವ ಅಲ್ಪ ಇಪ್ಪುನಗ ಊರ್ದ ಕಟ್ಲೆ ಯಾನ್ ಪರಕೆ ಉಂಡ ಎನ್ನ ಇಲ್ಲ ಬಳಸಿನ ಉಂಡ ಅವು ಆ ಕಲ್ಲುಟ್ಟಿ ಕುಟುಂಬದ ಕಲ್ಲುಟ್ಟಿಗೆ ಅತ್ತ ಬಾಕಿ ದೆಕ್ಕ ಬಳಸದ ಕ್ರಮ ಇಂಚ ಬಲಸದ ಬಲಸದ ಈಗ ನೀವು ಊರದ ಉಪ್ಪಿ ಊರದ ಪ್ರಾರ್ಥನೆ ಮಾಡ್ತಿರೋಂಡು ತಡಪೇಡ ಬಲಸನ ಪೇರು ಊರದ ಅವೇಂಚ ತಡಪೇಡ ಬಲಸನ ತಡಪೇಡ ಕ್ರಮ ಜಾಲ್ಡತೆ ಸರಿ ಅಣ್ಣ ಸೊಲ್ಮೇಲೆ ಆಯ್ತಾ ವಿಷಯ ಅರ್ಥ ಬುಕ್ಕೊಂಜೆಂಜಣ ಮಾಡಿತೆ ಕೊರಗಂಜಡಿಗೆ ಗುಳಿಗೆ ಉಂಡು ಉಂಡಿರತ್ತ
ಎಂಕ್ಲ ಇಂಚಿಗೆ ಗುಳಿಗೆ ಅಂಡ ಅವು ಜಾಗ ಧರ್ಮ ದೈವ ನಮ್ಮನ ಗುಳಿಗೆ ಅಂಚ ಅವು ಒವ್ವೊಂದು ದೈವ ಪಳಸುರುಕು ಗುಳಿಗೆ ಅದೇ ದೈವ ಪಾಟಿ ದೈವ ಬರ್ಪುಣ ನಿಖಲ ಊರುಡು ಜಾಗದ ಆ ಗುಳಿಗಾಗ ರಾಜನ್ ದೈವ ಅಲ್ಪ ಆ ಮರ್ಗಿಲ್ಡ ಅದೇ ರಾಜನ್ ದೈವ ಜಾಗದ ಗುಳಿಗೆ ಜಾಗದ ಗುಳಿಗೆ ಎಂದೇ ಬಣ್ಪನ ಜಾಗದ ಗುಳಿಗೆ ಅದಕ್ಕೆ ನೇಮ ಆವಂದೆ ಬಾಕಿ ಇಲ್ಲಚ್ಚಿ ನೇಮ ನೇಮ ಕೊರಿಯರ್ ಇಜ್ಜಿ ಬೇತೆ ವಾ ಸತ್ಯ ದೇವತೆ ನಾನೊಂಜಿ ವೈಕಿಲ ಕೊರ್ರೆ ಅಲ್ಪ ಗುಳಿಗಾಗ ಶುರು ಉಂಟು ನಿಖಲ್ನ ಅತೆ ನಿಖಲ್ ಅಲ್ಪ ಏರು ಎಡ್ಡೆ ಬಂಡ ಮಾತ ಗುಳಿಗನ ಸೇವೆ ಇತ್ತೆ ಗುಳಿಗನ ಚಾಕಿರಿಡ್ ಹಿರಿಯ ಒಂಜಿ ನೇಮ ಕಟ್ಟನ ತಲೆಮಾರದಾರ ಏರುಲ್ಲಿರುತ್ತೆ ನಮ್ಮ ಪಾತೆರಗತ್ತೆ ಮಲ್ಪೆರೆ ಆತೆ ಈ ಬಗೆಟ್ ಏನೊಂಜಿ ಅಕೀರಿದ ಸೊಲ್ಮೇಲೆ ಅನ್ನರಿಗೆ ಸೊಲ್ಮೇಲೆ ಪುರುಷ ಪೊಟ್ಟ ದೈವದ ಬಗ್ಗೆ ಮೂಜುಂಡು ಪಂಡ ವಿಷಯ ಪುರುಷ ಬೊಕ್ಕ ಪಟ್ಟ ದೈವ ರುದ್ರಾಣ್ಣ ಸರ್ ಐದು ಬುಕ್ಕ ಈ ರುದ್ರಾಂಡ್ಲ ಶಿರಾಡ್ಲಿ ಇತ್ತನಾಳು ಶಿರಾಡ್ಲ ರುದ್ರಾಂಡ್ಲ ಒಟ್ಟಿಗೆ ನೇಮ ಒಟ್ಟಿಗೆ ಶಿರಾಡಿಗೆ ಇಲ್ಲದ ಜಾಲ್ರ ಅಂಗನೋಡು ಪೇರು ಕೊರನಂದನ ಇಲ್ಲದ ಉಲಾಯಿಗೆ ಧರ್ಮದೇವ ಕೊರ್ಪನ ಬಿರ್ಗಡೆ ಆಪ್ನ ಸುರು ರಾಜನ್ ದೇವ ಬಿರ್ಗಡೆ ಆವಡು ಹಿಡ್ದೋಕ ರುದ್ರಾಂಡಿ ಬಿರ್ಗಡೆ ಆಪ್ನ ಒಂದು ಅಂತಿಂತು ಬುಲ್ಪುಗ್ಲಕ್ ನಂದನ ಬಯ್ಯ 4 ಗಂಟೆ ಮುಟ್ಟ ದೇವತೆ ಹಾಕೊಂಡು ಮಧ್ಯಾಹ್ನದ ಪೊರ್ತುಗು ಭಕ್ತಿರ್ ಮಾಂತೆರ ಬತ್ತದ ಪ್ರಸಾದ ಗೋಪೇರು ಅಂಚಿನ ವಿಷಯ ನಡ್ತ ಮಾಡ್ಕೊಂಡು ಆಂಡ ಅಲ್ಲೊಂಜಿ ಗುಳಿಗೆಲ ಪುರುಷಭೂತ ಒಂದು ಬತ್ತನಂಜಿ ವಿಚಾರ ಒಂಜಿ ಕಡೆ ಪ್ರಶ್ನೆ ಬತ್ತ ಅಪ್ಪ ಗುಳಿಗೆ ಗಟ್ಟಾಡ್ತಿದ್ ಬತ್ತು ಅನ್ನಗ ಅಲ್ಲಿ ಚಾಮುಂಡಿ ಗುಡಿಗೆ ಅಲ್ಪ ತಿಕ್ಕೋಣ ಒಂದು ಶಿರಾಡಿ ಘಾಟಿ ತಿಕ್ಕೋಣ ಶಿರಾಡಿ ಘಾಟದ ಆ ದೇವಿನಲ್ಪ ಚಾಮುಂಡೇಶ್ವರಿ ದೇವಿಲ ಚಾಮುಂಡಿಗಳ ಬಳಸು ಅಂಚಿನ ವಿಚಾರ ಅವು ಚಾಮುಂಡಿ ಪೂಡ ಇತ್ತಿನದಾತ್ ನೆತ್ತೆರ್ತ ಅವರನ್ನೇ ಬೋಡು ಅಲ್ಪ ಗುಳಿಗಾಗ್ಲ ಬೋಡು ದೇವಿಗಳಲ್ಲಿ ರಕ್ತಾಂಶ ಕೊಯ್ಪು ಅಂಚಿನ ವಿಚಾರ ಅಲ್ಲಿ 4 ಅರ್ಧ ಪಂಜಿನ ಕೊಯ್ಪು ಇಂದೆಕ್ ಈ ಆವಾರ ರುದ್ರಾಂಡಿಗೆ 4 ಅರ್ಧ ಪಂಜಿನ ಕೊಯ್ಪನ ಚಿತ್ತನ ಕ್ರಮ ವಿಚಾರ ಉಂಡು ರುದ್ರಾಂಡಿಗೆ 4 ಅರ್ಧ ಪಂಜಿ ಕೋರಿಲಾಪುಂಡು ದೇವಕರೆಲ್ಲ ಐಟ್ ಬುಕ್ಕಿನ ವಿಶೇಷ ಉಂಡು ಅವು ಆ ಮರ್ಗಿರಿಲ್ಲ ಇಜ್ಜಿ ಐಟ್ ಪುರುಷ ಭೂತ ಗೊಂಜಿ ಬೋಂಟೆ ಗೊಬ್ಬುದು ಮಾಸ 11 ವರಪುನ ವಿಚಾರ ಉಂಡು ಕೈಲಿ ಕರ್ತಿನ ಹಿಡಿದು ಬೊಕ್ಕನೆ ಬೋಂಟೆ ಗೊಬ್ಬರೆ ಬೋಡು ಕಾಡುಗೆ ಬೋಡು ಅವು ವೈಟ್ ಬೋಂಟೆ ಈಡುವೆ ಬೋಂಟೆನ ಪಗರಿ ಬೋಂಟೆನ ಎಂಚಲ ಇದಿದ್ಯ ಪುರುಷ ಕೇನ್ಬೆ ಓಂಡಿಯನ್ನ ಬಂದೂಕುಂದು ಏನಿಯರು ಉಂಡು ಇಂದಿಯರಂಡು ಕಾಣುತ್ತದೆ ಅಕ್ಲು ವಾ ಮಾಸವನ್ನು ಜೈತಿದಾರ ಬೋಂಟೆಡ್ ಆ ಮಾಸವನ್ನು ಅಟಿಲ್ ಬಂತದ್ದು ಏರು ಜೈತಿದೇನ ಅಟಿಲ್ ಬಂತದ್ದು ಎನ್ನ ಈರೊಂಜಿ ಜವಣೆ ಆಯ್ನೆಟ್ಟು ಮೇಲೊಂಜಿ ಮಾಸ್ಟರ್ ಆಯ್ನೆಟ್ಟು ನಿಖಲೊಂಜಿ ಎನ್ನ ಕೇಂದ್ರ ಅವ ಪಂಡ ಬಂದೂಕು ಅನ್ವೇಷಣ ಐವೊಕ್ಕದ ದೈವಾದಿಪ್ಪು ಐದು ಮುಂದೆ ಬಿರು ಬಗರಡಿತ್ತದು ಅತ್ತತ್ತ ಬಂದ ಬಂದೂಕೊಂದು ಕೇನೋಡ ಈ ಪುರುಷ ಭೂತ ಬಂದೂಕು ಪಂಜಿನ ವಿಚಾರವನ್ನು ಎತ್ತನ ಓಲು ಪಂಡ ಚಿಲ್ತಾಡ್ಕ ಸಲಟು ಚಿಲ್ತಾಡ್ಕ ಸುಳ್ಳೆ ತಲ್ಕೊಡು ಬರ್ಪು ಇಂದು ಪುರುಷಭೂತ ಒಂದು ಕಟ್ಟುಕೊಂಡ್ಪೆ ಪುರುಷಭೂತ ಕಾಶಿ ಮಠ ಕದ್ರಿಯ ಮಠ ಬೆದ್ರಿಯ ಮಠ ಕನ್ಯಾ ಮಠ ಅನ್ಕೊಂಡು 4 ಮಠವನ್ನು ಸ್ವೀಕಾರ ಮಾಡ್ತಾ ಬರ್ಕೊಂಡು ಜೋಗಿ ಪುರುಷರ ಬರ್ತದೆ ಪುತ್ತೂರು ಸೀಮೆ ಬರ್ತದೆ ಪುತ್ತೂರು ಸೀಮೆ ಹಿಡ್ದು ಸೀದಾ ತಲಕಾವೇರಿ ಬೊಪ್ಪನ ತಲಕಾವೇರಿ ದೇವರಿಗೆ ಪೂಜೆ ಪುರ ಮಾಡ್ತದೆ ಈ ಪುರುಷರನಾಗ್ಲಿ ಅನ್ಯಮಿಗೆ ಗಡ್ಜನ ಬರ್ಪಣ ಕರಿಯನ್ನಾಯ್ಕೆ ಬಸ್ತಿನಾಯ್ಕೆ ಬ್ರಹ್ಮರಾಂತ ವಿಚಾರ ಬರ ಬರ್ತದೆ ಅವ್ರು ಒಂದು ಭೇದ ಅಂತ ಜೋಗಿ ಪುರುಷರನಾಗ್ಲಿ ಅಲ್ಪಾರ್ಧನೆ ಮಾಡ್ಕೊಂಡ ಈ ಮರ್ಕಂಜ ಈ ತಲಕಾವೇರಿ ಬೋದು ಪಿರ ಒಬ್ಬ ಮರ್ಕಂಜ ಅರ್ಥ ಬರ್ತದೆ ಈ ತಳೂರು ಅನ್ಪಂಜನ ಜಾಗಿ ಬರ್ಪು ತಳೂರು ಜಾಗಿ ಹಿಡ್ದು ಅಲ್ಪ ಕುಲ್ಲುತು ತೂನಾಗ ನಾನು ಓಡಿ ಬೋಪುನ ದೀಯರ್ನಗ್ಲು ಓಳಿರಿ ಬಲ್ಲಾಡ್ನಗ್ಲು ಓಳಿರಿ ಬಲ್ಲಾಡ್ನಗ್ಲು ಅಕ್ಕಮ್ಮ ದೇಯರು ದುಗ್ಗಮ್ಮ ದೇಯರು ಅಂತ 2 ಜನ ಬಳ್ಳಾರನಾಡು ಒಳಲಂಬೆ ಕ್ಷೇತ್ರ ಪೇರು ಒಳಲಂಬೆ ಕ್ಷೇತ್ರ ಬಂದಾಗ ಈ ಪುರುಷರನಾಗ್ಲಿ ಬತ್ತನೋ ಗೊತ್ತಾಪುಂಡು ಆತು ಬರ್ತನಾಗ ಬಲ್ಲಾಳ್ರಿಗೆ ಪೇರು ದಾನೆ ಆವಡು ದಾಲೆ ತೀರ್ನಲ್ಲಿ ಕೆಲಸ ಎಂಕಲ ಉಂತುಪ ಅಂಚಿನ ಪಾತ್ರೆನ ಗೊರ್ಪೇರು ಮುಗ್ಳು ಪುರುಷರನಾಗ 2 ಜನ ಆತು ಬರ್ತಾನ ನಿಗ್ಲು ಉಂತುನಾಗ ಒರಿ ಉಂತುನೆ ಯಾರು ಬುಕುರಿ ಉಂತುನ ಬರ್ಚಿ ಅಪ್ಪ ಮಲ್ಲಯ್ಯ ಓಡು ಉಂತೋಡು ಮಲ್ಲಯ್ಯ ಸುಬ್ರಹ್ಮಣ್ಯ ಪೋಲ ಸುಬ್ರಹ್ಮಣ್ಯ ಎಂಕಲ ಮಠ ಉಂಡು ಸುಬ್ರಹ್ಮಣ್ಯ ಮಠ ಅಲ್ಲಿ ಇಪ್ಪಳ ಮಂಡ್ಯ ಆತು ಬರ್ತಾನ ಸುಬ್ರಹ್ಮಣ್ಯ ಮಠ ಸುಬ್ರಹ್ಮಣ್ಯ ಮಠ ಇತ್ತು ಅಂದನ ನಿಕ್ ಟೊಪ್ಪಿ ತೀರ್ತು ನಾನು ಆರಾಧನೆ ಐತಿ ಚವಲ ತೀರ್ಥ ಒಂದು ಆರಾಧನೆ ಮಾಡ್ತಂದು ಮಂಡ್ಯ ಆತು ಬರ್ತಾನ ಟೊಪ್ಪಿನ ದಿನೊಂಚಿನ ಅವಕಾಶ ಕೊರ್ಲೆ ದೇವರ ಸ್ಥಳ ತಗೊಂಡದ ಕೇನೊಂಚಿನ ವಿಚಾರ ಕೇಂದ್ರ ಅಪ್ಪಗ ಅಲ್ಲಿ ಅಣ್ಣನ ರೂಪೋಡು ಸುಬ್ರಹ್ಮಣ್ಯ ಮಲ್ಲಪುರುಷರ ಎಲ್ಲ ಎಲ್ಲೇ ಪುರುಷರ ಇದಾನೆ ಮಾಡ್ಕೊಂಡು ಬಂಡ ಈ ಹೊರಳಂಬೆ ಕ್ಷೇತ್ರೋಡು ಇಪ್ಪುನಂಚಿನ ವಿಚಾರ ಗ್ರಾಮ ತಗಲಿ ಗೊತ್ತಾಕೊಂಡು ಮೂಲ ಬಲ್ಲಾಡ್ರನ ಆಳ್ವಿಕೆ ಬೋಡ್ಚಿ ಈ ಗೌಡಾಸ್ತಿಕ ತಗಲಿ ಎಂಕಲಿಗೆ ಪುರುಷನ ಆರಾಧನೆ ಮಾಡ್ಕೊಂಡು ಮಾಡಿದ್ರೆ 4 ಬುಕ್ಕ ಗುತ್ತಿಗಾರು ಬುಕ್ಕ ಕಂದ್ರಪಾಡಿ ಚಿಲ್ತಾಡ್ಕ ಅಚ್ಚಿರಪಾಡಿ ಈ 5 ಜನ ಗ್ರಾಮದ ಜನಕ್ಕೂ ಒಟ್ಟಿಗೂ ಸೇರ್ತು ಪುರುಷ ಕೊಂಚ ರಾಜ ಪಟ್ಟ ಕಟ್ಟಬೇರು ರಾಜ ಪಟ್ಟ ಕೊಟ್ಟದನ್ನು ಈ ಅಂಗೈ ಸರಪಳಿ ಮುಂಗೈ ಬಾಲೆ ಒಂದು ಪ್ರಾರ್ಥನಾಗ
ಇಂಬಿಯನ ಕೊಡುತ್ತದನೆ ಮನ್ಪೇರು ಒಂಜಿ ಪಟ್ಟೋಡು ಕುಲ್ಲ ಪೇರು ದೇಯರ್ನೆದ್ರು ಹಿತು ಪೂರ ಮಾಲ್ತಾರ ಅಂತ ಮಾಡಿದ್ರೆ ಬಲ್ಲಾಡ್ರ ಮನ್ಪೇರು ಏರು ಅಕ್ಕ ಮದೇರ ದುಗ್ಗ ಮದೇರ್ಲ ಮುಗುಲು ಈ ಬಲ್ಲಾಡ್ರ ಮನ್ಪೇರು ಆಡು ಪುರುಷ ಬಯ್ಯಾತ ಪೊರ್ತು ಮೀಪುನ ಅಂಚಿನ ವಿಚಾರ ಮಾಡಿದ್ರೆ ಗೌರಿ ಗುಂಡಿ ಕಟ್ಬಿಟ್ಟು ಪೇರು ಅಲ್ಲ ಗೌರಿ ಗುಂಡಿ ಉಂಟು ಗೌರಿ ಗುಂಡಿ ತರ ಕಟ್ಬಿಟ್ನಾಗ ಈ ಗೌರಿ ಗುಂಡಿ ಮೀಪುನ ಒಂದು ಪೊರ್ಲು ಒಂದು ಮಾನವನೇ ಆ ಪೊರ್ತು ಮಾನವ ರೂಪಡಿ ಪುರುಷ ಅಲ್ಲ ಮೀಪುನ ಅಂಚಿನ ಪೊರ್ತು ಕನಕ ಆ ಕಳೆಂಕ ನೀರು ಕೆಸರ ನೀರು ಪೋತು ಈ ಚಿಲ್ತಾಡ್ಕ ಮಲೆ ದೈವಡುಲ್ಲ 1100 ಆ ಮಲೆ ದೈವಲ್ಲ ಚಾವರ್ತಾಲೆ ಬೋಪುಂಟು ಚಾವರ್ತಾನೆ ಪೋನಾಗ ಒಂದು ಏರು ಇಂಚ ಪುರ ಮಲ್ತನ ಒಂದೇನು ಹಾಳು ಮಲ್ತನ ಪೇರು ಅದು ಹೋತನ ಇಂಚ ಬತ್ತೂನಾಗ ಪುರುಷ ಮೀಯೊಂದು ಇಂಬೆ ನಿಂಚಿನ ಪುಡಿಯರ ಬಲ್ಲಿ ಮಾಡ್ತು ಇಂಬೆನಲ್ಲಿ ಮಾಯ ಮಾಲ್ಪನ ಒಯ್ತು ಬಿಲ್ಲು ಪಗರ್ಲ ಅಂದೇಟ್ಲ ಅವು ಅಕ್ಲಿಗೆ ದೈವಳಿಗೆ ಬಿಡಿ ಹೊಲ್ತಿಕ್ಕನ ಅವಳು ಅಲ್ಪ ಗೌಡ್ರನಗ್ಲಿ ಇತ್ತನ ಅಪ್ಪಗ ಉಂದುದಾದ ಗೆಂಡ ಆ ಕಾಲೊಂಜಿ ಗೌಡ್ರ ನಕುಲೊಂಜಿ ಬೆಡಿ ಬುಡ್ದು ಹಿಡಿದಾಯನ ಅಂತ್ಯ ಆಯಿ ನಡೆದ ಅವರ ಅತೆ ಆಯನ ಹಿಡಿದಿದ ಆಯನ ದೆತ್ತೇರು ತಾಯಬಂಡು ಒಂದೊಂಜಿ ಒಂಜಿ ಲೆಕ್ಕಡ ಒಂಜಿ ಇತ್ತೆ ಲೌಕಿಕ ಕತೆ ಕೈಲಕವನ್ನ ದೈವತ್ತಗೂ ಸೇರ್ಸ ಬೆಡಿತ ವಿಚಾರ ಬಂದಾಗ ನಮ್ಮ ಒಂಜಾತ ದಾದಕ್ಕೆ ಒಂದೇನ ದಾಯ ಪಣಂತುಳ್ಳಕ್ಕೆ ಅಂತ ಪ್ರಸ್ತುತ ದೈವಾರಾಧನೆ ತುಳುನಾಡದ ಉಳೈ ಮಾತ್ರ ವಿಶ್ವದಾದ್ಯಂತ ಜನಕುಲು ಸಾಮಾಜಿಕ ಜಾಲತಾಣದ ಮುಖೇನ ತೂನಗ ಈ ಬೆಡಿ ಆದಿಪ್ಪು ಪೊಲೀಸ್ ದೈವ ಆದಿಪ್ಪು ಇಂಚಿತ್ತಿನ ಬೊಕ್ಕರೆಗೆ ಜಿಜ್ಞಾಸೆಗೆ ಕಾರಣ ಅಪಗ ಈ ದೈವದ ಕಲಟಿತ್ತಿನಕುಲು ಇದಮಿತ್ತಂ ಪನ್ಪುನಂಚಿತ್ತಿನ ಐಕ್ ನಿಸ್ಸಂಶಯವಾದ ಪನ್ಪುನಲ್ಕ ರೀತಿಯ ಕೊಂಜಿ ಕತೆ ಕುಲು ಬರಡು ಕತೆ ಇಜ್ಜಿಂಡ ಐಕ ಸರಿಯಾದ ತೆರಿಯೋನು ಅಪಗ ಈ ಬೆಡಿ ಪನ್ಪುನವು ದುಂಬು ಬಿರುಬಗರಿತ್ತಿನಂಚಿತ್ತನ ಕಾಲ ದುಂಬು ಅರಸು ದೈವಳ ಬಿರುಬಗರಿ ಬೆಡಿ ಪನ್ಪುನವು ಆಯನ ಅಂತ್ಯ ಮೀಯರ ಬೋಯಿನ ಗುಂಡಿಡಿ ಮೆನ್ ಪೂರ ಅಲಂಕಾರ ಮಲ್ದ ಪಟ್ಟ ಕಡದು ಕಟ್ಟ ಕಡೆ ಡಿಮ್ಮದೆತ್ತೇರು ಸರ ಹೌದಾನೆ ಬಂಡ ಈ ಕನ್ನಡ ಕನಸೊಪ್ಪನಾತ ಈ ಪುರುಷ ಉಂಟು ಬೇರೆ ಆದ್ರೆ ಏರಿಗೆ ದೇಯರ್ನ ಆತ ಬರ್ತನಾಗ ದೇಯರ್ನಗಳ ಪಣ ಪೇರು ಎಂಕ್ ತದನ ಸ್ನಾನವನ ಕೊರೋಡು ಇಜ್ಜನ ಇನಿಯ ಏನಂಚಿನ ಬಿಲ್ಲು ಬಗಾರಿಟ್ಟು ಅಂದೆಟ್ಟು ಯಾರ ನಿಕ್ಲೇನು ಮುಂಚೆ ಪೂಜೆ ಪುರುಷ ರಾಜ್ಯಸಿ ಉಂಟು ವಾ ಬೆಡಿಟಿಯನ್ನ ಅಂದಿರ್ತಾರ ಆ ಬೆಡಿಟಿ ನಿಕ್ಲೇನು ಜೈಪು ಆತ ಬೋತನ ಈ ಮೂಲುಂತನ ಪೋಡ್ಚಿ ಕಂದರಪಾಡಿ ಕ್ಷೇತ್ರ ಪೋಲ ಇತ್ತೆ ಕಂದ್ರಪಾಡಿ ಅಲ್ಲಿ ಅಪ್ಪ ಕಂದರಪಾಡಿ ಎಂದು ಆ ಕ್ಷೇತ್ರ ಅಲ್ಲಿ ಫುಲ್ ಗುಡ್ಡೆ ಕಾಡಿತ್ತನ ಅಲ್ಲದ ದೇಯರ್ನ ಒಂಜಿ ಬೂಡಿತ್ತನು ಆ ಬೂಡು ಪುರುಷನ ಕುಲ್ಲ ಪೇರು ದೇಯರ್ನಾಗ ಸುಬ್ರಹ್ಮಣ್ಯ ಮಠ ಬರ್ಪೇರು ಮಾಯ ಆತ ಬರ್ತಾನೆ ಈ ಪುರುಷ ಬುದ್ಧನ ಅನ್ಕೊಂಡ ದೇಯರ್ನಗುಲಪ ಸದ್ರೂಪ ಇಪ್ಪೇರು ಅಕಲ್ ಮಾಯಾಪೇರು ನರಮಾನ್ಯ ಆದಿತ್ಯನಕಲು ಮಾಯಾ ಈ ಪುರುಷ ಬುದ್ಧನ ಮುಗುಲು 4 ಜನ ವರ್ಗದ ಮಾಯಾಯಿನ ದೇಯರ್ನಕಲು ಸುಬ್ರಹ್ಮಣ್ಯೋಡು ಎಂಚಿನ ಶಕ್ತಿ ಆದುಲ್ಲಿರುತ್ತೆ ಐದ್ಯ ಬಲ್ಲ ಇದು ಮಾಯ ಏನಂಚಿನ ಶಕ್ತಿ ಬಲ್ಲ ದಾತೆ ಐಕ ದಾದಂದೆ ಅಸ್ತಿತ್ವ ಇತ್ತೆ ಅಪಗ ಪುರುಷ ದೈವಗ ಮಾತ್ರ ಅಸ್ತಿತ್ವ ಇತ್ತೆಲ್ಲ ಆ ಪೊರ್ತುಗನಗ ಮುಲ್ಪ ರುದ್ರ ಚಾಮುಂಡಿ ದೈವ ತುಪ್ಪುನು ಒಂದು ಪೂರ ಆಯ್ನ ಈ ಘಟನೆ ನನಗ ರುದ್ರ ಚಾಮುಂಡಿ ದೈವ ಈ ರುದ್ರ ಚಾಮುಂಡಿ ಈ ಐನ ವರ್ಗ ತಗಲ ಐನ ಭಾಗ ತಗಲ ಧರ್ಮದೈವ ಅಪಗ ಬತ್ತಿಪುಂಡು ದುಂಬೆ ಈ ಭಾಗಡು ಈ ಪುರುಷ ಒಂಜಿ ಸ್ಥಾನ ಹೊರಕ ಬಂಡದ ಈ ಪುರುಷನ ಮೂಲು ತನ್ನ ಸೇರಿಗೆ ಇಟ್ಲ ವಿಶೇಷವಾದ ಈ ಕನ್ನಡ ಬಾತಿಯರು ಪುರುಷ ಇಡೀ ಕನ್ನಡ ಬಾತಿಯರು ಅಲ್ಲೇ ಅಡೂರುತ ಕೊಡಿ ಅರ್ಥ ಕೊಡಿ ಏರ್ತು ಪುರುಷ ಭೂತಗು ನೇಮ ಕೊಡಿ ಪುರುಷ ಭೂತಗು ರಾಜನ್ ದೇವಲ ಅಂದೆಕ್ಕಲ ರಾಜನ್ ದೇವನ ಅಲ್ಪ ಒಂದು ಬರ್ಪು ನಮ್ಮ ಮರ್ಲು ಭೂತ ಮರ್ಲು ಭೂತ ಮರ್ಲು ಜುಮಾದಿ ಅಂತ ಪೇರು ಮರ್ಲು ಜುಮಾದಿ ನಿಜವಾದ ದಾದಕ್ಕೆ ಕೊಡಿಯೇರ್ರೆ ಆ ಮರ್ಲು ಜುಮಾದಿಗೆ ಅದೇ ಧರ್ಮದ ನೇಮ ಇಂಬೇಗ ಧರ್ಮದೈವ ಏರಿ ಧರ್ಮದೈವ ಮರ್ಲ ಜುಮಾದಿ ಕೊಡಿಯೇರ್ನ ಕಟ್ಲೆ ಮರ್ಲು ಜುಮಾದಿ ಆ ಮರ್ಲು ಜುಮಾದಿಗೆ ಕೊಡಿಯೇರುಡೊಂದು ಕೊಡಿಯೇರ್ದಾದ ಇಂಬೇಗ ನೇಮ ಇತ್ತೆ ಜನಕುಳ ನೇಮ ಅಂತಿರ ಬಂಡ ಪ್ರಧಾನ ದಿವ್ಯ ಪುರುಷ ಈ ಪುರುಷ ಭೂತನೆ ಭೂತಿ ಕೊಡಿ ಏರ್ನ ಪಸಲ್ ಉಂಟಿಯರ ಉಂಡು ಸುತ್ತು ಬರ್ತದೆ ಒಂದು ನಮ್ಮ ಒಂದುಲ ಉಂಡು ಈಗ ಮಾನಚ್ಚಿದೆ ಸವಾರಿ ಸವಾರಿ ಪುರ ಉಂಟು ಸರ್ ಬಂಡಿ ಉಂಟು ಬಂಡಿ ಉತ್ಸವ ನೇಮಾಪನ ಪುರುಷ ಇತ್ತಲ ಮಾವ ಅಜ್ಜರು ಕಟ್ಟೊಂದಿಲ್ಲ ಆಯ್ನ ಬೊಳ್ಳಿ ಬಂಗಾರದ ರಾಶಿ ಮಾಧವ ಈ ಕುಲ್ನ ಬಿಂದುಪುರ ಮೂರ್ತಿ ಪುರ ಬೊಳ್ಳಿ ಬಂಗಾರ ಐದು ಬುಕ್ ಈ ಪುರುಷ ದಾನೆ ಮಾಡ್ಕೊಂಡು ಬಂಡ ಓಳು ರುದ್ರಾಣಿ ಉಂಡ ಆಡಿ ಪುರುಷ ಅಂತ್ಯ ಪುರುಷ ದೈವ ರುದ್ರಾಣಿ ಒಟ್ಟು ಸೇರೋಣ ಅಲ್ಪ ಮೂಡಾಯಿ ಕುಕ್ಕೆಡು ಪುರುಷರಾಯಿ ಮಲ್ಲನ್ನೆ ರುದ್ರಾಣಿನೊಟ್ಟಿಗೆ ಎಲ್ಲಿ ಪುರುಷ ಅಂದ್ರೆ ಜೋಗಿ ಪುರುಷರಿಗೆ ಸಂಬಂಧಪಟ್ಟಂಚಿನ ದೈವ ಮೂಲ ಮಾನವತ್ವ ಇತ್ತದು
ಆ ಮಾನವತ್ವ ಪುರ್ತು ದೈವ ರೂಪ ತಾಲತ ಇತ್ತೆ ಪುರುಷಾಗ ಭೂತ ಪುರುಷ ಭೂತ ಅನ್ಬುದಾರೆ ಪಂಡ ವ್ಯಕ್ತಿ ಬೋದು ಇದು ಕೆರ್ನೆಟ್ ಹತ್ರ ಕೆರ್ದು ಶಕ್ತಿ ಆಯ್ನೆಟ್ ಹತ್ರ ಪುರುಷ ಭೂತ ಅಂಚ ಆಗ ಎರಡು ಭೂತ ನೋಡ ಅವು ಅದಕ್ಕೆ ಮಣಿಪಾನ ಪಂಜುರ್ಲಿ ಈ ಮಣಿಪಾನ ಪಂಜುರ್ಲಿ ಧರ್ಮಸ್ಥಳದ ಕಟ್ಟ ಅಣ್ಣಪ್ಪ ಸ್ವಾಮಿ ನೇಮ ಏನ್ ಹೇಳ್ತಕ್ಕ ತೆನಕಾಯಿ ಬೆಡಕಾಯಿ ಬೂರುದುಂಜ ಆಪಣಂಚಿನ ನೇಮ ಉಂಡು ಪಂಜುರ್ಲಿ ಅವೇ ಪಂಜುರ್ಲಿಗೆ ಈ ನೇಮ ಬಿರುಗಡೆ ಹೇಳ್ತಕ್ಕ ಅಣ್ಣಪ್ಪ ಪಂಜುರ್ಲಿ ಆ ರೀತಿಯ ವಿಚಾರ ಕುಕ್ಕಿ ಬಂದಾಗ ಗಿಜಿ ಗಿಜಿ ಕಾಯಿ ಐಟ್ ಬರ್ಪಣ ಕೆಪ್ಪಟೆ ಅಂಡ ಅವೇನು ತರೆತು ಮುಟ್ಟ ಕೈ ಉದ್ರಾಣ್ಣೊಟ್ಟು ಸೇರೋಣ ಈ 5,000 ನಾವು ಆಯ್ತು ಒಂಚೂರು ಗೊಬ್ಬರ ಉಂಡಾಯಿ ಅಕೇರಿ ಓಪಿಲ್ದ ಸೇವೆ ಸರ್ ಅಂಗರವಾ ಕೂಡ ಹಾಕೊಂಡು ಇದೇ ಮುರಾಂದಿದ ಚರ್ಚ ತುಯ್ಯ ಅಂಗರವಾ ಕೂಡ ಈ ಕೊಡಮಾಣಿತ ದೈವ ಅಂಗರವಾ ಕೂಡ ಆಯ್ನ ವಿಷಯ ಅವು ಮೂಲ ತಪ್ಪು దాని ಅಂಗರವಾ ಕೂಡ ಅಂಗರೆ ಬಾರುಂಡು ಸಿಂಗಂತರ ಸಿರು ಪುಟ್ಟನಂಚಿನ ಒಂಜಿ ಮಾನವೇನಿ ದೈವ ರೂಪ ತಾಲ್ನ ಆ ಕಿದೆ ಕೈ ಕಂಜಿನ ಬಿರಿಪಿನ ಕಿದೆ ಇಟ್ಟಬಹುದು ನೇಮ ಕಟ್ಟಿನೇ ಮಾಡು ಆ ಬಿರಿಯೋಡಿದ್ದ ಕಿದಕ್ಕೆ ಕಿದೆ ಬೆತ್ತಲಿ ಬೈವಾರು ಪೊಟ್ಟಂ ದೈವ ಕೇರಳ ಬತ್ತನ ಪಟ್ಟೆ ಓಡೆ ಈ ಪುರುಷ ಈ ಉದ್ರಾಣ್ಣಿ ಈ ಉದ್ರಾಣ್ಣಿ ಧರ್ಮ ಮಾಡಲಿ ಅನ್ನಗ ಈ ಪೊಟ್ಟ ಬುದ್ಧದ ವಿಷಯದ ಮಂಡ ಸಾಂಕ್ ನಂಚಿನ ಕಂಜಿ ಕೈ ಕಂಜಿನ ತೂಗೋರ್ ನಂಚಿನ ಕೆಲಸ ಕುಟುಂಬ ಏರ್ ಸಾಂಕ್ ಲೈಕ್ ದಾದನ ಕಂಜಿ ರಕ್ಷಣೆ ಮಾಡ್ಕೊಂಡು ಒಂಜಿ ಭಾರಿ ಪುರ್ಲುಡು ನಮ್ಮ ಇತ್ತೆ ಪಾತ್ರೆ ಕತೆ ಬತ್ತಂಡು ಸಾಧಾರಣ ಒಂಜೆ 3/4 ಗಂಟೆ ನಮ್ಮ ಈ ಬಗೆಟ್ ಪಾತ್ರೆ 4 ಗಂಟೆ ಹೆಚ್ಚಿಗೆ ಕೊನೆ ವಿಷಯ ಒಂದು ಪೂರ ನಮ್ಮ ಪಾತ್ರೆ ಕತೆ ಮಲ್ಪನಾಗ ಪ್ರಾದೇಶಿಕವಾದ ದೈವಳ್ಳ ಆರಾಧನೆದ ವ್ಯತ್ಯಾಸ ಸತ್ಯ ಪ್ರಾದೇಶಿಕವಾದ ದೈವಳ್ಳ ಆರಾಧನೆದ ವ್ಯತ್ಯಾಸ ಉಂಟು ಈನತ್ತು ದಿನ ಭರತ್ ಭಂಡಾರ್ಲಾದಿಪ್ಪೋ ಭಾಸ್ಕರ ಬಂಗಾಡಿ ಆದಿಪ್ಪೋ ಕರುಣಾಕರ ಪರವೇರಾದ ದುಂಬುದಕುಲುವ ಕಟ್ಟುಪಾಡಿಡ ಆರಾಧನೆ ಮಲ್ತೊಂದು ಬೈದೇರೆ ಅವೇನು ಅನುಸರಣೆ ಮಲ್ಪೊಡಾಯಿನ ನಮ್ಮ ಕರ್ತವ್ಯ ಐಟ್ ಕೆಲವೊಂಜಿ ವಿಚಾರಗಳು ಮಾತ್ರ ಏಪಗೊರ ತಿದ್ದುಪಡಿ ಅವು ಹೊರತಾರು ಅನ್ಯತ ಅವೇನ ಪಗಪುನಂಚಿತ್ತನ ಕ್ರಮ ನಮ್ಮದು ಸಾಧ್ಯತೆ ಇಜ್ಜಿ ಪಣಪುನಂಚಿತ್ತನ ವಿಚಾರದೊಟ್ಟಿಗೆ ಇನ್ನು ಮಸ್ತ್ ವಿಚಾರಗಳು ನಿಕ್ಲು ಬಳುಪು ಪರಡೆ ಒಕ್ಕೋ ನಮಕ್ ರುದ್ರಾಂಡಿನ ಒಂಜಿ ಪುಟ್ಟು ಪುರಾವುದ ಬಗೆಟ್ ಹೊಸತ್ತಾಯಿನಂಚಿತ್ತಿನ ಪಂಡ ಪಿರಾಕದ ಐನು ತಲೆಮಾನದ ಒಂಜಿ ಸಂದಿಲೆನ ಕೊರಿಯರು ನಿಕ್ಲೆ ಮೂಜಿ ಜನಕಲ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂಧುಗಳ ವತಿರ್ದು ಉಡಲದಿಂಜಿದ ಕೃತಜ್ಞತಾಪೂರ್ವಕವಾಗಿ ಸೊಲ್ಮೇಲಿನ ಸಂದೇತ ಮಂತಂದುಲ್ಲ ದುಂಬುದ ದಿನಕ್ಲಿಡ ಪ್ರತ್ಯೇಕವಾದ ಒವ್ವಾಂಡ್ಲ ವಿಚಾರವು ನಮ್ಮ ಚರ್ಚೆ ಮಲ್ಪುಣದಿತ್ತಂಡ ಪ್ರಾರ್ಥನಾ ದಾಖಲೆ ಮಲ್ಪುಣದಿತ್ತಂಡ ಈ ಬಗ್ಗೆ ನಿಖಲ ಸಹಕಾರ ತುಳು ಭಾಷಾ ಸಾಹಿತ್ಯವು ಏಪಲ್ ಇಪ್ಪಡೆ ಪಣಪನ ಪಾತ್ರದೊಟ್ಟಿಗೆ ನಿಖಲ್ ನಂಬಿನಂಚತ್ತನ ಧರ್ಮದ ಇವಳ್ಳ ನಿಖಲು ನಿರಂತರವಾದ ಪ್ರಾರ್ಥನೆ ಮಲ್ತನ್ಲೆ ನಮ್ಮ ನಾಡುಗತ್ತು ನಮ್ಮ ದೇಶಗತ್ತು ನಮ್ಮ ಜಗತ್ತಿಗೆ ಗಬ್ಬಿನಂಚಿತ್ತಿನ ಇಂಚಿತ್ತಿನ ಕೋರಕೋಟ್ಲಿನ ದೂರ ಮಲ್ಪುನಂಚಿತ್ತಿನ ಅನುಗ್ರಹ ಸತ್ಯಲ ಮಲ್ಪೊಡು ಪಣಪನಂಚಿತ್ತಿನ ನಮ್ಮ ನಂಬಿಕೆದ ಪ್ರಾರ್ಥನೆ ಸಂದೈತ ಮಲ್ಪಲೆ ಪಣಪನ ಅರಿಕೆದೊಟ್ಟಿಗೆ ಮಾತ ವೀಕ್ಷಕ ಬಂಧುಗಳ ಪರವಾದ ಸಾಮಾಜಿಕ ಜಾಲತಾಣ ತೂಪಿನಕ್ಲ ಪರವಾದ ಲೆಪ್ಪು ಕೊರ್ನಕ್ಲ ಪರವಾದ ನಿಗಲೆ ಮಲ್ಲ ಸೊಲ್ಮೇಲೆ ಸಂದೈತ ಮಲ್ತೊಂದಿಲ್ಲ ವೀಕ್ಷಕ ಬಂಧುಗಳ ನಿರಂತರವಾದ ತೂವೊಂದಿಪ್ಪಲೆ ಈ ಪೊರ್ಲ ಕಂಟದ ದೈವದ ಕಲ ಕಾರ್ಯಕ್ರಮ ಆಯ್ತೊಟ್ಟಿಗೆ ನಿಖುಲು ಕೇರ್ನಂಚತ್ತನ ಪ್ರಶ್ನೆಗೆ ಏತ ಸಾಧ್ಯತೆಂಡ ಆತ ಉತ್ತರ ನಮ್ಮ ಕೊರಪ ಆತ ಮಾತ್ರ ತಂದ ನಿಖಲೆ ಗೊತ್ತಿತ್ತಿನಂಚತ್ತನ ವಿಚಾರದ ಬಗೆಟ್ ನಿಖುಲ ಪಾತ್ರಗತೆ ಮಲ್ತೊನ್ಲೆ ಪಣಪನ ಪಾತ್ರೆ ಪಂಡೊಂದು ದುಂಬದ ದಿನಕ್ಲಿಡ ಆಯಿನ ಅಥವಾ ವಿಷಯದ ಬಗ್ಗೆ ಪಾತ್ರಗತೆ ಮಲ್ಪೆರ ಸಾಧ್ಯತೆ ಉಂಡ ಆ ಬಗೆಟ್ ನಿಖಲು ಪ್ರಶ್ನೆ ಕೇಂದ್ರ ಬಾರಿ ಎಡ್ಡೆ ಪಣಪನಂಚತ್ತನ ವಿಚಾರದೊಟ್ಟಿಗೆ ಇರಿತ ದೈವದ ಕಲ ಕಾರ್ಯಕ್ರಮ ತುಯಿನಂಚತನ ಮಾತ ವೀಕ್ಷಕ ಬಂಧುಳೆಗಳ ಒಜೆ ಪಾತ್ರೆಡು ಸೊಲ್ಮೆ ಸಂದೇತ ಮಲ್ತೊಂದು ಏಪಲ ಪನ್ಪಿನ ಪಾತ್ರೆಗತೀತೆ ನಿಖುಲು ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಮಾಸ್ಕ್ ಪಾಡೊನ್ಲೆ ಸರ್ಕಾರದ ನೀತಿ ನಿಯಮಗಳನ್ನು ಪಾಲನೆ ಮಲ್ತೊನ್ಲೆ ಅಂಚನೆ ನಿಖುಲು ಸರ್ಕಾರ ಕೊರಪನಂಚುತ್ತನ ವ್ಯಾಕ್ಸಿನೇಷನ್ ಉಂದೆನ ದೆತೊನ್ಲೆ ಸರ್ಕಾರ ನಿಖಲೆ ಉಚಿತವಾದ ಈ ವ್ಯಾಕ್ಸಿನೇಷನ್ ಕೊರನುಂಡು ಆ ಕಾರಣಗುಲ ವ್ಯಾಕ್ಸಿನೇಷನ್ ದೂರ ಉಂತೊಚ್ಚಿ ಒಂದು ಖಂಡಿತವಾದ ಅಗತ್ಯದ ವ್ಯಾಕ್ಸಿನೇಷನ್ ನಮ್ಮ ಬದುಕೊಡ ನಮ್ಮ ಸರ್ಕಾರದ ನಿಯಮಾವಳಿಯನ್ನು ಪಾಲನೆ ಮಲ್ತೊನಗ ಎಲ್ಲ ವ್ಯಾಕ್ಸಿನೇಷನ್ ದೆತೊಂದೆ ಪಣಪನ ಪಾತ್ರದೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮಕ್ಕೂ ಮುಗಿತಲ್ಲ ಚುಕ್ಕಿದಿ ಒಂದಲೇ ಮಾತಾಡಲೇ ಸೊಲ್ಮೇಲೆ ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ